ಅರಸುನ ಮೋನೆದ ಐಸಿರ ಬಂಟೆರೆನ ಕುಟ್ಟುಡು ಸಾವಿರ ಜವನಿರಿ ಗೆಲ್ಮೆದ ಬಲ್ಮಾಣ ಬಂಟೆರೆನ ಕುಟ್ಟುಡು ಬಂಗಾರದ ಕುರಲಾದಿ ಸಿರಿ ಸಿಂಗರುಡುದಿತಿನ ಮಾಣಿಕ ತುಡರು ಬಂಟೆರ್ನ ಮಿನದಾನ ತುಳುನಾಡುರ್ಮೆ ಗೆಲ್ಮೆನ ತಿಂಜಿನ ಕದರು ಸಾದಿಡೆ ಪೊರ್ಲುದ ಗೆಲ್ಮೇನ ಬಂಟೆರೆನ ಕೂಟುಡು ತೆಲಿಕೆದ ನಲಿಕೆದ ನಲ್ಮೆದ ಸಮ್ಮಿಲನ ಬಂಟೆರೆನ ಕೂಟುಡು ರಂಜಾಡಿ ತುಳುನಾಡಿ ಅರ್ತಿಡೆ ಅರ್ಲಿನ ಪಿರ್ತಿದ ತುಡರಿಡಿ ಅತ್ತಲೆ ಬೆಂಗಾದಿ ಸಬ್ಯೋಡು ಗೆಲ್ದುನ ಜೀಟಿಗೆ ಅಲ್ಲೆಡೆ ಆನದ ಅರಸುನ ಮೋನೆದ ಐಸಿರ ಬಂಟೆರೆನ ಕುಟ್ಟುಡು ಸಾವಿರ ಜವನಿರಿ ಗೆಲ್ಮೆದ ಬಲ್ಮಾಣ ಬಂಟೆರೆನ ಕುಟ್ಟುಡು ಬಂಗಾರದ ಕುರಲಾದಿ ಸಿರಿ ಸಿಂಗರುಡುದಿತಿನ ಮಾಣಿಕ ತುಡರು ಬಂಟೆರ್ನ ಮಿನದಾನ ತುಳುನಾಡುರ್ಮೆ ಗೆಲ್ಮೆನ ತಿಂಜಿನ ಕದರು ಐಸಿರ ಬಂಟೆರೆನ ಕುಟ್ಟುಡು
ಕುರಲಾದಿ ಸಿರಿ ಸಿಂಗರುಳುದಿತಿನ ಮಾಣಿಕ ತುಡರು ಪಂಡಿರ್ನ ಮಿನದಾನ ತುಳುನಾಡುರ್ಮೆ ಗೆಲ್ಮೆನ ತಿಂಜಿನ ಕದರು ಜಯರಾಮ್ ಶೆಟ್ಟಿ ಪುಣ್ಯದ ಪದ್ಮನಾಭ ಶೆಟ್ಟಿ Namaste.
ಭೋಜನ ಶಾಲೆಯ ಉದ್ಘಾಟನೆ ನಡೆದಿದೆ. ನನ್ನ ಬಂಟರ ಭವನದ ಬಂಟರ ಭವನ ಉದಿಪನ ಮಲ್ತಿನಂಚಿನ ಉದ್ಘಾಟನೆ ಮಲ್ತಿನಂಚಿನ ಬಿನ್ನೆರ್ನಕುಲು ನಾಮಫಲಕ ಅನಾವರಣ ಅಂಚನೆ ಭೋಜನ ಶಾಲೆದ ಉದ್ಘಾಟನೆ ಆದ ಇತ್ತೆ ರಮಾ ವಿವೇಕ್ ಶೆಟ್ಟಿ ಬುಲ್ಯಗುತ್ತು ವೇದಿಕೆಡೆ ನಡಪರೆ ಉಪ್ಪುನಂಚಿನ ಸಭಾ ಕಾರ್ಯಕ್ರಮಡ್ ನಮ್ಮ ಪಾಲ್ಪಡೆಯುವುದಿಲ್ಲ. ಯೋಗ ಬೊಕ್ಕ ಯೋಗ್ಯತೆ ಒಂದು ಮಾತೆರೆಗ್ಲ ತಿಕ್ಕುಜಿ. ಯೋಗ ಇತ್ತಿನ ಕೆಲೆಗೆ ಯೋಗ್ಯತೆ ಉಪ್ಪಂದು, ಯೋಗ್ಯತೆ ಇತ್ತಿನ ಕೆಲೆಗೆ ಯೋಗ ತತ್ತದು ಪೋವು. ಯೋಗ ಬೊಕ್ಕ ಯೋಗಿತೆ ಒಂದು ರಡ್ಡಲ ಉಪ್ಪುನ ಪುಣ್ಯಾದಿಗೆರೆ ಎಡ್ಡೆಡ್ಡೆ ಬೇಲೆ ಮಲ್ಪರೆ ಸಾಧ್ಯ ಉಂಡು. ಈ ಹಿನ್ನೆಲೆಡೆ ಈ ಪ್ರದೇಶದ ಮಿತ್ತು ವಿಶೇಷವಾಯಿನಂಚಿನ ಒಂಜಿ ಶ್ರದ್ಧೆ ಪ್ರೀತಿ ಭಕ್ತಿ ಉಪ್ಪುನಂಚಿನ ಬುಲ್ಯಗುತ್ತು ವಿವೇಕ್ ಶೆಟ್ರೆ ಅರ್ನ ಬಾಲ್ಯದ ವಿದ್ಯಾಭ್ಯಾಸನ ಆನಂದಾಶ್ರಮ ಅಂಚನೆ ಸೈಂಟ್ ಎಲೋಶಿಯಸ್ ಐಡ್ದು ಬೊಕ್ಕ ಅರ್ನ ಉದ್ಯಮ ಕ್ಷೇತ್ರನ ಆರು ಮುಂಬೈಡ್ ವಿಸ್ತಾರ ಮಲ್ತಿಂಡಲ. ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾದುಪ್ಪುನಂಚಿನ ಸಂದರ್ಭಡ್ ಉಳ್ಳಾಲ ಬಂಟರ ವಲಯದ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮಕ್ಕೆ ಅತಿಥಿಯಾದ ಬನ್ನಾಗ ಎನ್ನ ಪುಟ್ಟು ಉರುಡು ಹೂವಾಂಡಲ ಒಂಜಿ ಶಾಶ್ವತವಾಯಿನಂಚಿನ ಒಂಜಿ ಯೋಜನೆಲಿತ್ತಿಂದ ಈಗ ಬೆರಿತಾಂಗ ಕೊರಡು ಪಂಪಿನಂಚಿನ ಅಪೇಕ್ಷಿದಿ ಒಂದು ಆರೆ ಉಳ್ಳಾಲ ವಲಯ ಬಂಟರ ಸಂಘದ ಒಟ್ಟಿಗೆ ಸೇರೊಂದು ಕಟ್ಟಡ ನಿರ್ಮಾಣ ಸಮಿತಿದ ಗುರ್ಕಾರ್ಯರಾದ ಇನಿ ಈ ಬಂಟರ ಭವನದ ಒಂಜಿ ನಿರ್ಮಾಣದ ರೂವಾರಿಲಾದುಲ್ಲೇರು ಇನಿತ ಸಭೆತ್ತ ಗುರ್ಕಾರ್ ಮೇನೆ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರೆ ವಹಿಸನೊಡೊಂದು ರಡ ಪ್ರೀತಿಪೂರ್ವಕವಾದ ಕೇಳೊಂದು. ಮುಂಬೈಡ್ ವಿದ್ಯಾಭ್ಯಾಸ ಮತ್ತೊಂದುಲ್ಲೇರು ನಮ್ಮ ಬಂಟರ ಸಂಘದ ಒಂಜಿ ಶಿಕ್ಷಣ ಸಂಸ್ಥೆ ಅವಳು ಅರ್ನ ಗುರ್ಕಾರ್ ಮೇಡ್ PUC ಶಿಕ್ಷಣ ಅವು ಆರಂಭ ಪೋಸ್ಟ್ ಗ್ರಾಜುಯೇಷನ್ ಕಟ್ಟಿದಿನ ವಿವೇಕಣ್ಣೆ ಇನ್ನು ಈ ಕಟ್ಟಡ ಸಮಿತಿಯ ಗುರ್ಕಾರ್ಯರಾದ ಇನಿತ ಉದಿಪನದ ಲೇಸದ ಗುರ್ಕಾರ್ ಮೇನೆ ಆರು ವಹಿಸೊಂದೇರು. सततं भजेऽहं श्रीयादिकेशव सोदरी सत्पुत्रं मातृहितं परिपालनबालं शिवकरहन्या पुनर्पुण्यजन्यं श्रीगणनाथम् व्यास्थोतिकमामयनाधिलिखितं सिद्धिबुद्धियोग मङ्गललसितम् अगस्त्यमुनीश्वर दर्पादिहारं शुभकामेति सृष्टिप्रदाहरम् इष्टनिवारणं मुक्तिप्रदायक नमामि हेरम्बपाद
परिहरं श्रीगणनाथं सततं भजेऽहं श्रीयादिकेशव सोदरी सत्पुत्रं मातृहितं परिपालनबालं शिवकरहन्या पुनर्पुण्यजन्यं श्रीगणनाथम् ಉಳ್ಳಾಲ ವಲಯ ಪಂಡ ಒಂಜಿ 14 ಗ್ರಾಮದ ಈ ಒಂಜಿ ಉಳ್ಳಾಲ ವಲಯಡು ಒಂಜಿ 20,000 ನಮ್ಮ ಬಂಟೆರುಲ್ಲೇರು ಐಟ್ ಒಂಜಿ 1,000 ಜನ ನಮ್ಮ ಬಂಟರ ಭವನ ಬಂಟರ ಸಂಘ ಉಳ್ಳಾಲದ ಮೆಂಬರ್ ಆದುಲ್ಲೇರು. ಇನ್ನೊಂದು ಎಲ್ಲೇ ಊರು ದಯ ಪಂಡ ಈ 14 ಗ್ರಾಮದ ಈ ಒಂಜಿ ಉಳ್ಳಾಲ ವಲಯ ಪಂಡ ನೇತ್ರಾವತಿ ರಿವರ್ ಹಿಡ್ದು ತಲಪಾಡಿ ಮುಟ್ಟ ಅಂಚನೆ ನಮ್ಮ ಉಳ್ಳಾಲ ಹಿಡ್ದು ಬತ್ತನ ಮುಡಿಪು ಅಥವಾ ಬೋಳಿಯಾರು ಮುಟ್ಟ ಈತೆ ಉಪ್ಪು ಪಂಚಾದ ಉಪ್ಪುನಗ ಮೂಲು ಈತೆಲ್ಯ ಒಂಜಿ ಎಲ್ಲೇ ಊರುಡು ಇಂಚಿನ ಒಂಜಿ ಪೊರ್ಲುದ ಒಂಜಿ ಭವನ ನಿಂಕ್ಲೆಗ್ ಅಥವಾ ನಂಗೆ ಮಾತ ಮಲ್ಪೆರೆ ಸಾಧ್ಯ ಉಂಡು ಪಂಡ್ರೆ ಮಲ್ಪೆರೆ ಬಾರಿ ಕಷ್ಟ ಇತ್ತು ಆಡ ಮುಲ್ಪದ ನಮ್ಮ ಯಾಕೆ ನಮ್ಮ ಪ್ರಾರ್ಥನೆ ಮಲ್ತಲೆ ಕೊನೆ ಕೊರಗಜ್ಜ ಪಂಜಂದಾಯ್ ಅವೇ ರೀತಿ ನಮ್ಮ ಸೋಮನಾಥ ದೇವರನ್ನ ಒಂಜಿ ಆಶೀರ್ವಾದಡು ಬೊಕ್ಕ ಊರ್ದಕಲ್ನ ಮಾತೆನ್ನಲ ಸಹಕಾರ ಹೊಡೆದು ಅವೇ ರೀತಿ ಬೊಂಬೈ ದಕಲನ ಪೂನ ದಕಲನ ಬಾಕಿದ ಮಾತ ಡೊನೇಷನ್ ಹಿಡಿದು ನಂಗೆ ಈ ಒಂಜಿ ಕಾರ್ಯಕ್ರಮನೂ ಅಥವಾ ಈ ಭವನನು ಇನಿ ಮಲ್ಪೆರೆ ಸಾಧ್ಯ ಆಡು ಇಂದೆತ್ತ ಕಂಪ್ಲೀಟ್ ಡೀಟೇಲ್ ನಮ್ಮ ಪ್ರಸ್ತಾವನೆ ಜಿತೇಂದ್ರ ಶೆಟ್ಟಿ ಮುಲ್ಪದ ಪ್ರೆಸಿಡೆಂಟ್ ನಮ್ಮ ಅಧ್ಯಕ್ಷರ ಮಾದ ಕೊರೊಂದುಲ್ಲೇರು ಆಣೆಯನು ನನಲ ಭಾರಿ ಒಂಜಿ ಚಿರುಣಿ ಆದುಲ್ಲೆ ದಯಪಂಡ ಒಂಜೇ ಒಂಜಿ ಕಾರ್ಯಕ್ರಮ ಮನ್ಪುನಗಲ ಏತ್ ಕೆಲಸ ಮಲ್ತಂಡ ಎಂಚಿನೆತ್ತಿಂದಾಡಲ ನಂಗೆ ದುಡ್ಡು ಭಾರಿ ಮುಖ್ಯ. ಮನಿ ಮೇಕ್ಸ್ ಎ ಡಿಫ್ರೆನ್ಸ್ ಅಂಚಾದ ಉಪ್ಪುನಗ ಯಾನು ಮುಂಬೈ ದಕ್ಲೆಗೆ ಎನ್ನ ದೋಸ್ತೆಲ್ಲೆಗೆ ಬಂಟ ಬಂಧುಲೆಗೆ ಅವೇ ರೀತಿ ಮಾತೇರ್ದು ಶುರುಟ್ಟು ನಮಸ್ಕಾರ ಮಲ್ಪನೆ ಪಂಡನಾಡ ನಮ್ಮ ಪೂನದ ಜಗನ್ನಾಥ್ ಶೆಟ್ರಿಗೆ ದಯಪಂಡ 6 ಕಾರ್ಕರಡು ಪುಡ್ನಾರು ಪೂನಡು ಉಪ್ಪುನಿ 2-3 ಹೋಟೆಲ್ ಉಂಡು ಆಡಲ ನಂಗೆ ಇಡೆ ಒಂಜಿ 3/4 ಕೊರ್ಪುನ ಅಗತ್ಯಜ್ಜಿ ಆಡ ಮಸ್ತ್ ಒಂಜಿ ಮಲ್ಲ ಮೊತ್ತ ಕೊರ್ದು ಎಂಕ್ಲೆ ಒಂಜಿ ಒಂದು ಹುರುಪು ಕೊರ್ತನಾರು ಪಂಡ ಅವೇ ರೀತಿ ಬೊಕ್ಕೊಂಜಿ ಮಲ್ಲ ದಾನಿ ಪಂಡ ಅಪಗ ಬಂಡ್ ಸಂಘದ ನ್ಯಾಯಮಂಡಳಿ ಹಿಡಿತೇರು ಆ ಟೈಮ್ ನಮ್ಮ ಇಂದೆತ್ತ ಶಂಕುಸ್ಥಾಪನೆಲ್ಲ ಬದುತ್ತೇರು ಇತ್ತೆ ಬಂಡ್ ಸಂಘದ ಪ್ರೆಸಿಡೆಂಟ್ ಆದುಲ್ಲೇರು ಮಿಸ್ಟರ್ ಪದ್ಮನಾಭ ಪಯ್ಯಡೆ ಅವು ಎಂಕ್ಲೆ ಒಂಜಿ ಹುರುಪು ತಿಕ್ಕದು ಎಂಕ್ಲೆ ಒಂಜಿ ಈ ಒಂಜಿ ಕಾರ್ಯಕ್ರಮನು ಮಲ್ಪೆರಾಡು ಅವತ್ತಂದೆ ನಮ್ಮ ಗವರ್ಮೆಂಟ್ ತರಫುಡ್ದಲ ನಮ್ಮ ಮುಲ್ಪದ ಮಿನಿಸ್ಟರ್ ಆರು ನಂಗೆ ಮಸ್ತ್ ಪ್ರಯತ್ನ ಬರ್ತದೆ ನಂಗೆ ದುಡ್ಡು ತೆಕ್ಕಲಂತ ಮಲ್ತೀರಿ ಯಾನು ಈ ಮಾತ ಇಂಥ ಬಿನ್ನೇರೇನು ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಮಾತೇರ್ದು ಶುರುಟು ಯಾನಕ್ಕೆ ಪಲ್ನಕನೆ ಮಿಸ್ಟರ್ ಪದ್ಮನಾಭ ಪಯ್ಯಡೆ ಬಂಡ ಮುಂಬೈಡ ಒಂಜಿ ಪಯ್ಯಡೆ ಗ್ರೂಪ್ ಆಗಲು 3-4 ಜನ ಬ್ರದರ್ಸ್ ಅವತ್ತಂದೆ ಆರ್ನೊಟ್ಟಿಗೆ ಡಾಕ್ಟರ್ ಪಿ ವಿ ಶೆಟ್ಟಿ ಒಂದುಲೇ ಆರು ಕ್ರಿಕೆಟ್ ಬಾರಿ ಸೆಕ್ರೆಟರಿ ಆದ ಬಾರಿ ದುನಿಯಾ ಮಾದ ಇಡೀ ವರ್ಲ್ಡ್ ಗೊತ್ತಿತ್ತನಾರು ಆ ಒಂಜಿ ಗ್ರೂಪ್ ಆಗಲ್ಲ ಹೋಟೆಲ್ ಬಿಸ್ನೆಸ್ ಅವೇ ಸೋಷಲ್ ವರ್ಕ್ಡ್ ಅವೇ ರೀತಿ ಪ್ರತಿಯೊಂದು ಕಾರ್ಯಕ್ರಮದ ಮಹಾದಾನಿಲು ಅವತ್ತಂದೆ ಪದ್ಮನಾಭ ಪಯ್ಯಡೆ ಈ ನಮ್ಮ ಬಂಟ್ರ ಸಂಘಗೂ ಅಕಲ ಎಂಟೈರ್ ಕುಟುಂಬದ ತರಫಡು ಮಸ್ತ್ ನಂಗೆ ಒಂಜಿ ಡೊನೇಷನ್ ಕೊರ್ದು ಬೇತೆ ಒಂಜಿ ಟೈಪ್ಡ್ ಮಲ್ದನ ಒಂಜಿ ವ್ಯಕ್ತಿ ಮಿಸ್ಟರ್ ಪದ್ಮನಾಭ ಪಯ್ಯಡೆ ಭಾರಿ ಸರಳ ವ್ಯಕ್ತಿ ಅವತ್ತಂದೆ 6 ಕರೆನ ವರ್ಷ ನಮ್ಮ ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾತೇರು ಇನಿಕ್ಕೆ ಮುಂಬೈ ಬಂಟರ ಸಂಘ ಪಂಡ ಅವೊಂಜಿ ಎಲ್ಲೆ ಸಂಸ್ಥೆ ದಯಪಂಡ ಇಟ್ಟು ಸಾಧಾರಣ ಒಂಜಿ 25,000 ಮೆಂಬರ್ ಉಲ್ಲೇರು ಒಂಜಿ ಎಣ್ಮ ರೀಜನ್ ಉಂಡು ಅವತ್ತಂದೆ ಐಟ್ ಸಾಧಾರಣ 1,000 ಕೋಟಿದ ಒಂಜಿ ಅಸೆಟ್ ಉಂಡು ಅವು ಕಡೆ ಬೇರೆ ನಮ್ಮ ನವನೀತಿ ಪಲ್ನಕನೇ ಒಂಜಿ ಸಾಧಾರಣ 20,000 ಸ್ಟೂಡೆಂಟ್ಸ್ ಉಲ್ಲೇರು ಸೋಷಲ್ ವೆಲ್ಫೇರ್ಡ್ ಐಕ್ ಸಾಧಾರಣ ಒಂಜಿ ವರ್ಷೋಡು ಒಂಜಿ 2-3 ಕೋಟಿ ರೂಪಾಯಿ ಅಂಚ ಖರ್ಚು ಮಲ್ತೊಂದುಲ್ಲ ಅಂಚಿನ ಒಂಜಿ ಮಹಾನ್ ಸಂಸ್ಥೆಗೆ ಇನಿಗೆ 97 ವರ್ಷ ಐತ ಒಂಜಿ ಪ್ರೆಸಿಡೆಂಟ್ ಆಪನೆ ಅಧ್ಯಕ್ಷ ಆಪನೆ ಪಂಡದಾಡ ನಂಗೆ ಮಾತೆಲ್ಲ ಗರ್ವದ ಒಂಜಿ ವಿಷಯ ದಯಪಂಡ ಇಡೀ ನಮ್ಮ
ಪೊಲಿಟಿಕಲ್ ಸರ್ಕಲ್ ಆವಡೆ ಅಥವಾ ಇತ್ತ ಬಾಂಬೆದ ವಾವಂಜಿ ವಿಷಯಡು ತೂಣದಳ ಮಹಾರಾಷ್ಟ್ರಡು ಈ ಬಂಟರ ಸಂಘ ಮುಂಬೈ ಒಂಜಿ ಭಾರಿ ಎಡ್ಡೆಂತ ಒಂಜಿ ಸಂಸ್ಥೆ ಆ ಸಂಸ್ಥೆದ ಇನ್ನಿತ್ತ ಒಂಜಿ ಪ್ರೆಸಿಡೆಂಟ್ ಮಿಸ್ಟರ್ ಪದ್ಮನಾಭ ಪಯ್ಯಡೆ ಆನಿನ ಬೈದೇರು ಯಾನಿನ ಹೃದಯಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಅವೇ ರೀತಿ ನಮ್ಮ ಬಂಟೆರಡು ಅವಿ ಒಂಜಿ ಇತ್ತ ಸ್ಲೋಗನ್ ಮಲ್ತಂದುಲ್ಲ ನಮ್ಮ ಮಾತೃ ಸಂಘ ಎಂಕುಲು ಬೊಂಬೈದಕ್ಕಲು ಏಪಲ್ ಪನ್ಪುನಿ ದಾದ ಪಂಡ ಬೊಂಬೈದಕ್ಲಿಗೆ ರಡ್ಡು ಅಪ್ಪೆಗೆ ಒಂಜಿ ಪುಟ್ಟಾದನ ಅಪ್ಪೆ ಬೊಕ್ಕೊಂಜುಂಡತ್ತೆ ನಮ್ಮನ್ನು ಸಾಕನೆ ಮಲ್ದಿನಾರು ಕೃಷ್ಣದೇವರಿಗೆ ತಿಳಿಗೋನೆ ಯಶೋದಲ ದೇವಕಿತ್ತಲೆಗೋನೆ ಅವೇ ಈ ರೀತಿ ಈ ನಮ್ಮ ಪ್ರತಿಯೊಂದು ಸಂಘದಲ ಮಾತೃ ಸಂಘ ಪಂಡದ ಮುಂಬೈದ ಕುಡ್ಡದ ಸಂಘ ಆ ಒಂಜಿ ಮಾತೃ ಸಂಘದ ಐತಲ ಒಂಜಿ ಪ್ರೆಸಿಡೆಂಟ್ ಆಪನೆ ಅಥವಾ ಅಧ್ಯಕ್ಷ ಆಪನೆ ಪಂಡದಾಡ ಒಂಜಿ ಭಾರಿ ಗರ್ವದ ವಿಷಯ. ಆ ಸಂಘದ ಪ್ರೆಸಿಡೆಂಟ್ ಸಾಧಾರಣ 3-4 ವರ್ಷದಿಂಚ ನಮ್ಮ ಮಾಲಾಡಿ ಅಜಿತ್ ರೈ ಉಲ್ಲೇರು ಆರಾತೇರು ಅರೆಲ್ಲ ಯಾನು ಭಾರಿ ಒಂಜಿ ಪೊರ್ಲುಡು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ ಅವತ್ತಂದೆ ಆರ್ನ ಮಲ್ಲ ಪ್ರೊಜೆಕ್ಟ್ ಪಾಡ್ದೇರು ಆ ಪ್ರೊಜೆಕ್ಟ್ಲ ಆಯ್ನಾತ್ ಬೇಗ ಒಂಜಿ ಕಂಪ್ಲೀಟ್ ಆವಡ್ ಪಂಡದು ಯಾನ್ ದೇವರಡ ಪ್ರಾರ್ಥನೆ ಮಲ್ಪೆ. ಬೊಕ್ಕರಿ ಮಹಾನ್ ವ್ಯಕ್ತಿ ಪಂಡದಾಡ ಎ ಸದಾನಂದ ಶೆಟ್ರ್ಲ ಉಳ್ಳಾಲ ಬಂಡ್ಸಂಗುಲ ಭಾರಿ ಎಡ್ಡೆಂತ ನಂಟು ದಯ ಪಂಡದಾಡ ರಡ್ಡು ಸಾರಡು ಈ ಒಂಜಿ ಬಂಡ್ಸಂಗನು ಅವು ಉದ್ಘಾಟನೆ ಮಾಡ್ಕೊಂಡ ಟೈಮಡ್ಲ ನಮ್ಮ ಸದಾನಂದ ಶೆಟ್ರು ಈ ಸಂಗೋಡು ಇಡೆ ಬತ್ತ ದಾರಿ ಉದ್ಘಾಟನೆ ಮಲ್ದೇರು ಅವೇ ಟೈಮಡು ಯಾನ್ ಮುಂಬೈಡು ಬಂಟರ ಸಂಘದ ಪ್ರೆಸಿಡೆಂಟ್ ಆದತ್ತೆ ಹಿಂಗಿತ್ತೆಲ್ಲ ನೆನಪುಂಡು ಅವು ಕೆ ಜಯರಾಮ್ ಆಳ್ವೀರ ಪಂಡು ಕುತ್ತಾರದಾರು ಭಾರಿ ಒಂಜಿ ಮುತುವರ್ಜಿಡು ಒಂಜಿ ಎಡ್ಡೆಂತ ಒಂಜಿ ಪ್ರೋಗ್ರಾಮ್ ಮಲ್ತಿತ್ತೇರು ಇಂಕ್ಲೇನು ಮಾತ ಒಟ್ಟಿಗೆ ಮಲ್ತದ್ದು ಅವು ಒಂಜಿ ಪೀಟಿಕೆಡು ಈತೆ ನಮ್ಮ ಉಳ್ಳಾಲ ಬಂಡ್ ಸಂಘ ಸ್ಟಾರ್ಟ್ ಆಗ್ತದೆ ಅದು ಇಜಿಂದಾರ್ ನಡ ಈತೆಲ್ಲಿಯ ಜಾಗೆಡು ಒಂಜಿ ಆತ್ಮಲ್ಲ ಒಂಜಿ ಸಂಘ ಕಟ್ಟರೆ ಬಾರಿ ಬಂಗತ್ತನು ಅయింತ ಅದು ಸದಾನಂದಣ್ಣೆ ಈ ನಮ್ಮ ಬಂಟ್ರ ಸಂಘದ ಉಳ್ಳಾಲ ಬಂಡ್ ಸಂಘ ಒಂಜಿ ಭಾರಿ ಮುಟ್ಟದಾರ್ ಪಂಡ ಅರೆಗೆ ಉಳ್ಳಾಲ ಬಂಡ್ ಸಂಘ ಪಂಡ ಒಂಜಿ ಬಾರಿ ಮೋಕೆ ದಯ ಪಂಡ ಇಂಕ್ಲು ಇಂಚನೆ ಮೋಕೆಂದತ್ತು ಆರು ಪ್ರತಿಯೊಂದು ಕಾರ್ಯಕ್ರಮ ಮುಲ್ಪಲ್ಲ ಇತ್ತನಿಗೆ ಬೈದೇರಿ ಬತ್ತನೆತ್ತಂದೆ ಈ ನಮ್ಮ ಒಂದು ಕಟ್ಟಡ ಮಲ್ಪನಾಗ ಆರು ಮಾತೇದು ಶುರುಟು ಅದೇ ಮಾರ್ರೆ ಯಾನು ಕೊರ್ಪೆ ನಿಕ್ಲಿಗೆ ಬೊಡ್ತನಾಥ್ ಕೊರ್ಪೆ ಮಾಡೋದಿಲ್ಲ ಕೊರ್ತಿರೋ ವ್ಯಕ್ತಿ ಅವು ಇಂಚಾಗ ದಾದಾಪನ ಪಂಡ ಅವು ಒಂಜಿ ನಂಗೆ ಒಂಜಿ ಮಲ್ಲ ಸಪೋರ್ಟ್ ತಿಕ್ಕುಡು ಅಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ಸದಾನಂದ ಶೆಟ್ರು ಇಲ್ಲ ಗೊತ್ತುಂಟು ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ಅವತ್ತಂದೆ ಆರ್ನ ಎಜುಕೇಷನ್ ಶ್ರೀದೇವ್ ಎಜುಕೇಷನ್ ಟ್ರಸ್ಟ್ ಇಡೀ ಉಡಿಯ ಮಾತೆಲ್ಲ ಗೊತ್ತಿತ್ತೇನೆ ಒಂಜಿ ಸಂಸ್ಥೆಲು ಸಮಾಜಗೂ ಮಸ್ತ್ ಕೊರೊಂದುಲರು ಅವತ್ತಂದು ಎಂಕೊಂಜಿ ಆರ್ನ ಭಾರಿ ಖುಷಿಯಾಪನಿ ದಾದ ಪಂಡ ದುಡ್ಡು ಸಾತಕ ಮನುಷ್ಯ ಕೊರ್ಪಿನಿಂದ ಆಲಜ್ಜಿ ಆ ಒಂಜಿ ಕೊರ್ಪನ ಉಂಡದ ಕಿಸೆ ಕೈ ಪಾಡು ದೆತ್ತು ದುಡ್ಡು ಕೊರ್ಪನ ಒಂಜಿ ಮಲ್ಲ ಸಂಗತಿ ಆರು ಏರು ಪೋಂಡಲ್ಲ ಅವು ಮಲ್ಲಯ ಪೋಡು ಪಾಪದಾಯ ಪೋಡು ಅದು ಎಜುಕೇಷನ್ ಆವಡು ಅಥವಾ ಆರ್ಥಿಕ ನಮ್ಮ ಬೇತೆ ಇಂಚಿನ ವಿಷಯ ಆವಡು ಪಂಡ ಏನೋದ ಡೋಕಿನ ಹೆಲ್ತ್ದ ಪ್ರಾಬ್ಲಮ್ ಇತ್ತು ನಂಡ್ಲ ಆರಕ್ಲೇನು ಏನೆಲ್ಲ ಇನಿ ಮುಟ್ಟ ಪಿದೈ ಪಂಡ ಒಂದು ಕೊರಂದೆ ಪಿರ ಕಡಪಂದಂಚ ವ್ಯಕ್ತಿ ಅವರಿಗೆ ನಲ್ಲ ದೇವರಿಗೆ ಎಡ್ಡೆ ಕೊರಡು ಪಂಡದು ಯಾನು ಅಲ್ಲಿ ಸದಾನಂದ ಶೆಟ್ಲ ಯಾನು ವೆಲ್ಕಮ್ ಅಂತಂದುಲ್ಲ ಅವತ್ತಂದೆ ಬೊಕ್ಕೊಂಜಿ ನಂಗೆ ಭಾರಿ ಗೊತ್ತಿತ್ತು ಸುನಿಲ್ ಶೆಟ್ರಿಗೆ ಈ ಊರಿಗೂ ದಾಲ ಕನೆಕ್ಷನ್ ಇಜ್ಜಿ ಅರಗಿತ್ತೆ ದೇರ್ಲಕಟ್ಟೆ ಅಥವಾ ಅಜಯಗೋಳಿ ಈ ಯೂನಿವರ್ಸಿಟಿ ಬಂಡೆ ಇಂಚಿನೇ ಗೊತ್ತುಪ್ಪ ಅದು ಆರು ಸುನಿಲ್ ಶೆಟ್ಟಿ ಒಂಜಿ ನಮ್ಮ ಒಂಜಿ ಫಿಲ್ಮ್ ಇಂಡಸ್ಟ್ರಿದ ಒಂಜಿ ಭಾರಿ ಎಡ್ಡೆ ವ್ಯಕ್ತಿ ಪಂಡ ಮಾತಿರ್ಲ ಅರೇನು ಫಿಲ್ಮ್ ಇಂಡಸ್ಟ್ರಿ ಇಂಕ್ಲ ಗೊತ್ತುಂಡು ಯಾರು ಪಂಡ ಮಸ್ತ್ ಕೆಲವು ಸರ್ತಿ ಮೀತಾತೆ ಪ್ರತಿ ಒಂಜಿ ಸಂಘದ ನಮ್ಮ ಬಂಡ ಸಂಘದ ಫಂಕ್ಷನ್ಲ ಬರ್ಪೇರಿ ಅರೆಗೊಂಜಿ ಒಂಜಿ ಫಿಲ್ಮ್ ಇಂಡಸ್ಟ್ರಿದ ಅರೆ ಮಾತಿರ್ಲ ಬರ್ಬಿಟ್ಟು ಅಣ್ಣೆಯಿಂದ ಬ್ರದರ್ ಸುನಿಲ್ ಅಣ್ಣ ಅದು ಓಲ್ ಬೋಡದ ಆ ಒಂಜಿ ಬಹುಶಃ ಅಂಚಿನ ಅಣ್ಣನ ಟೈಟಲ್ ಗೆತ್ತೊಂದಿನಕ್ಲು ಏರ್ಲಜ್ಜಿ ಫಿಲ್ಮ್ ಇಂಡಸ್ಟ್ರಿ ಆರು ಭಾರಿ ಸಕ್ಸಸ್ಫುಲ್ ಒಂಜಿ ಫಿಲ್ಮ್ ಮನುಷ್ಯ ಎಂಕ ಆರು ಫಸ್ಟ್ ಫಿಲ್ಮ್ ಇಂಡಸ್ಟ್ರಿಗೆ ಬಂದಾಗ ಯಾರೊಂಜಿ ಸ್ಟೋರಿ ಬಂದ್ಪೆ ದಯ ಗೊತ್ತುಂಡೆ ಯಾರು ಅಪ್ಪಗ ಆರ್ನ ಒಂಜಿ ಫಿಲ್ಮ್ ಮಲ್ತಿತ್ತೇರಿ ಬಲ್ವಾನ್ ಒಂಜಿ ಪಿಕ್ಚರ್ ಮಲ್ತಿತ್ತೇರಿ ಐಟ್ ಆ ಶೂಟಿಂಗ್ ಆದು ಒಂಜಿನ ಮನ್ಮೋಹನ್ ಶೆಟ್ಟಿ ಇಲ್ಲಡು ಐಟ್ ವಿಲನ್ ಆದಿತ್ತೇರಿ ಡ್ಯಾನಿ ಬಂಡದು ಆರತ್ತೇರಿ ಆರು ಬತ್ತದು ಆರ್ನ ವಿಷಯ ಮನ್ಮೋಹನ್ ಶೇರ್ ಮಲ್ತೊಂತೀರಿ ದಾದ ಬಂಡ दिस्तिगुंडता ये सुनील शेट्टी है ना एक दिन बहुत बड़ा आदमी होने वाला है एक शॉट का वो 50 टाइम भी वो तो रीशॉट कर रहे हैं he is so dedicated to this particular industry one day he will become a big man still I remember ಆರ್ ಏನಕ್ಕೆ ಒಂಜಿ ಭಾರಿ ಸಕ್ಸಸ್ಫುಲ್ ಒಂಜಿ ಫಿಲ್ಮ್ ಇಂಡಸ್ಟ್ರಿ ಆತೀರಿ ಆಂಡ್ ಆರು ಬರ್ರೆ ಆರು ಎಂಕ ಗುರ್ತತ್ತಿನಲ್ಲಿ ಮಾತೆತ್ತಿಂದಲ್ಲ ಆನ ಬ್ಯುಸಿ ಶೆಡ್ಯೂಲ್ ಬಿಡ್ದು ಬರ್ರೆ ಮುಖ್ಯ ಕಾರಣ ಬಂಡ ಎನ್ನ ಮಿತ್ರ ಮಿಸ್ಟರ್ ಮನ್ಮೋಹನ್ ಶೆಟ್ಟಿ ಅಲ್ಲ ಭಾರಿ ಕ್ಲೋಸ್ದ ಫ್ರೆಂಡ್ಸ್ ಅಂಚಾದು ಪುನಗ ಇನ್ನಿಕ್ಕಿತ್ತೆ ಸುನಿಲ್ ಶೆಟ್ಟಿ ಉಳ್ಳೇರಿ ಕೋಡೆ ಹಾಕಲ ಫ್ಲೈಟ್ 3 ಗಂಟೆ ಲೇಟ್ ಆಡ್ನಲ್ಲ ಕಾಂಡೆ ಟೈಮ್ಡ್ ಬತ್ತದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸೇರಿದ್ರೆ ಸುನಿಲ್ ಅಣ್ಣ
ಯಾನಿಗೆ ಚಿರುಣಿ ಆದುಲ್ಲ ಅಂಚನೆ ಬೊಕ್ಕೊಂಜಿ ವ್ಯಕ್ತಿನ ವಿಷಯ ಯಾನು ನಿಕ್ಲ ಏರಗ್ಲ ಪರಿಚಯ ಅಗತ್ಯಜ್ಜಿ ದಯಪಂಡ ನಮ್ಮ ಬಂಟರ ಸಂಗೋಡತ್ತು ನಮ್ಮ ಮುಂಬೈಡು ಬ್ಯಾಂಗ್ಳೂರು ಅಥವಾ ಫಾರಿನ್ ಮಾತಾ ಜಾಗೆಟ್ ಪೋಡು ನಡ್ಲ ಭಾರಿ ಒಂಜಿ ಚಿರಪರಿಚಿತ ವ್ಯಕ್ತಿ ಪಂಡ ಐಕಲ್ ಹರೀಶ್ ಶೆಟ್ರು ಪಂಡ ಅವು ಆ ವರ್ಡ್ ಬಂದಾಗನೇ ಗೊತ್ತಾಗ್ಬಿಟ್ಟು ಬಂಡ ಹೀ ಈಸ್ ಎ ಗ್ರೇಟ್ ಲೀಡರ್ ಆರ್ನಂಚಿನ ಲೀಡರ್ ಸಾಧಾರಣ ನಮ್ಮ ಕಮ್ಯುನಿಟಿಡ್ ಭಾರಿ ಕಡಿಮೆ ಪೂರಿ ದಯಪಂಡ ಯಾರು ಎತ್ತಲ ಏಪಲ ಪೇಪರ್ ತುನಗ ಎನ್ನುನಿ ಆರು ಒಂಜಿ ದಿನ ರಾಜಕೀಯಗೂ ಪೋಡೆ ದಯಪಂಡ ರಾಜಕೀಯಗೂ ಇನಿಕೋಡು ಅಂಚಿನ ಒಂಜಿ ಲೀಡರ್ಸ್ ದುರಿನ ಬೋಡು ದಯ ಅವತ್ತು ಇಜ್ಜಿನ ನಡ ಇನ್ನಿತ ಕರ್ನಾಟಕ ಆಪನ ಅವಸ್ಥೆ ಐತೆ ಏನೆಲ್ಲ ಬರ್ರೇವಲ್ಲಿ ಇಂಚಿನ ಲೀಡರ್ ನಕಲು ಬರುಡು ಅಂಚಿನ ಒಂಜಿ ಜನ ನಮ್ಮ ಐಕಲ್ ಹರೀಶ್ ಶೆಟ್ರು ಆರು ಬಂಟರ ಸಂಘದ ಪ್ರೆಸಿಡೆಂಟ್ ಆದಿತ್ತೇರು ಮೂಜು ವರ್ಷ ಪ್ರೆಸಿಡೆಂಟ್ ಅವ್ರ ಪ್ರಗ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಭಾರಿ ಎಡ್ಡೆ ಮಲ್ದಿನಾರು ಆ ರೀತಿ ನಮ್ಮ ಒಂಜಿ ಸೋಷಲ್ ವೆಲ್ಫೇರ್ದು ಒಂಜಿ ಬಿಲ್ಡಿಂಗ್ ಮಲ್ದೇರು ಅವತ್ತಿಂದ ದುಡ್ಡು ಮಸ್ತ್ ಕಲೆಕ್ಟ್ ಮಲ್ದೇರು ಒಂಜಿ ಬಂಟ್ ಸಂಘದ ಒಂಜಿ ಇಡೀ ಇಮೇಜ್ನೇ ವರ್ಲ್ಡ್ಗೆ ಒಂಜಿ ನೆತ್ತೊಂದು ಪೋಯಿನಾರು ಪಂಡ ನಮ್ಮ ಬೇರೆ ಐಕಲ್ ಹರೀಶ್ ಶೆಟ್ರು ಅವತ್ತಂದೆ ಈಗ ಭಾರಿ ಖುಷಿ ಆದ ಪಂಡ ಇಂಚಿಪ್ಪ ಆರು ವರ್ಲ್ಡ್ ಬಂಟ್ಸ್ದ ಐತ ಒಂಜಿ ಪ್ರೆಸಿಡೆಂಟ್ ಆಯ್ರು ಅಧ್ಯಕ್ಷರಾತೇರಿ ವರ್ಲ್ಡ್ ಬಂಟ್ಸ್ ಬಂಡ ನಮ್ಮ ಇತ್ತಿನ ಪೂರ ಏತೇತ್ ಬಂಟ್ ಸಂಘ ಸಂಸ್ಥೆಗಳನ್ನ ಅಗ್ಲು ಪೂರ ಐಕ್ ಕನೆಕ್ಟೆಡ್ ಆದುಲ್ಲೇರಿ ಅಂಚಾದ 100 ಎಂಗ್ ತೋಜುಂಡು ನಲ್ಲ ಬಾರಿ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಆರೆ ಡೆಫಿನೆಟ್ಲಿ ಸಾಧ್ಯ ಉಂಡು ಆರ್ನ ಲೀಡರ್ಶಿಪ್ಲ ಆರ್ನ ಒಂಜಿ ಸಂಘಟಿಕ ಒಂಜಿ ಕೆಪಾಸಿಟಿ ತಿರುಗದ ಅವರ ಆರಿಗೆ ನನ್ನೆಲ್ಲ ಎಡ್ಡೆ ಅವಡು ಬಂಡದು ಯಾನ್ ದೇವರ ಆಶೀರ್ವಾದ ಮಲ್ತಂದು ಅರೇನು ಸ್ವಾಗತ ಮಲ್ತಂದಿಲ್ಲ ಅವತ್ತಂದೆ ಬೊಕ್ಕೊಂಜಿ ಎನ್ನ ಪರಮ ಮಿತ್ರಿ ಬಂಡ ಓಲ್ ಮನಮೋಹನ್ ಶೆಟ್ರು ಉಳ್ಳೇರ ಅವ್ಲು ಏಪಲ ವಿವೇಕ್ ಶೆಟ್ರು ಉಳ್ಳೇರು ಅಂಚ ದಿಸ್ ಇಸ್ ದಿ ಜನರಲ್ ಸ್ಟೇಟ್ಮೆಂಟ್ ಆನಂದಂಡ ಆರು ಒಂಜಿ ಭಾರಿ ಸಕ್ಸಸ್ಫುಲ್ ಪರ್ಸನ್ ಇನ್ ಲೈಫ್ ಅವ್ರು ತೀರ ಮಾತ್ರ ಭಾರಿ ಸಿಂಪಲ್ ಪುನಿ ಆಣ ಒಂಜಿ ನಮ್ಮ ಶೆಟ್ನಕ್ಲಿಗೆ ಒಂಜಿ ಭಾರಿ ಗರ್ವದ ವ್ಯಕ್ತಿ ದಯಪಂಡ ಒಂಜಿ ಇಂಡಸ್ಟ್ರಿಡ್ ಯಾನಕಡೆ ಪಲ್ನಕನೆ ಒಂಜಿ ಸರ್ಟನ್ ಇಂಡಸ್ಟ್ರಿಡ್ ಭಾರಿ ಕಾಂಪಿಟೇಷನ್ ಉಪ್ಪುಡು ಅವೊಂಜಿ ಇಂಡಸ್ಟ್ರಿ ಪಂಡ ಫಿಲ್ಮ್ ಇಂಡಸ್ಟ್ರಿ ಪ್ರೊಸೆಸಿಂಗ್ ಆವಡು ಅಥವಾ ಆ್ಯಕ್ಟಿಂಗ್ ಆವಡು ಅಥವಾ ಅದಕ್ಕೆ ಪ್ರತಿಯೊಂದು ಇಟ್ಲ ಈತ ಸುನಿಲ್ ಗೊತ್ತುಂಡು ದಯಪಂಡ ಜೀವನಡು ಪ್ರತಿಯೊರಿಗಲ ಆ ಒಂಜಿ ಫಿಲ್ಮ್ ತುಯ್ಸಾದಗೆ ಯಾಲ್ನ ಒಂಜಿ ದಿನ ಆ್ಯಕ್ಟ್ ಮಲ್ಪೊಡು ಅಂಚಿನ ಒಂಜಿ ಅಕ್ಲ ಒಂಜಿ ಭಾವನೆ ಬರ್ಬೋದು ಅಂಚಿನ ಫಿಲ್ಮ್ ಇಂಡಸ್ಟ್ರಿಡ್ ಈ ಸುನಿಲ್ ಅಣ್ಣೆ ಅಂಚನೆ ನಮ್ಮ ಬೇರೂರಲ್ಲಿ ಇರ್ತಾರೆ ನಮ್ಮ ಮನಮೋಹನ್ ಅಕಲು ಒಂಜಿ ಸಕ್ಸಸ್ ಆಪ್ನ ಭಾರಿ ಕಡಿಮೆ ಆರ್ನ ಒಂಜಿ ಆಡ್ ಲ್ಯಾಬ್ ಪ್ರೊಸೆಸಿಂಗಿನ ಐನ್ ಸಕ್ಸಸ್ ಮಲ್ತದೆ ಎರಡೆ ಫಿಲ್ಮ್ ಮಲ್ತದೆ ಎರಡೆ ಪ್ರೊಡಕ್ಷನ್ ಮಲ್ತದೆ ಐಡ್ ಒಂಜಿ ಎಡ್ಡಂತನ ಪ್ರೋಗ್ರಾಮ್ ಅಲ್ದಿರ ಆರ್ನೊಂಜಿ ಇಂದು ಪ್ರಾಜೆಕ್ಟ್ ಪಾಡ್ದಿತ್ತೇರು ನಮ್ಮ ಆಡ್ ಲ್ಯಾಬ್ಸ್ ಮ್ಯಾಜಿಕ್ ಮಾಡ್ತದೆ ಐಕ್ ಒಂಜಿ 2,000 ಕೋಟಿ ಇನ್ವೆಸ್ಟ್ಮೆಂಟ್ ಮಲ್ತದೆ ಅವು ಒಂಜಿ ಡಿಸ್ನಿ ಲ್ಯಾಂಡ್ ಲೆಕ್ಕ ಒಂಜಿ ಮಲ್ಲ ಪ್ರಾಜೆಕ್ಟ್ ಅಂಚಿನ ಪ್ರಾಜೆಕ್ಟ್ ಸಾಧಾರಣ ಇಂಡಿಯಾ ಎಲ್ಲ ಮಂತನ ಕ್ಲುಜ್ಜೇರಿ ಅವು ಒಂಜಿ ಯಾರು ಮಲ್ದಿನ ವ್ಯಕ್ತಿ ನಮ್ಮ ದಟ್ ಈಸ್ ನಮ್ಮ ಬಂಟ್ರ ಸಮಾಜಕ್ಕೆ ಯಾರು ಒಂಜಿ ಗರ್ವದ ವ್ಯಕ್ತಿ ಅವತ್ತಂದೆ ಆರ್ನ ಸೋಷಲ್ ಲೈಫ್ ಬಂಡದಾಡ ಆರು ಬನ್ಸಂಗಡು 4 ವರ್ಷ ಪ್ರೆಸಿಡೆಂಟ್ ಆದಿತ್ತೇರು ಆರ್ನ ಪ್ರೆಸಿಡೆಂಟ್ ಟೈಮಿಡ್ ಎಕಡೆ ಬೇರೆ ಬಲ್ಲಕ್ಕೆ ನವನಿ ತಂಡೆ ಬಲ್ಲಕ್ಕೆ ಆ SM ಶೆಟ್ಟಿ ಸ್ಕೂಲ್ ಸ್ಥಾಪನೆ ಮಲ್ತದೆ ಐಕ್ ಫಸ್ಟ್ ಚೇರ್ಮನ್ ಆರೇ ಒಂಜಿ ಐಕ್ ಸ್ಟಾರ್ಟ್ ಮಲ್ತದೆ ಆ ಬಿಲ್ಡಿಂಗ್ ಕಟ್ಟಾದು ಒಂಜಿ ಮಾರ್ಗದರ್ಶನ ಮಲ್ದಿನಾರು ಬಂಡ ಮಿಸ್ ಮನಮೋಹನ್ ಶೆಟ್ರು ಅವತ್ತಂದೆ ಆರು ನಮ್ಮ ಸಂಘಗೂ ಬಂಟ್ರ ಸಂಘಗೂ ಮಸ್ತ್ ಕಾಂಟ್ರಿಬ್ಯೂಷನ್ ಮಲ್ದೇರಿ ಹೈಯರ್ ಎಜುಕೇಷನ್ಗೆ ಆವಡು ಅಥವಾ ನಮ್ಮ ದಿಕ್ಕು ಒಯ್ಕ ಲೇಡೀಸ್ ಹಾಸ್ಟೆಲ್ ಆವಡು ಅಥವಾ ಬನ್ಸಂಗದ ಬೇತೆ ಕಾರ್ಯಕ್ರಮಕ್ಕೆ ಒಂಜಿ ಭಾರಿ ಮಲ್ಲ ಸಹಾಯ ಮಲ್ದಿನ ವ್ಯಕ್ತಿ ಮಂದ ಮನಮೋಹನ್ ಶೆಟ್ರು ಆರು ಇಡೆ ಬತ್ತೆ ಬೈದರಿನಿ ಆರು ಯಾನ ಹೃತ್ಪೂರ್ವಕವಾದ ಅರೆ ನಾನು ಸ್ವಾಗತ ಮಲ್ತೊಂದುಲ್ಲ ನಂಗೆ ಮಾತಿರಗ್ಲ ಒಂಜಿ ಚಿರಪರಿತ ವ್ಯಕ್ತಿ ಪಂಡದ ಮಿಸ್ ಡಾಕ್ಟರ್ ಎ ಜೆ ಶೆಟ್ರು ಎಜುಕೇಷನ್ ಫೀಲ್ಡ್ ಅಥವಾ ಬಾಕಿದ ಒಂಜಿ ಆ್ಯಕ್ಟಿವಿಟಿಲ ನಮ್ಮ ಇಡೀ ಕರ್ನಾಟಕಡ್ ಒಂಜಿ ಭಾರಿ ಇಂಪಾರ್ಟೆಂಟ್ ಮಲ್ದಿನಾರ ವ್ಯಕ್ತಿ ಬಂದ ಡಾಕ್ಟರ್ ಎ ಜೆ ಶೆಟ್ರು ಸರಳ ವ್ಯಕ್ತಿ ಆ ರೀತಿ ನಾರ್ಮಲಿ ಆರು ಪನ್ಪೇರಿ ಒಂಜಿ ಫಂಕ್ಷನ್ ಇನ್ನು ಕೂಡ ಪೂಪು ಜನ ದಯಪಂಡೆ ಗೊತ್ತೆ ಹುಷಾರಿಜ್ಜಂದು ಮೊನ್ನೆ ಪರ್ಸನಲಿ ಪೋತನೆಕ್ ಆರು ಇನ್ನು ಬೈದರಿ ಎಂಕ್ ಭಾರಿ ಖುಷಿ ಆಪುಂಡು ಸರ್ ದಯಪಂಡ ಇರು ಒಯ್ಕ್ಲಾ ಪೋಪುನಿ ಕಡಿಮೆ ಆಡ ಇನಿ ಈ ಒಂಜಿ ಉಳ್ಳಾಲದ ಜನಕ್ಲ ಮಿತ್ತು ಪ್ರೀತಿದು ಬೈದರೆ ಇರೇನು ಹೃತ್ಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಬೊಕ್ಕೊಂಜಿ ಮಲ್ಲ ದುರೀಣ ವ್ಯಕ್ತಿ ನಮ್ಮ ಸಂತೋಷ್ ಶೆಟ್ರು ಬಂಡ ಆರು ಪೂನ ಬಂಡ್ ಸಂಘದ ಪ್ರೆಸಿಡೆಂಟ್ ಕರೆನ 4 ವರ್ಷಡು ಆರೊಂಜಿ ಮಲ್ಲ ಒಂಜಿ ಮಹತ್ ಕಾರ್ಯ ಮಲ್ದೇರು ದಾಯಪಂಡ ಆರ್ನ ಟೈಮಿಡ್ ಒಂಜಿ ಪೂನ ಬಂಡ್ ಸಂಘಡು ಒಂಜಿ ಭಾರಿ ಶೋಕದ ಭವನನ ಮೊರಣಿ 7th April
ಐತ ಒಂಜಿ ಉದ್ಘಾಟನೆ ಮಲ್ದೇರು. ಆ ಉದ್ಘಾಟನೆ ಮಲ್ಪನ ಕಾರ್ಯಕ್ರಮ ಪಂಡದಂಡ ಐಕೆ ಸಾವಿರಾರು ಜನಕ್ಕೂ ಬೈದೇರು. ಅವತ್ತಂದೇ ಅವು ರಡ್ಡದಿಂತ ಪ್ರೋಗ್ರಾಮ್ ಈತ್ ಶೋಕ್ ಮಲ್ದೇರು ಪಂಡದಂಡ ನಂಕದಲ್ಲ ನಂಗೆ ನೆನ್ ಐದು ನೆತ್ತೊಟ್ಟಿಗೆ ಕಂಪೇರ್ ಮಲ್ಪೆ ಸಾಧ್ಯಜಿ ಪಂಡ ಒಂಜಿ ಬೇತನೆ ಸ್ಟೈಲೇ ಬೇತೆ ಒಂಜಿ 10-30 ಕೋಟಿ ರೂಪಾಯಿ ಜನಕ್ಕುಳ್ಳ ಕಲೆಕ್ಟ್ ಮಲ್ದೇರು. 30 ಕೋಟಿ ರೂಪಾಯಿ ಕಲೆಕ್ಟ್ ಮಲ್ತದ್ದು ಇನಿ ಒಂಜಿ ಮಲ್ಲ ಒಂಜಿ ಒಂಜಿ ಭವನ ಕಟ್ಟುನಿ ಬಂಡ ಒಂದು ಸುಲಭದ ಕೆಲಸದ್ದು. ಅಂಚಿನ ಮಹಾನ್ ವ್ಯಕ್ತಿ ನಮ್ಮ ಸಂತೋಷಣ್ಣೆ ಆರು ಒಂಜಿ ಎಡ್ಡೆಂತಿನ ಲೀಡರ್. ಅವತ್ತಂದೇ ಆರು ಪೂನದಗ್ಲೆಲ್ಲ ಬೊಂಬೈದಗ್ಲೆಲ್ಲ ಮಾತೆಲ್ಲ ಒಟ್ಟಿಗೆ ಮಲ್ತದ್ದು ಈ ಒಂಜಿ ಸಂಘನು ಈ ಒಂಜಿ ಭಾರಿ ಒಂಜಿ ನೆಟ್ಟು ಕ್ರಮವತ್ತಾದ ಮಲ್ತನ ವ್ಯಕ್ತಿ. ಅವತ್ತಂದು ಹಿಂಗೆ ಭಾರಿ ಖುಷಿಯಾಪುಂಟು ಆದ ಬಂಡ ಆ ಫಂಕ್ಷನ್ಗೆ ಇನಾಗ್ರೇಟ್ ಮಲ್ಪರೆ ಕಾಡಿಡ್ದ ಬತ್ತನ ಬಯ್ಯ ಮುಟ್ಟ ನಮ್ಮ ಬೇರೆ ನಮ್ಮ ವೀರೇಂದ್ರ ಹೆಗ್ಗಡ್ರು ಚೀಫ್ ಗೆಸ್ಟ್ಲ ಅವತ್ತಂದೆ ಬೊಕ್ಕೊಂಜಿ ಓಡೆಲ ಪೂಪುಜಿರಾರ್ ವಾ ಫಂಕ್ಷನ್ಲೆ ನಾನು ಶೆಟ್ಟನಕ್ಲು ಪೂಪನ ತೂಚಿಸಿ ಐಕೇರ್ ಪಂಡ ಐಶ್ವರ್ಯನೇ ಫಿಲ್ಮ್ ಆ್ಯಕ್ಟ್ರೆಸ್ ಆಲ್ಲ ಒಂಜಿ ಬತ್ತದು ಒಂಜಿ ಆರ್ಲ ಒಂಜಿ 5 ಗಂಟೆ ಕುಲ್ಲುದು ಆ ಒಂಜಿ ಕಾರ್ಯಕ್ರಮನು ಭಾರಿ ಒಂಜಿ ಕ್ರಮವತ್ತಾದ ಮಂತನ ಅಂಚೆ ಒಂಜಿ ವ್ಯಕ್ತಿ ಬಂದ ನಮ್ಮ ಮಿಸ್ಟರ್ ಸಂತೋಷ್ ಶೆಟ್ಟರು ಅರಿನ್ಯಾನ ಸ್ವಾಗತ ಮಾಡ್ಕೊಂಡು. ಸುಧೀರ್ ಶೆಟ್ರು ಬಂಡ ಆರು ದುಬಾಯ್ ಉಪ್ಪುನಿ ದುಬಾಯ್ದ ನಮ್ಮ ಶೆಟ್ಟನಕ್ಲೆಡು ಮಾತೇರ್ದು ಮಲ್ಲ ವ್ಯಕ್ತಿ ಬಂಡದ ನಿನಗೆ ಮಾತ ಗೊತ್ತಿತ್ತಲೇ ಡಾಕ್ಟರ್ BR ಶೆಟ್ರು ಆರು ಅಬುದಾಬಿಡು ಅಕಲ್ನ ವೆಂಚರ್ ಏತುಂಡು ಪಂಡ್ರೆ ಸಾಧ್ಯಜಿ ನ್ಯೂ ಮೆಡಿಕಲ್ ಸೆಂಟರ್ UAE ಎಕ್ಸ್ಚೇಂಜ್ ಅಂಚ ಕೆಲವು ಮಾತುಂಡು ಐಟ್ ನಮ್ಮ ಸುಧೀರಣ್ಣೆ ಆರು UAE ಎಕ್ಸ್ಚೇಂಜ್ದ ಈತ ಪ್ರೆಸಿಡೆಂಟ್ ಆದುಲ್ಲೆ ಪ್ರೆಸಿಡೆಂಟ್ ದಾಯ ಪಂಡ ಆರು ಆ ಪರ್ಟಿಕ್ಯುಲರ್ ಸಂಸ್ಥೆ ನಿಂಗೆ ಗೊತ್ತುಂಡು ಐನು ಏಪ ಅಕಲು ಪರ್ಚೇಸ್ ಮಲ್ದಿರ ಆನಿಡ್ದು ಇನಿ ಮುಟ್ಟ ಐನು ಒಲ್ಪಡ್ದು ಓಡಿಕೊಂತದ್ದು ಮುಟ್ಟಾದ ಪಂಡ್ರೆ ಸಾಧ್ಯಜಿ ಪಂಡದಾಂಡ ಇನಿಕ್ UAE ಎಕ್ಸ್ಚೇಂಜ್ ಪಂಡದಾಂಡ ಇಡೀ ನಮ್ಮ ಭೂಲೋಕೊಡೆ ಐತೆ ಒಂಜಿ 2 ಸ್ಥಾನ ಆ ಲೆವೆಲ್ ಬರ್ಪಣ ಹಿಂಗೆ ಪಂಡ್ರೆ ಸಾಧ್ಯ ಉಂಟು ದಯ ಪಂಡ ಅಂಚಿನ ಒಂಜಿ ಸಂಘಟಿಕ ಮಲ್ತದ್ದು ಈ ಬಿಸ್ನೆಸ್ ಅವಲ ಅಂಚಿನ ಅಬುದಾಬಿದ ಅಂಚಿನ UAE ಅಂಚಿನ ಜಾಗಡು ಒಂಜಿ ಕಾಂಪಿಟೇಷನ್ ಏರಿಯಾಡ್ ಒಂಜಿ ಸಕ್ಸಸ್ ಮಂದನ ವ್ಯಕ್ತಿ ಪಂಡದಾಂಡ ನಮ್ಮ ಸುಧೀರಣ್ಣೆ ಅರಿನ್ಯಾನ ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅವತ್ತಂದೇ ನಮ್ಮ K. ಜಯರಾಮ್ ಶೆಟ್ರು ನಮ್ಮ ಮಾಜಿ ಅಧ್ಯಕ್ಷರು ಆರ್ನಂಕ ಮಾತ ಮಸ್ತ್ ಬೆಂಬಲ ಕೊರ್ಪುಂಚಿನ ಒಂಜಿ ವ್ಯಕ್ತಿ ನಮ್ಮೊಟ್ಟಿಗೆ ಏಪಲ ಉಲ್ಲೇರು ಪ್ರತಿಯೊಂದು ನೆಕ್ಲ ಕಾರ್ಯಕ್ರಮ ಉಲ್ಲೇರು ಜಯರಾಮಣ್ಣ ಯಾನ್ ಇಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಪದ್ಮನಾಭ ಶೆಟ್ರು ಹೋಟೆಲ್ ಅಸೋಸಿಯೇಷನ್ ಪೂನದ ಐತ ಅದು ಪ್ರೆಸಿಡೆಂಟ್ ಆದಿತ್ತನಾರು ಅತ್ತಂದೆ ಭಾರಿ ಸಿಂಪಲ್ ಭಾರಿ ಒಂಜಿ ಎಡ್ಡೆಂತನಾರು ಒಂಜಿ ಆರ್ನ ತ್ರೋಡು ನಂಗೆ ಎಂಟೈರ್ ಪೂನಡ್ ಮಾತ ಒಟ್ಟಿಗೆ ಸೇರ್ದು ಒಂಜಿ ಮಹತ್ತರವಾಯಿನ ಒಂಜಿ ಡೊನೇಷನ್ ಬೈದನು ಅಂಚಾದ ಉಪ್ಪನಾಗ ಈನ ಕಾಂಟ್ರಿಬ್ಯೂಷನ್ ಪದ್ಮನಾಭಣ್ಣ ಈ ನಮ್ಮ ಅಂದಕ್ಕೆ ಪೂನದ ಅಂದಕ್ಕೆ ನಮ್ಮ ಇದಕ್ಕೆ ಬಂಟ್ರ ಸಂಘದ ಈ ಹಾಲ್ಗೆ ಮಸ್ತ್ ಉಂಡು ಇರೇನು ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಪದ್ಮನಾಭಣ್ಣ. ಅವೇ ರೀತಿ ಬೊಕ್ಕ ನಮ್ಮ ಮೋನಪ್ಪ ಭಂಡಾರಿ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರು ಕರ್ನಾಟಕ ಸರ್ಕಾರ ಆರು ಈ ನಂಗೆ ಜಾಗ ತಿಕ್ಕೆರೆಂದು ಗೌರ್ಮೆಂಟಿದ ಜಾಗ ಈ ಇಂಚಿನ ಜಾಗಡ ಅಶಯಗುಳ್ದಂಚಿನ ಈ ಮೇಯ್ನ್ ಜಾಗಡು ಒಂದು ಜಾಗ ತಿಕ್ಕೆರೆ ಭಾರಿ ಬಂಗದ ಕೆಲಸ ಆ ಟೈಮಡು ನಂಗೆ ಗೌರ್ಮೆಂಟಿನ ಮಾತ ಪಾತಿರ್ದು ಒಂಜಿ ನೀರು ನಂಗೆ ಕೊರ್ತನಾರು ಪಂಡ ಮಿಸ್ಟರ್ ಮೋನಪ್ಪ ಭಂಡಾರಿ ಅರೇನು ಸ್ವಾಗತ ಮಲ್ತೊಂದಿಲ್ಲ. ಅವತ್ತಂದೇ ಈತ ಮಾತ ಮಲ್ತಿನ ಬೊಕ್ಕಲ ಗೌರ್ಮೆಂಟ್ ಡಾಕ್ಯುಮೆಂಟ್ಸ್ ಅವು ಟೈಮ್ಡ್ ಆವಡು ಟೈಮ್ಡ್ ಸಪೋರ್ಟ್ ತಿಕ್ಕೊಡು ನಂಗೆ ವಿಲೇಜ್ದಕ್ಕೆಲ್ಲ ಮಾತ ನಂಗೆ ಸಪೋರ್ಟ್ ಬೋಡು ಐಕೊಂಜಿ ಸಪೋರ್ಟ್ ಮಲ್ದನಾರು ಬಂಡ ಅದು ನಮ್ಮ ಅಧ್ಯಕ್ಷರು ಕೊಣಾಜಿ ಪಂಚಾಯತ್ ಶ್ರೀ ಶೌಕತ್ ಅಲಿ ಅರೆಲ್ಲ ಯಾನು ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅವತ್ತಂದೇ ಕೆಲವು ಜನಕ್ಕೂ ನಮ್ಮ ಬರ್ರೆ ಆತಜಿ ಒಂಜಿ ಜಗನ್ನಾಥ್ ಶೆಟ್ರೆ ಪೂನದ ಅನೇಕ ಪಂಡ್ಲಕನೆ ಆರು ಈತ ಮಾತು ಕೊರನೇಡು ಬೊಕ್ಕಲ ಅರೆ ಬರ್ರಾಯಜಿ ಪಂಡಂದ್ರೆ ಅರೆಗೊಂತೆ ಹೆಲ್ತ್ದ ಪ್ರಾಬ್ಲಮ್ ಇತ್ತು. ಅವತ್ತಂದೇ ನಮ್ಮ ಡಾಕ್ಟರ್ ವಿನಯ್ ಹೆಗ್ಗಡ್ರು ಆರ್ಲ ನಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪೆ ಬಂತೇರಿ ಆಡೇನಿ ಬರ್ರೆ ಆಪುಜಿ ಪಂಡದ ಎಂಗ್ಲೆ ಪಂದ್ ಕಡ್ಬೋದೇರಿ ಅರೆಲ್ಲ ಯಾನತ್ತೆ ಸ್ವಾಗತ ಮಲ್ತೊಂದುಲ್ಲ. ಅವತ್ತಂದೇ ಬೊಕ್ಕ ಪ್ರಕಾಶ್ ಶೆಟ್ರು ಆರು ಡೆಫಿನೆಟ್ಲಿ ಇನ್ನು ಬರ್ಪುನ ಟಿಕೆಟ್ ಮಾತ ಮಲ್ದಿತ್ತೇರಿ ಆಡ ಇತ್ತೆ ನಮ್ಮ ಕರ್ನಾಟಕದ ಅವಳೊಂಜಿ ಪೊಲಿಟಿಕಲ್ ರಾಜಕೀಯ ಅಂಚ ನಡ್ತೊಂದುಂಡು ಆರು ಪಂಪಿಡಿ ಇನ್ನು ಬೈಯಾಗ 4 ಗಂಟೆ ಮುಟ್ಟಿ ಹಿಂಗೆ ಓಡ್ಲ ಪೋಯಾರ ಸಾಧ್ಯಜಿ ಅಂಚ ಅವತ್ತು ಪುನಃ ಅರೆಲ್ಲ ಬರ್ರಾಯ್ಜಿ. ಅವತ್ತಂದೇ ಬೊಕ್ಕ ನಮ್ಮ UAE ಎಕ್ಸ್ಚೇಂಜ್ದ ಸರ್ವೋತ್ತಮ್ ಶೆಟ್ರು ಉಳ್ತೇರೆ ಆರ್ಲ UAE ಬಂಡ್ಸ್ದ ಆರು ಪ್ರೆಸಿಡೆಂಟ್ ಆದಿತ್ತಾರೆ ಅರೆಗ್ಲ ಬರ್ಪುಂಡಿತ್ತಂಡು ಅವರಿಗೆ ಕಾರಣಾಂತರ ಬರ್ರಾಯ್ಜಿ. ನಮ್ಮ ನಳಿನ್ ಕುಮಾರ್ ಕಟೀಲ್ ಆರು ಮೆಸೇಜ್ ಕೊಡ್ತೀರಿ ಒಂಜಿ 10-11 ಗಂಟೆಗೆ ಬರ್ಪೆ ಬಂಡದೆ ಆರು ಡೆಫಿನೆಟ್ಲಿ ಬರುವೇರಿ. UT ಖಾದರ್ ಗೊತ್ತುಂಡು ಯಾನಕಡೆ ಪಲ್ಲೆಗೆ ನಂಗೆ ಮಸ್ತ್ ಸಹಾಯ ಮಲ್ತನಾರು ಒಂದು UT ಖಾದರ್ ಆರ್ಲ ಐತೆ ಬ್ಯಾಂಗ್ಳೂರ್ ಸ್ಟಕ್ ಆದಿರ್ಲಿ ಶಕುಂತಲ ಅಕ್ಕಡೆ ಕೊಡೆ ಪಾತಿರೆ ಆರ್ಲ ಐತೆ ಬಿಕಾಸ್ ಆಫ್ ದ ರಾಜಕೀಯದಾದ ಆರ್ದು ಬ್ಯಾಂಗ್ಳೂರ್ ಸ್ಟಕ್ ಆತೀರಿ. ಬೊಕ್ಕ
ಬಾಕಿದಕ್ಲು ಮಾತ ಬತ್ತದ ಈ ಒಂದು ಕಾರ್ಯಕ್ರಮ ಬಾರಿ ಪೊರ್ಲು ಮಲ್ತು ಕೊರಿಯಾನಿಗಳು ಅವತ್ತಂದೇ ಬಂದುಲೆ ನಮ್ಮ ಪ್ರೆಸ್ದಕ್ಲು ಬೈದ ಮಲ್ತದೆ ಎದ್ಕೊಂಡೇರು. ಈ ಬಂಟರ ಭವನ ನಿರ್ಮಾಣ ಆಪಿನಂಚಿನ ಪುರ್ತು ಶ್ರೀ ಪ್ರಸಾದ್ ಆಳ್ವೇರು ಅಂಚನೆ ಸೀತಾರಾಮ್ ಶೆಟ್ರು ಮುಕ್ಲು ವಿವೇಕ್ ಕನ್ನಡ ಅಂಚನೆ ನಮ್ಮ ಜಿತೇಂದ್ರ ಶೆಟ್ರೇಡ ಸ್ಟೇಜ್ ಎಂಚ ಮಲ್ಪೊಡು ಒಂದು ಆಲೋಚನೆ ಮಲ್ತೊಂದು ಇತ್ತೇರಿಗೆ. ಒಂದು ಫಸ್ಟ್ ಫ್ಲೋರ್ ಉಂಡು ತಿರ್ತಡು ನಮ್ಮ ಭೋಜನ ಶಾಲೆ, ಒಂದು ಮೇನ್ ಸಭಾಂಗಣ. ಫಸ್ಟ್ ಫ್ಲೋರ್ ಉಡುಪುನಾಗ ನೆಕ್ ವೆಯ್ಟ್ ತಾಂಗೊಂಡ್ರೆ ತೀರುವ ಅಪ್ಪಗ ಜಿತೇಂದ್ರ ಶೆಟ್ಟಿ ಬಂಡೇರಿಗೆ ಯಾನ ನ್ಯಾಷನಲ್ ಪವರ್ ಲಿಫ್ಟರ್ ಎನ್ನ ಸಂಸ್ಥೆದ ಪುದರ್ಲ ಭೀಮೆ ಎಂದುಂಡೈಟ್ ಅಂಚ ಅದು ಒಂದು ತುಂಬೋನು ಅಪ್ಪಗ ವಿವೇಕಣ್ಣ ಬಂಡೇರು ಅಂಚತ್ತು ಎಲ್ಲಂಜಿ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ಮಸ್ತ್ ದುನ್ನದ ವ್ಯಕ್ತಿಲು ಬರ್ಪೇರು. ಅಂಚಿನ ಮಾತ ದುನ್ನದ ವ್ಯಕ್ತಿಲು ಅಕೆಲ್ನ ಒರಿಯೋರನ್ನ ಪೊಲಬ್ ಮಲ್ಪುನಾಗ ನಂಗೆ ಆಶ್ಚರ್ಯ ಇಂಚಿನ ವ್ಯಕ್ತಿಲು ಆತ ಬಿಸಿ ಉಪ್ಪುನಂಚಿನ ಮಾತ ವ್ಯಕ್ತಿಲು ಇನ್ನಿತ ಒಂದು ಎಲ್ಲ ಗ್ರಾಮೀಣ ಪ್ರದೇಶದ ಒಂಜಿ ಕಾರ್ಯಕ್ರಮ ಎಲ್ಲ ಗ್ರಾಮೀಣ ಪ್ರದೇಶವನ್ನು ಆಂಡ ಆ ಬಂಟರ ಸಂಘ ಪಂಪಿನಂಚಿನ ಆ ವಿಚಾರ ಬಂದಾಗ ಐಕೊಂಜಿ ಏತ್ ಮಹತ್ವ ಕೊರ್ದು ವಿವೇಕಣ್ಣನ ಲೆಪ್ಪುಗು ಬಂಟರ ಸಂಘದ ಲೆಪ್ಪುಗು ಹೋಗು ಕೇಂದ್ರ ಬೈದಿನಂಚಿನ ಮಾತ ಆ ಮಸ್ತ್ ದುನ್ನದ ವ್ಯಕ್ತಿತ್ವದ ಮಾತ ಗಣ್ಯರ್ನ ಕೆಲ್ನೆ ಬೊಕ್ಕರ ಬುಡು ಉಡಲಡೆ ಸ್ವಾಗತ ಮಲ್ತೊಂದು ವಿವೇಕಣ್ಣೆ ಅಕಲಿಗೆ ಮಾತೆರೆಗ್ಲ ಸಾಲು ಪೊದೆತ್ತದೆ ಅಕಲಿಗೆ ಬಂಟರ ಸಂಘದ ಗೌರವ ಮಲ್ಪಡೊಂದು ಕೇನೊಂದುಲ್ಲ. ಪದ್ಮನಾಭ ಪಯ್ಯಡೆ ಸಾಲು ಪೊದೆತ್ತದೆ ಪುಷ್ಪಗುಚ್ಛ ಕೊರ್ದು ನೆಂಪುದ ಕಾಣಿಕೆ. ತಲೆ ಮಾತ್ರ ತಿರ್ಗು ಅವನಿಗೆ ಆಯ್ತಾ, ಬಾಡಿ ಎಂಚಿನ ಇರ್ಬೋದು, ತಲೆ ಮಾತ್ರ ತಿರ್ಬೋದು. ಯಾನ ಬತ್ತಿನ ಸಾಧನೆ ಉಂಟು ತೂತಿ ಮನುಷ್ಯರಿಗೆ ತಿರ್ಗಾರ ನಮ್ಮ ಗಿಡ ತೋಡು ನಮ್ಮನೆ ತಿರ್ಬೋದು, ನಮ್ಮ ಬಾಡಿಗೆ ತಿರ್ಬೋದು. ಸಿಂಹನ ಮಾತ್ರ ಅಂಚ ಇಡೀ ಬಾಡಿನ ಅಂಚನೆ ತಿರ್ಬೋದು, ತಲೆನ ಮಾತ್ರ ತಿರ್ಗಾದ ಅವಲೋಕನ ಮಲ್ಪರೆ ಸಿಂಹಾವಲೋಕನ ಅಂತ ಕೊಡ್ತಾರೆ. ಅಂಚನೆ ಒಂಜಿ ಸಿಂಹಾವಲೋಕನದ ಪೊರ್ತು ಜಿತೇಂದ್ರ ಶೆಟ್ಟಿ ಉಳ್ಳಾಲ ವಲಯ ಬಂಟರ ಸಂಘದ ಒಂಜಿ ಸಿಂಹಾವಲೋಕನ ಮಲ್ತೊಂದು ಮಾತ ಗುರು ಹಿರಿಯರ ನಕಲ್ನ ಕಾರ್ ಪತ್ತದು ನಿಕಲ್ನ ಆಶೀರ್ವಾದ ಎತ್ತೊಂದು ಇನಿ ಉಳ್ಳಾಲ ವಲಯ ಬಂಟರ ಭವನ ಇನಿ ಸಮಾಜಕ್ಕೆ ಅರ್ಪಣೆ ಅಂತಂದು ಈ ಸಂದರ್ಭಡು ನಮ್ಮ ಮಾತಿರ್ನಲ ಮನಸ್ಸಡು ನಿಕ್ಲೆಗೆ ಕಣ್ಣಿಗೆ ತೋಜುನ ವಿಷಯ ಇನ್ನಿತ ಬಂಟರ ಭವನದ ಉದ್ಘಾಟನೆ ಪೊರ್ಲುದ ಬಿಲ್ಡಿಂಗ್ ವ್ಯವಸ್ಥಿತವಾದ ಮಲ್ಸಿದೇರು ಪಣ್ಪುಣ ವಿಚಾರ ಮಾತ್ರ ಅಂಡ ಇನಿ ನಮ್ಮ ಈ ಜಾಗೆ ಮುಟ್ಟ ಬತ್ತು ಮುಟ್ಟೊಡ್ಡ ಈ ಸಂಘ ವಾ ಪ್ರಕಾರ ಪ್ರಾರಂಭ ಆಂಡು ವಾ ಉದ್ದೇಶ ವಾ ಸಾಮಾಜಿಕ ಕಳಕಲಿಡು ಈ ಸಂಸ್ಥೆ ಈ ಸಂಘ ಪ್ರಾರಂಭ ಆಂಡು ಮುಂದಕ್ಕೆ ಏರ್ ಮಾತ ಬಂಗ ಬೈದೇರು ಮುಕ್ಳೇನು ಮಾತ ನೆನಪು ಮಲ್ಪುಣ ಎನ್ನ ಆದ್ಯ ಕರ್ತವ್ಯ. ಒಂಜಿ ಜಿತೇಂದ್ರ ಶೆಟ್ಟಿ ಅವಡು, ಒಂಜಿ ವಿವೇಕ್ ಶೆಟ್ಟಿ ಅವಡು ಒಂಜಿ ಬಿಲ್ಡಿಂಗ್ ಮಲ್ಪರೆ ಆಪುಜಿ. ದುಡ್ಡಿತ್ತಿನಕಲು ಮಾತ್ರ ಬಿಲ್ಡಿಂಗ್ ಮಲ್ತೀಜೇರು, ದುಡ್ಡಿತ್ತಿನಕಲು ಪೂರ ಹಾಕನ ಸ್ವಂತ ಇಲ್ಲಡ್ಲ ಕುಲ್ದುಜೇರು. ಐಕೆ ಯೋಗ ಬೋರ್ಡ್ಗೆ ಭಾಗ್ಯ ಬೋರ್ಡ್ಗೆ ಆ ದೃಷ್ಟಿಡು ರಡ್ಡು ಸಾರತ ರಡ್ಡಿನ ಇಸವಿಡು ಸ್ಥಾಪಕಾಧ್ಯಕ್ಷರು ಮಹಾಬಲ ಶೆಟ್ರನ್ನ ಒಂಜಿ ನೇತೃತ್ವಡು ಒಂಜಾತ್ ವಿಶೇಷ ಕಾಳಜಿದ ವಿಶಾಲ ಮನಸ್ಸದ ಜನಕಲ್ನ ಒತ್ತಾಸದ ಮೇರೆಗೆ ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯ ಸ್ಥಾಪನೆ ಆಂಡು. ಒಂದು ಸ್ಥಾಪನೆಯ ಒಟ್ಟಿಗೆ ಒಂಜಾತ್ ಪೊಸತ್ತು ಆಲೋಚನೆ ಯೋಚನೆ ಯೋಜನೆದ ಜನಕ್ಕಳು ಮಾತ ಸೇರಿದು
ಈ ಸಂಘ ಪ್ರಾರಂಭಾಣಗ ಒಂಜಿ 4 ಜನಕ್ಕೆ ಗೊತ್ತಾಪನ ರೀತಿಡು ಒಂಜಿ ಚಟುವಟಿಕೆ ಒಂಜಿ ಕಾರ್ಯಕ್ರಮ ನಡಪೋಡು ಪನ್ಪ ದೃಷ್ಟಿಡು ನಮ್ಮ ಬಂಟೇರು ಪನ್ಪನ ಒಂಜಿ ಎಡ್ಡೆ ಕಾರ್ಯಕ್ರಮದೊಟ್ಟಿಗೆ ನಮ್ಮ ಜಯರಾಮ್ ಆಳ್ವೇರು ಕುತ್ತಾರು ಗೊತ್ತು ಮೇರಿನ ಅಧ್ಯಕ್ಷತೆಡು ಒಂಜಿ ಮಲ್ಲ ಕಾರ್ಯಕ್ರಮ ನಮ್ಮ ಉಳ್ಳಾಲ ಗೊತ್ತು ಇಲ್ಲದ ಎದುರದ ಒಂಜಿ ಜಾಗೆಡು ಭಾರಿ ಪೊರ್ಲುಡು ನಡಪುಂಡು ಎಕಡೆ ವೀಕ್ಷೆಟ್ ಪಂಟ ಲೆಕ್ಕನೆ ಆ ಕಾರ್ಯಕ್ರಮಕ್ಕೂ ನಮ್ಮ ವೀಕ್ಷೆಟ್ರು ಗೆಸ್ಟ್ ಆದ ಬತ್ತಿತ್ತೇರಿ ಮಸ್ತು ವರ್ಷದ ದುಂಬು ಎಂಕುಳಪುರ ಬಂಟರ ಸಂಘದ ಚಟುವಟಿಕೆ ಮಸ್ತು ಎಂಕಲ್ನ ಎಜುಕೇಷನ್ ಅದು ವಿದ್ಯಾಭ್ಯಾಸದ ಎಂಕಲ್ನ ವೃತ್ತಿ ಜೀವನ ನೋಡಿತ್ತ ಎಂಕಲ್ನ ಒಂಜಿ ಗಲಿಗೆ ಆಗಿ ಪೋದು ಬೈದತ್ತಂದೆ 5 ಜಾಸ್ತಿ ಎಂಕಲ್ನ ಸೇವೆ ದಾಲ ಇಜ್ಜಾನು ಯಾನಿ ಈ ಪಾತ್ರೆಯನ್ನು ದಾಯ ಒತ್ತು ಮಂತ್ ಪನ್ಪೆ ಪಂಡ ಎನ್ನ ಸಿದ್ಧಾಂತನೇ ಅಂಚ ಸಂಘ ಸಂಸ್ಥೆಡು ವ್ಯಕ್ತಿ ಮುಖ್ಯತ್ತು ನಮ್ಮ ಸಂಘ ಮುಖ್ಯ ನಂಕೊಂಜಿ ಭಾಗ್ಯ ಕೊಡ್ತೇರು ದೇವೇರು ಹಿರಿಯಕ್ಕಳು ದೈವ ದೇವೇರು ಆ ಸಂದರ್ಭಡು ನಮ್ಮ ಇತ್ತ ನಮ್ಮ ಕೆಲಸ ಮಲ್ದ ವ್ಯಕ್ತಿಗೂ ವಿಶೇಷವಾದ ವ್ಯಕ್ತಿನ ಪಿರೋಡು ಸಂಘ ಪೋಯರ ಬಲ್ಲಿ ಸಂಘದ ಪಿರೋಡು ವ್ಯಕ್ತಿ ಪೋಡು ಈ ದೃಷ್ಟಿಡು ಭಾರಿ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮದಿದ್ದು ನಮ್ಮ ಸಂಘ ಸ್ಥಾಪನೆ ಆಂಡ್ ಬಂದುಲೆ 14 ಗ್ರಾಮದ ಒಕ್ಕೂಟಂದು 14 ಗ್ರಾಮಡು 14 ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿ ಅಂಚನೆ ಪ್ರತಿ ಗ್ರಾಮಡ್ಲ 4 ಜನ ಎಕ್ಸಿಕ್ಯೂಟಿವ್ ಕಮಿಟಿ ಮೆಂಬರ್ ಒಂಜಿ ಭಾರಿ ಪೊರ್ಲುದ ವ್ಯವಸ್ಥೆಡು ಈ ಸಂಘ ಸ್ಥಾಪನೆ ಆಂಡ್ ಒಂಜಿ ಭಾರಿ ಪೊರ್ಲುದ ಬೇಸ್ ಫೌಂಡೇಶನ್ ಪನ್ಪೇರು ಭಾರಿ ಶೋಕದ ಫೌಂಡೇಶನ್ ಈ ಆ ಸಂದರ್ಭಡೆ ಬಿಲ್ಡಿಂಗ್ ಪ್ರಾರಂಭ ಆನಗ ನಂಗೆ ಕೊಂಚ ಸ್ವಂತ ಕಟ್ಟಡ ಬೋಡು ಪನ್ಪೊಂಜಿ ಕನಸು ಆ ಸಂದರ್ಭಡು ಪುಟ್ಟುದನು ಹೆಚ್ಚು ಕಮ್ಮಿ 14 ವರ್ಷ ದುಂಬುದ ಸ್ಟೋರಿಯ ಪನ್ಪೆ ಅಪಗನೆ ಒಂಜಿ ಅವು ಆಸೆ ಪುಟ್ಟುದಿತ್ತಂಡು ಅಂಡ ಆಸೆ ಪ್ರತಿಯೊರೆಗಳ ಮಸ್ತು ಆಸೆ ಉಂಡು ಅಂಡ ಪೂರ ಆಸೆದೊಟ್ಟಿಗೆ ಅವು ಆಸೆ ಸಾಕ್ಷಾತ್ಕಾರ ಆವುಡು ಪನ್ಪುನ ಓಲ ಇಜ್ಜಿ ಆಸೆ ದೀಪನ ಸಾಮಾನ್ಯ ಅಂಚಾದು ಪುನಗ ಅವಳು ಈ ಒಂಜಿ ವ್ಯವಸ್ಥಿತ ಕಾರ್ಯಕ್ರಮ ನಡೆತಂಡು ಪೊರ್ಲುಡು ಸಮಾಜಕ್ಕೂ ಉಳ್ಳಾಳ ವಲಯ ಬಂಟರ ಸಂಘ ಸ್ಥಾಪನೆಯ ಬಗ್ಗೆ ಮಾತೆರೆಗಳ ಒಂಜಿ ಸಂದೇಶ ಒಂಜಿ ಮೆಸೇಜ್ ಪೋಂಡು ಆ ಜಾಗ ಇಡ್ತು ಅವೆದ್ದು ಬೊಕ್ಕ ನಮ್ಮ ಬೋಳ್ಯಾರು ಗೊತ್ತು ಜಯರಾಮ್ ಶಾಂತೇರು ಅಧ್ಯಕ್ಷರಾದ ಈ ಸಂಘನು ಪೊರ್ಲುಡು ನಡಪಾಯರು ಆ ಸಂದರ್ಭಡು ನಮ್ಮ ಸಿರಿ ಸ್ವಸಹಾಯ ಸಂಘಗೂ ಸಿರಿ ಸ್ವಸಹಾಯ ಸಂಘ ದುಂಬೆ ಪ್ರಾರಂಭ ಆದಿತ್ತು ಸಿರಿ ಸ್ವಸಹಾಯ ಸಂಘಗೂ ಹೆಚ್ಚಿನ ಇಂಪಾರ್ಟೆನ್ಸ್ ತಿಕ್ಕೊಂಡು ಪ್ರಾಮುಖ್ಯತೆ ತಿಕ್ಕೊಂಡು ಐತ ಚಟುವಟಿಕೆ ಪೊರ್ಲುಡು ನಡಪೆರೆ ಶುರುವಾಂಡ್ ವ್ಯವಸ್ಥಿತವಾದ ನಡಪೆರೆ ಒಂಜಿ ಜನಕ್ಲೆಗ್ ಒಂಜಿ ಗೊತ್ತಾಪನ ರೀತಿಡು ಐತ ಚಟುವಟಿಕೆ ಪ್ರಾರಂಭ ಆಂಡ್ ಅಂಚನೆ ಒಂಜಿ ಕ್ರಿಯಾಶೀಲವಾದ ಸಂಘದ ಚಟುವಟಿಕೆ ಬೋಡು ಸಂಘಗೂ ನಮಲ ಪೋವಡು ಅಂಚ ಆ ಸಂಖ್ಯೆ ಜಾಸ್ತಿ ಆಂಡ್ ಜನಕಲ್ನ ಬದ್ಧತೆ ಜಾತಿ ಸಂಘದ ಮಿತ್ತು ಜಾಸ್ತಿ ಆಂಡ್ ಬೊಕ್ಕೊಂಜಿ 2 ವರ್ಷದ ಬೊಕ್ಕೊಂಜಿ ದುಂಬುದ ಅವಧಿಗೆ ನಮ್ಮ ಡಾಕ್ಟರ್ ಜಯಪಾಲ್ ಶೆಟ್ರು ಆರ್ನ ವೃತ್ತಿಡು ಮಸ್ತ್ ಬ್ಯುಸಿ ಉಪ್ಪುನಾರು ತಲಪಾಡಿ ದೊಡ್ಡ ಮನೆ ಡಾಕ್ಟರ್ ಜಯಪಾಲ್ ಶೆಟ್ರಲ ಅಧ್ಯಕ್ಷ ಅದು ಆರ್ನ ಸೇವೆನು ಎಡ್ಡೆ ರೀತಿಡು ಸಂಘವು ಕೊರಿಯರು ಆ ಸಂದರ್ಭಡು ನಮ್ಮ ಕಟ್ಟಡಗೊಂಜಿ ಜಾಗ್ಯಾವಡು ಪನ್ಪುಣ ಒಂಜಿ ಹೋರಾಟ ಪಂಡ ನಮ್ಮ ಮನಸ್ತೊಲೈದ ಆಶೆ ಭಾರಿ ಜೋರಾದು ನಡತೊಂದಿತ್ತು ಅಂಡಲ ನಂಗೆ ಆ ಸಂದರ್ಭಡು ಜಾಗ ಒಂಜಿ ತೂತಿನ ಕೆಲವು ಜಾಗ ಇತ್ತು ಇಂದು ಎತ್ತೊಂಡೆ ರಾತು ವ್ಯವಸ್ಥಿತವಾದ ನಮ್ಮ ಯೋಚನೆಲೆಜ್ಜಾಂಡು ನಮ್ಮ ಕೈ ಸೇರ್ದಿಜ್ಜಾಂಡು ಇಂಚೆನೆ ಮುಂದುವರಿದು ನಮ್ಮ ಚಂದ್ರಾಸಡ್ಡೆ ಅಂತ ಯಾರನ್ನ ಸಂದರ್ಭಡು ಭಾರಿ ಶೋಕದ ಒಂಜಿ ಸಮಿತಿ ಹೆಚ್ಚಿನ ನಮ್ಮ ಎಂಕಲ್ನ 14 ವರ್ಷದ ಅವಧಿಡು ಹೆಚ್ಚಿಗೆ ಚಟುವಟಿಕೆ ಆ ಸಂದರ್ಭ ನಡತೆ ಇತ್ತಂಡು ನಮ್ಮ ಕ್ರೀಡೆ ಅದು ಪೋಡು ಬೊಕ್ಕ ಮಾತೃ ಸಂಘಡು ಅಜಿ ತನ್ನಗೆ ಸರಿ ನೆನಪುಪ್ಪು ಮಾತೃ ಸಂಘಡು ಸ್ಪೋರ್ಟ್ಸ್ ಆಂಡ ಹಗ್ಗ ಜಗ್ಗಾಟದ 4 ಟೀಮ್ ಪಂಡ ಆ ಮಟ್ಟಗೂ ಎಂಕುಲು ಒಂಜಿ ಉಮೇದುಡು ಭಾರಿ ಒಂಜಿ ಎಂಕಲ ಆರ್ನ ಸಂದರ್ಭಡು ಯಾಲ್ನ ಯುವ ವಿಭಾಗದ ಅಧ್ಯಕ್ಷ ಆದಿತ್ತೆ ಎಡ್ಡೆ ಚಟುವಟಿಕೆ ಬೊಕ್ಕ ಕಲೋತ್ಸವ ಕಾರ್ಯಕ್ರಮಗೂ ತಂಡ ಕೊರ್ಪುಣ ಇಂಚಾದ ಈ ಸಂಘ ಮಾತೆರೆಗಳ ಈ ಕಲೋತ್ಸವ ಪಂಡ ಅಜಿತನ್ನ ಐಟಿ ಜನಕ್ಲೇನು ಅವು ಲೆಪ್ಪುಂಡು ದೂರ ಎತ್ತಿನಕ್ಲೆಲ್ಲ ಎಂಕಲವರ ಬರಡು ತೂಕ ದಾದಾಪುನವರ ವೇದಿಕೆಗೆ ಹೋದು ದಾಲಜಿನ ಪೊಕ್ಕಡೆಲ್ಲ ಉಂತುಗ ಇಂಚಿನ ಪುರ ಆಸೆ ಅಂಚಾದಪ್ಪುನಾಗ ಅಪಗದ ಒಂಜಿ ಈ ಜನಕಲ್ನ ಈ ಸ್ಪೋರ್ಟಿವ್ನೆಸ್ ಭಾರಿ ಒಂಜಿ ಹೆಚ್ಚು ಸಂಖ್ಯೆಡು ಬತ್ತಂಡು ಭಾರಿ ಚಟುವಟಿಕೆ ಅಂಡು ಅಪಗ ನಮ್ಮ ಕಟ್ಟಡದ ವಿಷಯ ಎಲ್ಲ ಮಸ್ತ್ ಭಾರಿ ಚರ್ಚೆ ಆತಂಡು ಅಪಗ ಹೆಚ್ಚು ಕಮ್ಮಿ ನಮ್ಮ ಈ ಒಂಜಿ ಜಾಗದ ನಮ್ಮ ಒಂಜಿ ಲೆಕ್ಕಾಚಾರದ ಒಂಜಿ ಜಾಗದ ಒಂಜಿ ಪ್ಲ್ಯಾನ್ ನಮ್ಮ ಕೈಟ್ ಬತ್ತಿತ್ತು ಪೊರ್ಲುಡು ಈ ಒಂಜಿ ತಂಡ ನಮ್ಮ ಆ ದಶಮ ಸಂಭ್ರಮ ಅಂದೊಂಜಿ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಆ ಸಂದರ್ಭ ಮಲ್ತಿತ್ತ
ನಮ್ಮ ರವೀಂದ್ರ ಶೆಟ್ಟರ್ನ ಶಾಲೆ ವಿದ್ಯಾರತ್ನ ಶಾಲೆದ ಎದುರ್ದ ಗ್ರೌಂಡು ಒಂಜಿ ಭಾರಿ ಶೋಕ ರವೀಂದ್ರ ಶೆಟ್ಟರೈಕ್ ಭಾರಿ ಒಣಸ್ಚಾದ ಭಾರಿ ಅರೆ ಅಪಗ ಕೋಶಾಧಿಕಾರಿ ಆದಿತ್ತೇರು. ಸೊ ಭಾರಿ ಶೋಕದ ಒಂಜಿ ವ್ಯವಸ್ಥೆ ಭಾರಿ ಪೊರ್ಲುದ ವ್ಯವಸ್ಥೆ ಮಸ್ತ್ ದಿನ ನಿದ್ರೆ ಕಜ್ಜೆಡ್ದು ಕೆಲಸ ಪೂರ ಭಾರಿ ಪೊರ್ಲುಡು ಆತಂಡು ಯಶಸ್ವಿ ಆತಂಡು. ಎಂಕುಲು ದಸಮ ಸಂಭ್ರಮ ಮಲ್ಪುನಾಗ ಸದನ್ನ ಎಂಕುಲು ಒಂಜಿ ಆಸೆ ದೀದಿತ್ತ ನೆಟ್ಟು ಎಂಕಲ್ನ ಬಿಲ್ಡಿಂಗಿಗೆ ಮುಲ್ತು ದುಡ್ಡುದ ಪ್ಲ್ಯಾನ್ ಪ್ರಾರಂಭ ಅವಡೊಂದು ಅಪಗ ಪೂರ ಸದನೆ ದಯ ಪಣ್ಣಿ ಪಂಡ ಅಪಗ ಆರು ಒಂಜಿ ಎಲ್ಯ ಸೇವೆ ಒಂದು ಐಕ್ಕಿಂದು ಆರು ಎಂಕ್ ಸರಿ ನೆನಪುಂಡು. ಸೊ ಆ ಪ್ರಕಾರವಾದ ಮಸ್ತ್ ಜನ ಕೊಡ್ತೇರಿ. ದಸಮ ಸಂಭ್ರಮ ಯೋಜನೆ ಇಂಕುಲು ಆ ಪ್ರಕಾರ ಮಲ್ತ ಭಾರಿ ಯಶಸ್ಸಾದ ಕಾರ್ಯಕ್ರಮ ಆತನು. ಮಸ್ತ್ 14 ಗ್ರಾಮಗೂ ಬಂಟ್ರ ಸಂಘಗೂ ದಾಯ ಪೋಡು ಎಂಚಿನ ಚಟುವಟಿಕೆ ಅಂದು ಅವು ಗೊತ್ತಾಂಗ. ನಮ್ಮ ಬಂಟ್ರ ಸಂಘದ ಉದ್ದೇಶ ಒವು ಜಾತಿ ಧರ್ಮ ಏರೆಲ್ಲ ನಮ್ಮ ಅಕ್ಕಲ ಬಗ್ಗೆ ನೆಗೆಟಿವ್ ಪಾತ್ರ ನಾಡು ಅತ್ತನ ಅಕ್ಲೇನು ತೀರ್ಥ ಮಲ್ಪುಣ ಅವಡತ್ತು ನಮ್ಮ ಎಡ್ಡೆ ಆತ ನಮ್ಮ ಒಟ್ಟಿಗೆ ಎತ್ತನಕ್ಲೇನು ಲೆತ್ತೊಂದು ಪೋಕ ಪಂಪಣ ಮರ್ಮ ಆಗ್ತದೆ ಬೇತದ ಅಲಜ್ಜಿ ನಮ್ಮ ಬಂಟ್ರ ಸಂಘದ ಉದ್ದೇಶ. నేను దయమంతది యాన్ ಯುವಭಾಗ ಅಧ್ಯಕ್ಷ ಒಪ್ಪನಾಗ ಎಂಕುಲು ಗ್ರಾಮ ಪೋನಾಗ ಚಂದ್ರಾಸ್ ಅಡ್ಡಿ ಅಂತಾರೆ ಅರೆ ಸರಿ ನೆನಪು ಎಂಕುಲು ಗ್ರಾಮ ಪೋನಾಗ ಈ ಆರು ಪ್ರತಿ ಸಲ ಪಂಪುಣು ಈ ಯುವಭಾಗ ಅಧ್ಯಕ್ಷ ಪಾತೆರಿಯಾ ಈ ಪಾತೆರಿಯಾ. ಸೊ ಆ ಸಂದರ್ಭಡು ಎಂಕುಲು ಎತ್ತೋ ಸಲ ಪಂಡಿರಂಡು ಹೊಸ ಜವಣೆರ್ನ ಈ ಸಂಘದ ಒಡನಾಟ ಭಾರಿ ಕಮ್ಮಿ ಇತ್ತು. ಯಾನಪ್ಪಗ ಪಂತೆ ನಮ್ಮ ಜಾತಿ ಸಂಘಟನೆ ನಮ್ಮ ಚಟುವಟಿಕೆ ಮಲ್ಪ ಪಂಡ ನಮ್ಮ ಏರ್ನಲ್ಲದಲ್ಲ ವಿರೋಧ ಮಲ್ಪ ಅಂದತ್ತು. ನಮ್ಮ ಸಂಘ ನಮ್ಮ ಸಮಾಜ ನಮ್ಮ ಸೇವೆ ಮಲ್ಪುಗ ಅವಳು ನಾಯಕತ್ವ ನಮ್ಮ ಗುರುತಿಸಾಗ ಒಂಜೊಂಜಿ ವಿಭಾಗಕ್ಕೆ ಒರೇ ಪೋರ ಆಸೆಪ್ಪು ಅವು ಬಕ್ಕದ ವಿಷಯ. ಆ ದೃಷ್ಟಿಡು ಒಂಜಿ ಪೊರ್ಲುದ ದಸಮ ಸಂಭ್ರಮ ಕಾರ್ಯಕ್ರಮ ಬೊಕ್ಕ ಐತೊಂಜಿ ಅಪಗ ಒಂಜಿ ತಿಕ್ಕಿನ ಕಾರ್ಯಯೋಜನೆ ಐದು ಬೊಕ್ಕದ ಅವಧಿಗೆ ನಮ್ಮ ರವೀಂದ್ರ ಶೆಟ್ಟರ್ನ ಅಧ್ಯಕ್ಷತೆ ಆಪುಂಡು. ರವೀಂದ್ರ ಶೆಟ್ಟರ್ನ ಅಧ್ಯಕ್ಷತೆ ಆಪಣ ಸಂದರ್ಭಡು ಈ ಫಸ್ಟ್ದ 2 ವರ್ಷ ಕರೆದು ಕುಡೊಂಜಿ 2 ವರ್ಷ ಟರ್ಮ್ಗಾನಾಗ ವಿವೇಕ್ ಶೆಟ್ರೇನು ನಮ್ಮ ಸಂಘಗೂ ಪರಿಚಯ ಆಪುಂಡು. ಆರೆಗೂ ಕಟ್ಟಡದ ವಿಚಾರದ ಬಗ್ಗೆ ಆರೆ ಫಸ್ಟ್ ನಮ್ಮ ಆರೆನೊಂಜಿ ಗೌರವ ಅಧ್ಯಕ್ಷ ಮಲ್ಪುಣಿಂದ ಎಂಕುಲು ಪ್ಲ್ಯಾನ್ ಪಾಡ್ದಿತ್ತ ಬೊಕ್ಕ ಎಂಕ್ಲೆಗಾಂಡು ಆರೆಂಗೆ ಗೌರವ ಅಧ್ಯಕ್ಷತ್ತು ಆರೆನ ಎಂಕುಲು ಗಟ್ಟಿದ ಪೀಠೋಡೆ ಕುಳ್ಳಾಗ ಆರ ಪಿರೌಡು ನಮ್ಮ ಪೋಯಿಂದು ಅಂಚಾದ ವಿವೇಕ್ ಶೆಟ್ರೇನು ಕಟ್ಟಡ ಸಮಿತಿ ಅಧ್ಯಕ್ಷ ಮಲ್ತೇರು. ಯಾನು ಕಟ್ಟಡ ಸಮಿತಿ ಕಾರ್ಯದರ್ಶಿ ಅದು ಒಂಜಿ 7-8 ತಿಂಗಳು ಆರನೊಟ್ಟಿಗೆ ಕೆಲಸ ಮಲ್ತದು ಕೂಡ ರವೀಂದ್ರ ಶೆಟ್ಟರ್ನ 4 ವರ್ಷದ ಅವಧಿ ಮುಗಿಯುಂಡು. ಆ ಸಂದರ್ಭಡು ಯಾನು ಅಧ್ಯಕ್ಷ ಅವಡೊಂದು ಮಸ್ತ್ ಜನ ಎಂಕ್ ಎನ್ನ ಬಗ್ಗೆ ಒಳವು ತೋಜೆಯರು. ಆ ಪ್ರಕಾರ ವಿವೇಕಣ್ಣನ ಹಿರಿಯಕ್ಕಲ್ನ ಮಾತೆರ್ನ ಆಶೀರ್ವಾದೋಡು ಯಾನು ಬಂಟ್ರ ಸಂಘದ ಅಧ್ಯಕ್ಷ ಬಂದುಲೆ ಎನ್ನ ಸಾಧನೆ ಅಂದು ಯಾನ್ ದಾಲ ಪಣಿಯರೆಜ್ಜಿ ಎಂಕುಲು ನಡಾವಳಿ ನಿರಂತರ ನಡಪುನ 3-4 ಕಾರ್ಯಕ್ರಮ ಭಾರಿ ಪೊರ್ಲು ಮಂತದ ಬೊಕ್ಕ ಎಂಕಲ್ನ 2 ವರ್ಷದ ಪೂರ್ಣ ಅವಧಿ ಬಿಲ್ಡಿಂಗ್ಡೇ ಉಂಡು ಆತಿ ಬೊಕ್ಕದಾಲಜ್ಜಿ ಬಿಲ್ಡಿಂಗ್ ನಂಗೆ ನಮ್ಮ ಜೀವನೋಡು ಏತ್ ತೀರುಂಡು ಆತ ನಮ್ಮ ಸೇವೆ ಮಲ್ತದ ಓಡಿ ಮುಟ್ಟ ಪಂಡ ಈ ಒಂಜಿ ಆಜಿ 7 ದಿನೊಟ್ಟು ವಿವೇಕಣ್ಣೆ ಅರೆಗೇತ್ ಕೋಪ ಬೈದಿನ ಪಂಡ ಅರೆಂಕ ನೆರಿಯರು ಎಂಚಿನ ಡಿಸಿಷನ್ ತೆತ್ತೋನು ಮಾರಾಯ ಮೂಳು ಒವ್ಳ ರೆಡಿ ಆತಜಿ ಯಾನ್ ಇಂಚಿನ ಗೆಸ್ಟ್ನಗ್ಲೆಲ್ಲ ಎತ್ತೊಂದು ಬರಂದುಲ್ಲೆ ಇಡೀ ಬಿಲ್ಡಿಂಗ್ ಕಜ ಉಂಡು ಅವು ಆತಜಿ ಇಂದೋ ಆತಜಿ ಅಂಡ ಎಂಕುಲು ಒವ್ವು ಆರ್ನ ಪ್ರಶ್ನೆಗೆಲ್ಲ ರಿಟರ್ನ್ ಉತ್ತರ ಕೊರ್ಪಲೆಕಜ್ಜಿ ದಯಪಂಡ ಆತ ಸಮಸ್ಯೆ ಎತ್ತಂಡು ಒಂಜಿ ಇಡೀ ತಂಡ ಹೆಚ್ಚು ಕಮ್ಮಿ ಒಂಜಿ 10-20 ಜನದ ತಂಡ ಮೂಲು ಎಂಕಲ್ನ ಯುವ ವಿಭಾಗದ ಅಧ್ಯಕ್ಷರು 12 ಗಂಟೆ ರಾತ್ರಿ ಮುಟ್ಟ ಏನು ಒರಿಯನ ಪುದಾರ ಪಂಡ ತಪ್ಪಾಪುಂಡು ನಿಖಿಲ್ ಮಸ್ತ್ ಜನ ಉಳ್ಳಾರು ಎನ್ನ 10% ಕೆಲಸ ಮಲ್ತೇರು ಮಲ್ತದು ಇನಿಕಾನಾಗ ಈ ಲೆವೆಲ್ಗೆ ಬತ್ತಂಡು ಈ ಬಿಲ್ಡಿಂಗಡು ನಮ್ಮ ಬೆಗರತ್ತು ನೆತ್ತೆರೆ ಉಂಡು ನಿಖಿಲ್ ಮಾತೆರ್ಲ ಅಧ್ಯಕ್ಷ ಏನು ಸುರುಟು ಪಂಡೆ ಅಧ್ಯಕ್ಷ ಕಾರ್ಯದರ್ಶಿ ಇಂದು ಶಾಶ್ವತ ಖಂಡಿತ ಏರೆಗಳ ಬೊಡ್ಚಿ
ಭಾರಿ ಬಂಗದ ಜವಾಬ್ದಾರಿ 2 ವರ್ಷ ಒಂದೇ ಮಂತಿನಿ ಅಂಚಾದುಪ್ಪನಾಗ ನನ್ನ ದುಂಬುಗು ವಿವೇಕಣ್ಣ ಕೂಡ ಬಂಡೇರಿ ನಮ್ಮರ ಬಿಲ್ಡಿಂಗ್ ಮಂತ ಕೆಲಸ ಬಂಗಮ್ಮ ಸುಲಭತ್ತು ಎಂಚಾನ್ಲ ಹೋರಾಟ ಮಂತ ಬಿಲ್ಡಿಂಗ್ ಮಂತ ಬಿಲ್ಡಿಂಗ್ ಮಲ್ತಿ ಬೊಕ್ಕ ಮಸ್ತು ಜವಾಬ್ದಾರಿ ಉಂಡು ದುಂಬುದ್ದು ಜಾಸ್ತಿ ಉಂಡು ದಯಪಂಡ ಒಂಜಾತ್ ದುಡ್ಡು ಇನ್ಕಮ್ ಬರ್ಪುಂಡು ಎಂಕ್ಲು ಸಾಲ ಮಲ್ತು ಸಾಲ ಮಲ್ಪೆರಾರನ್ನೇ ಬಿಡ್ತು ಜೇರಿ ಇನ್ಕಮ್ ಬರ್ಪುಣೇನು ಸೋರಿಕೆ ಆಯರ ಬಲ್ಲಿ ಸೋರಿಕೆ ಒಂಜಿ ಪೈಸೆ ಆಯರ ಬಲ್ಲಿ ಸಮಾಜದ ಜನಕುಲ್ನ ವಿದ್ಯಾಭ್ಯಾಸ ಆರೋಗ್ಯ ಇಂಚಿನಕ್ಕೆ ಮಾತ ಸಂಪೂರ್ಣ ಉಪಯೋಗ ಅವಳು 1% ನಿಕ್ಲು ಆ ದುಡ್ಡು ವ್ಯತ್ಯಾಸ ಅಂಡ ಎನ್ನ ಮೋಣೆತುವರ ಬಳ್ಳಿ ಯಾನ ಜನತ್ತೈಕಿ ಆತ ಜವಾಬ್ದಾರಿ ನಿಕ್ಕೊಂಡು ಬಿಲ್ಡಿಂಗ್ ಏರ್ಲ ಮನ್ಪೇರು ಎಂಚಲ ಮನ್ಪೇರು ಭಾರಿ ಬಂಗದ ದುಡ್ಡು ವೇಗ್ ಶೆಟ್ಟಿ ಪೋನಾಗ ಪೂರೆಲ್ಲ ಕೊಡ್ತೇರಿ ದಾಯಿ ಕೊಡ್ತೇರಿ ಅವು ನಮ್ಮ ಇಡೀ 14 ಗ್ರಾಮದ ಜನತದ ಜವಾಬ್ದಾರಿ ಎಚ್ಚೆತ್ತದು ಕೊಡ್ತೀನತ್ತು ಓಣಿ ಮಜಲ್ ಜಗನ್ನಾಥ್ ಶೆಟ್ರು ದುಡ್ಡು ಕೊರ್ನಾಗ ನಮ್ಮಡ ದಾಲಜ್ಜನ್ ಜಾಗ ಆದಿತ್ತನು ರವೀಂದ್ರ ಶೆಟ್ಟಿನ ನೇತೃತ್ವಡು ಶುಭಾರಂಭ ಶಂಕುಸ್ಥಾಪನೆ ಮಲ್ತಿ ಇತ್ತ ಪದ್ಮನಾಭ ಎಡೆ ದುಡ್ಡು ಕೊರ್ನಾಗ ದಾಲಜ್ಜಂಡು ವಿವೇಕ್ ಶೆಟ್ರು ಬೈದೇರಿ ಐಕ್ ಕೊಡ್ತೇರಿ ದಿಯನ್ನ ಮನಪೂರ್ವಕ ಪನ್ಪುಣಿ ದಾಯಿ ಕೊಡ್ತೇರು ಪಂಡ ವಿವೇಕ್ ಶೆಟ್ರು ಪಂಡ 6 ಕೊನೊಂಡ ಎಡ್ಡೆ ಉಪಯೋಗ ಒಂದು ಒಂಜಿ ನನೊಂಜಿ ಅತಿಥಿ ಪಂಡೇರು ಯಾನು ದುಡ್ಡು ಓಡ್ಲ ಕೊರ್ಪುಜಿ ಎಂಕು ಭಾರಿ ಪೋಡಿಗೆ ಆಪುಂಡು ದುಡ್ಡು ಕೊರ್ನ ಐನೇನು 10 ವರ್ಷ ಕೆಲಸ ಉಂತುಂಡು ಆಯ್ಕೆ ವಿವೇಕಣ್ಣೆ ಪಂಡೇರು ಯಾನು ವಿವೇಕ್ ಶೆಟ್ಟಿ ಬೇಲೆಗೆ ಜೈದನಿ ಈ ರೈತ ಬಗ್ಗೆ ಚಿಂತೆ ಮನ್ಪೋಡ್ಚಿ ಆ ಮಟ್ಟದ ವಿಶ್ವಾಸ ಒಂಜಿ ಆದರ್ಶ ಆರ್ಡ ಇತ್ತುಂಡು ಇಡೀ ಬಿಲ್ಡಿಂಗ್ ಆರ್ನ ಪುದರ್ ಪಂಡಲ ಅತಿಶಯೋಕ್ತಿ ಆವಂದು ಮಲ್ಲ ದುಡ್ಡುದ ಅಮೌಂಟು ಯಾನು ಕೊಡ್ತೇನೆ ಹೆಂಗೆ ಪಂಡ್ರೆ ಅಪ್ಪಜಿ ಇಡೀ ಬಿಲ್ಡಿಂಗಿಗೆ ಮಲ್ಲ ದುಡ್ಡುದ ಎಂಕ್ಲಿಗೆ ಸೇವೆ ಕೊಡ್ತುನಾರೇ ಬೊಳ್ಳೆ ಗೊತ್ತು ವಿವೇಕ್ ಶೆಟ್ಟಿ ಒಂದು ಲೆಕ್ಕ ಎಂಕುಳು ಇನಿ ಮುಟ್ಟ ಪೂರ ಕೆಲಸ ಜಿತೇಂದ್ರ ಶೆಟ್ಟಿ ಒರಿಯತ್ತು ದಯಮಂತದ್ದು ಓರಿಂದ ನೋಡ್ಚಿ ಮಸ್ತು ಜನ ಮಾತೆಲ್ಲ ಸೇರ್ದು ಎಂಕುಲು ಆರ ವಿಶ್ವಾಸವನ್ನು ಒರಿತದ ಮಸ್ತು ಜನ ಈತು ವರ್ಷ ಹೋರಾಟ ದಯಮಂತ ಪನ್ಪೆ ಈತು ಮಲ್ಲ ಜವಾಬ್ದಾರಿ ದೇತೊಂದು ಈ ಕೆಲಸ ಮುಟ್ಟವನು ಇಂದು ಸುಲಭತ್ತು ನೆತ್ತ ಬಗ್ಗೆ ದಯಮಂತ ನಮ್ಮ ಪೂರ್ಣದ ಸಂತೋಷನೇ ಪಂಡೇರು ಎಂಕ್ಲು ಮುರಣಿ ಪೂರ್ಣ ಪಂಡೇರು ಈ ಎಂಕೊರ ಫೋನ್ ಮನ್ಪು ಯಾನಿಕ್ಕೆ ಕೆಲವು ವಿಷಯ ಪಾತೆರು ಮಾರಾಯ ಅವು ಮಸ್ತ್ ವಿಷಯ ಉಂಡು ಮೇರು ವಿವೇಕನ್ನೆಲ್ಲ ಪಂಡೇರು ದಮಾರ ಈ ಆರ್ಡ ಫೋನ್ ಮಂತು ಅಂತ ವಿಚಾರ ತೆರಿಯೋಣುಂದು ದಯಪಂಡ ಎಂಕುಲ ಬೇರೆ ಉಂಡು ಎಂಕು ಪರ್ಸನಲ್ ಫ್ಯಾಮಿಲಿ ಉಂಡು ಎಂಕುಲ ಇಲ್ಲಡು ಗಲಾಟೆನೇ ಪಲ ದಯಪಂಡ ಎಂಕಲಿಗೆ ವೆಕೇಶನ್ ಇಜ್ಜಿ ಇಂದು ಪುರಾದ್ ಓಷನ್ ಪರ್ಲಗೆ ಮನ್ಮೋಹನಲ್ಲ ಸುನಿಲನ್ನೆಲ್ಲ ಬುಡ್ದು ಎಂಕುಲು 12 ಗಂಟೆ ರಾತ್ರಿ ಇಡೆ ಬತ್ತದು ಪೂರ ತೂದು ಅಪ್ಪಗ ವಿವೇಕನ್ನ ಕೊಂಚ ಸಮಾಧಾನ ತೊಂದರೆಜ್ಜಿ ಮಾರೆ ನೆಟ್ಟಾಕಲು ಬತ್ತದು ಕುಳ್ಳೋಳಿಂದು ಮತ್ತು ನೆನಪುದಿಲ್ಲ ನೆಟ್ಟಾಕಲು ಬತ್ತು ಕುಳ್ಳೋಳಿ ಮಾರ ಅಂತ ಪಂಡೇರು ಆತು ತೂದು ಎಂಗ್ಳು 1 ಗಂಟೆ ರಾತ್ರಿ ಇಲ್ಲಾಗ ಪೋಯ ಕಾಣಲ್ಲ ಅಕ್ಕೊಂದು ಬತ್ತ ದಯಪಂಡ ಒಂದು ಯಾನು ವಸ್ತುಸ್ಥಿತಿ ನಿಕ್ಲೆ ಪನ್ಪುಂಡು ದಯಪಂಡ ವಸ್ತುಸ್ಥಿತಿ ನಿಕ್ಲೆ ಗೊತ್ತಾಂಡ ಖಂಡಿತವಾದಲ್ಲ ಈ ಒಂಜಿ ನೆತ್ತ ವ್ಯಾಲ್ಯೂ ಗೊತ್ತಾಪುಂಡು ಇತ್ತೇನು ಆಲ್ರೆಡಿ ನಂಗೆ ಬುಕ್ಕಿಂಗ್ ಬರ್ರೆ ಶುರು ಆತುಂಡು ಹಾಲ್ಗೆ ಒಂದು ಪೂರ ಒಂಜಿ ಎಡ್ಡೆ ರೀತಿಡು ಒಂಜಿ ಐನು ಸ್ಟ್ರೀಮ್ ಲೈನ್ ಮಲ್ಪುನ ಜವಾಬ್ದಾರಿ ಎಂಕುಂಡು ದಯಪಂಡ ಸಮಾಜಮುಖಿಯಾದ ಸಮಾಜಕ್ಕೆ ಮುಟ್ಟೋಡು ಈ ನಡುಟು ಬಂದುಲ್ಲ ಯಾನೊಂಜಿ 2-3 ಅಂತ ಪುದರ್ ಪಂಡಜಿಂದ ಭಾರಿ ತಪ್ಪವು ಯಾನು ಬೇತೇರಲ್ಲ ಎನ್ನ ಸಹೋದ್ಯೋಗಿಲ್ನ ಪುದರ್ ಪನ್ಪುಜಿ ಪಂಡ 2 ಜನ ಬಾಕಿ ಅಂಡ ಅವು 4 ಜನ ಪುಗರ್ನೆದ್ದು 100 ಜನ ದೂರ್ಲೆಕ್ಕ ಅವು ಯಾನು ಪನ್ಪುಜಿ ಅಂಡ ಎಂಕ್ಲೆಗ್ ಈ ನೆತ್ತ ಜಾಗದ ವಿಷಯ ನಂಗೆ ಸಹಕಾರ ಮಂತನಾರು ಮುಕ್ಕಲ್ನ ಪಿರೌಡು ಮೋಣಪ್ಪಣ್ಣೆ ನಂಗೆ ಮಲ್ಲ ಸಹಕಾರ ಮಲ್ತೇರು ಒಂಜಿ ಎಲ್ಲ ಮೊತ್ತಲ್ನ ನಂಗೆ ದೆಪ್ಪಾದು ಕೊಡ್ತೇರು ಅಂಚ ಮೋಣಪ್ಪಣ್ಣನ ಪಿರೌಡು ಎಂಕಲ್ನ ಅಂಬ್ಲಮಗರು ಸಂಜೀವ ಶೆಟ್ರು ಭಾರಿ ಸಹಕಾರ ಮಂತೇರು ಅಂಚೆನಿ ಆತ ತಂದೆ ಎಂಕ್ಲೆಗ್ ನನ್ನನ್ನೆಲ್ಲ ಅರ್ನ ಎಂಕ್ಲೆಗ್ ಮಾತಾರಿಗೆ ಜವಾಬ್ದಾರಿ ಉಂಡು ಅರ್ಲ ಎಂಕ್ಲ ಬಾರಿ ಮುಟ್ಟದಾರು ಆರ್ನಲ ಸಹಕಾರ ಎಂಕ್ಲೆಗುಂಡು ನಲ್ಲಾತು ತಿಕ್ಕೆರ್ಲ ಉಂಡು ಎಂಕ್ಲೆಗ್ ಒಂಜಿ ಎಲ್ಲೆಲ್ಲೇ ಕೆಲಸ ಎಂಕ್ಲ ಬಾಕಿ ಉಂಡು ಬಂದುಲೆ ಅವತ್ತಂದೆ ಎಂಕ್ ಮೂಡಾಡಿ ಯಾನು ವಿಶೇಷವಾದ ಮನ್ಪೆ ಎಂಕ್ಲ ಸಂಜು ಅಣ್ಣನ ಒಂಜಿ ಮುಟ್ಟದ ರಿಲೇಷನ್ ವಿಶ್ವನಾಥ್ ಅನ್ನಿ ಎಂಕ್ಲೆಗ್ ಒಂಜಿ ಮೂಡಾಡಿ ಎಂಕ್ಲೆಗ್ ಒಂಜಿ ರಾಜಮಾರ್ಗ ಕೊರ್ದು ಎಂಕ್ಲೆಲ್ಲ ಎತ್ತೊಂದು ಪೋದು ಎಂಕ್ಲ ಪ್ಲ್ಯಾನೆ ಪೂರ ಮಲ್ಪಾದು ಕೊಡ್ತೇರು ವಿಶ್ವನಾಥನ್ನ ಈರೆಗೆ ಧನ್ಯವಾದ ಯಾನು ಪಂತೆ ಬೈದೇರು ಮುಳ್ಕುಲ್ದೇರು ವೇದಿಕೆಡು ಅಂಚೆನಿ ಈ
ಈತ ಮಾತ ಬೊಕ್ಕ ನಮ್ಮ ಪಂಚಾಯತ್ ಅಧ್ಯಕ್ಷರೆಲ್ಲ ನಮ್ಮ ಪರ್ಮಿಷನ್ದ ವಿಷಯಡು ಲೈಸೆನ್ಸ್ ವಿಷಯ ನಂಗೆ ಸಹಕಾರ ಮಲ್ತೇರಿ ದಯಪಂಡ ಒಂಜಿ ವ್ಯಕ್ತಿ ಧ್ಯಾನ ಎಕಡೆ ಪಂಡೆ ವ್ಯಕ್ತಿಗೆ ವಿಶೇಷ ಆದ್ಯತೆ ಪ್ರಾಮುಖ್ಯತೆ ಅತ್ತು ವ್ಯಕ್ತಿದ್ದನ್ನು ದಾಲ ಆಪುಜಿ ಒಂಜಿ ತಂಡವಾದ ನಮ್ಮ ಕೆಲಸ ಮಲ್ತಂಡ ಖಂಡಿತ ಯಶಸ್ಸುಂಡು ದೇವರ ದಯವಿಟ್ಟು ನಮ್ಮ ಓವು ಕೆಲಸ ಮಲ್ತನ ದೇವರನ್ನು ದುಂಬುದಿದ್ದು ಗುರು ಹಿರಿಯನ್ನು ದುಂಬುದಿದ್ದು ಮಲ್ತ ಎನ್ನ ವೈಯಕ್ತಿಕ ಜೀವನಡ್ಲ ಯಾನ್ಮಂತನ ಕೆಲಸಕ್ಕೂ ಸದಾ ದೇವರ ಎನ್ನೊಂಜಿ ಆಫೀಸು ಉದ್ಘಾಟನೆ ಮಲ್ಪಣಗಳ ಸದನ ಕಾರ್ಪತ್ತೆ ಸದನ್ನೇ ಉದ್ಘಾಟನೆ ಮಂತೀರಿ ವಿವೇಕನ್ನೆಲ್ಲ ದೀಪ ಬತ್ತಾದಿರಿ ಎನ್ನ ಬಿಸ್ನೆಸ್ಲ ಯಾನ್ ದೇವರ ದಯವಿಟ್ಟು ಒಂಜಿ ಎಡ್ಡೆ ವ್ಯವಸ್ಥೆಗೆ ಯಾನ್ ಮುಟ್ಟಿದೆ ದಯಪಂಡ ಎಡ್ಡೆ ಮನಸ್ಸುಡು ಎಡ್ಡೆ ಒಂಜಿ ಉದ್ದೇಶಡು ಮಲ್ತಂಡ ಖಂಡಿತವಾದ ಅವಳ ಯಶಸ್ಸು ತಿಕ್ಕೊಂಡು ಅವು ಪಂಡಿಯರಿಂಗ್ ಭಾರಿ ಹೆಮ್ಮೆ ಒಂದುಂಡು ಅಂಚನೆ ನಂಗೆ ಪ್ಲ್ಯಾನಿಂಗಿಗೆ ನಮ್ಮ ಎಂಕಲ್ನ ಮೂಡಕ್ಕೆ ಪೋನಾಗ ಎಂಕಲ್ನ ಆರು ಜವಾಬ್ದಾರಿದಾರಿ ಪುದರ್ ಪಂಡ್ರಿಜ್ಜಿಯಾನು ಎಂಕಲ್ನ ಕೊಣಾಜೆ 14 ಗ್ರಾಮ ಪಂಡೆ 14 ಗ್ರಾಮಡು ಕೊಣಾಜೆ ಗ್ರಾಮದ ಅಧ್ಯಕ್ಷರು ಎಂಕಲ ಸಂತೋಷನ್ನೇ ಆರು ಎನ್ನ ಭಾರಿ ಆತ್ಮೀಯೆ ಆರ್ಲೆ ಇಂಕು ಭಾರಿ ಸಹಕಾರ ಮಲ್ತೇರಿ ಆ ಸಂದರ್ಭಡು ಇಂಕು ಲೈಸೆನ್ಸ್ ಪೋನಾಗ ಆರೆಲ್ಲ ಯಾರು ನೆನಪಣ್ಪೆ ಸಂತೋಷನ್ನ ಅಂಚೆನೆ ಈ ಒಂಜಿ ದಿನ ಇನಿಮುಟ್ಟ ಎಂಕುಲು ಈ 2 ವರ್ಷದ ಟೈಮುಡು ಹೆಚ್ಚಿನ ಹೊರ್ತು ಈ ಬಿಲ್ಡಿಂಗಿಗೆ ಕೊರಿಯ ನಿಖಿಲ್ ಮಾತ ಬತ್ತ ಇಂಕ್ಲಿಗೆ ಆಶೀರ್ವಾದ ಮಲ್ಪಡು ನನಾತ್ ಎಡೆಡ್ಡೆ ಕೆಲಸ ಸಮಾಜಗೂ ಮಲ್ಪುನಂಚಿನ ಶಕ್ತಿ ದೇವರು ವಿವೇಕನ್ನ ಕೊರಡಂದು ನಟ್ಟುವೆ ಅಂಚನೆ ಎಂಕಲೊಂಜಿ ಇಡೀ ಜಿತೇಂದ್ರ ಶೆಟ್ಟಿಗೆ ಮಾತ್ರ ಎತ್ತು ಎಂಕಲ್ನ ಒಳಗೆ ಒಂಜಿ ಗಾಡ್ ಫಾದರ್ ಆರು ಅಂಚಾದ ನನಾತ್ ಅಕ್ಕಲಿಗೆ ಏರು ದುಡ್ಡು ಕೊಡ್ತೇರಿ ದುಡ್ಡು ದೆತ್ತೊಂಡು ಯಾನು ಏಪಲ ಪನ್ಪೆ ಯಾಲ್ನ ವಲಯ ಅಧ್ಯಕ್ಷ ಅದು ಮಸ್ತ್ ಜನಕ್ಕೆ ಒಂಜಿ ಎಲ್ಲೆಲ್ಲ ಸೇವೆ ಮಲ್ತೆ ಖಂಡಿತ ಪನ್ಪೆ ದುಡ್ಡು ದೆತ್ತೊಣ್ಣೆ ಮಲ್ಲತ್ತು ದುಡ್ಡು ಕೊರ್ಪುಣೆ ಭಾರಿ ಮಲ್ಲಾಯಿ ದಯಪಂಡ ಭಾರಿ ಮಲ್ಲ ಹೃದಯವು ಭಾರಿ ದುಡ್ಡು ಮಸ್ತ್ ಜನಟ ಒಪ್ಪು ಮಸ್ತ್ ಜನತ ದುಡ್ಡು ಇತ್ತನ ದುಡ್ಡು ದಾಂತನಾಗಿ ತಿಕ್ಕೊಂಡ ದುಡ್ಡು ಕೊರ್ಪುಣ ಏರು ಆ ಶ್ರೀಮಂತ ಹೃದಯ ದೇವರಾಗ ಮಸ್ತ್ ಶಕ್ತಿ ಕೊರಡು ಈ ಒಂಜಿ ಭವನರೇ ಹೆಚ್ಚಿನ ಕಾರಣ ನಮ್ಮ ಬಾಂಬೆದ ಬಂಧುಲು ಅಂಚೆನೆ ವಿವೇಕ್ ಶೆಟ್ರ್ ಆರ್ನ ಬಳಗಾಂದಿ ಯಾರು ಪನ್ಪೆ ಎಂಕುಲು ಖಂಡಿತವಾದ 14 ಗ್ರಾಮಡು ಎಡ್ಡೆ ಸೇವೆ ಕೊಡ್ತವೆ ವಿವೇಕನ್ನ ಅವು ಎಡ್ಡೆ ಸೇವೆನೇ ಸತ್ಯ ಪನ್ಪೆ ಈರ್ನಲ್ಲೇ ಕೊಡವು ದಯಪಂಡ ಈರ್ನ ಆ ಒಂಜಿ ವೇಗೊಡೊಂದು ಎಲ್ಲೇ ಕಮ್ಮಿ ಆದಪ್ಪು ದಯಪಂಡ ಊರುಡು 5 ಮಲ್ಲ ನಿರೀಕ್ಷೆ ಮಲ್ಪಣ ಭಾರಿ ಕಷ್ಟ ಆಪು ದಯಪಂಡ ಅಕ್ಕಲ್ನಕ್ಕಲ ತೀರ್ನ ಮಟ್ಟಿಡು ಮಾತೆರ್ಲ ಕೊಡ್ತೇರು ಬಟ್ ನನಾತ್ ಬರಿಯರಂಡು ಅಂಚಾದುಪ್ಪುನಾಗ ಈ ಒಂಜಿ ಇನಿತ ದಿನ ಮುಟ್ಟ ನಿಖಿಲು ಬರಿಯರೆ ನಂಗೆ ಸಹಕಾರ ಕೊರ್ನಿಕ್ ಇನಿತ ದಿನ 19 ತಾರೀಕು ಉದ್ಘಾಟನೆ ಮಾತಾಂಡು ನಿಕ್ ಸಹಕಾರ ಕೊನೆಕ್ಲೆ ಮಾತ್ರೆಗಳ ಎನ್ನ ಮನಜಿಂಜಿದ ಧನ್ಯವಾದ ಕೊಟ್ಟು ಈ ಪ್ರಸ್ತಾವನೆದ ವಿಚಾರ ಉಂತವೆ ಧನ್ಯವಾದ ಜಿತೇಂದ್ರ ಶೆಟ್ರೆ ಅರ್ನ ಬುಡು ಉಡಲದ ನುಡಿ ಕೊರಿಯೇರು ಶಿಲಾನ್ಯಾಸ ಒಡಿಯೂರು ಸ್ವಾಮೀಜಿಲೆನ ಉಪಸ್ಥಿತಿ ನಡೆದಿತ್ತು ಉತ್ತರ ಭಾರತ ಯಾತ್ರೆಡಿತ್ತಿ ನಡೆದಾತ್ರರಿಗೆ ಇನಿ ಬರ್ರೆ ಆತಿಜಿ ಅರ್ನ ಒಂಜಿ ವಚನಾಮೃತ ಇಂಚೋಂಡು ದುಡ್ಡುದ ಬಲ ಒಂಜಿ ಮಾಮಲ್ಲ ಬಲ ಅತ್ತು ಗುಡ್ಡೆಗೆ ಗುಡ್ಡೆ ಅಡ್ಡ ಏತೋ ಉಂಡು ದುಡ್ಡುದ ಬಲ ಒಂಜಿ ಮಾಮಲ್ಲ ಬಲ ಅತ್ತು ಗುಡ್ಡೆಗೆ ಗುಡ್ಡೆ ಅಡ್ಡ ಏತೋ ಉಂಡು ಅಂಡ ದುಡ್ಡುದ ಒಟ್ಟಿಗೆ ಎಡ್ಡೆ ಕಾರ್ಯಗೆ ಒಡ್ಡುನ ಮನಸ್ಸು ಬೋಡು ಒಂದು ಅಂಚಾದ ಎಡ್ಡೆ ಕಾರ್ಯಗೆ ಒಡ್ಡುನ ಮನಸ್ಸಿತ್ತಿನಂಚಿನ ವ್ಯಕ್ತಿಲೇನ ಸಹಕಾರಡ್ ಇನ್ನಿ ಬಂಟರ ಭವನ ಮೂಲು ಲಕದುಂತುದುಂಡು ಒಂದುವೇ ಸಂದರ್ಭಡ್ ಇನ್ನಿ ಬಿನ್ನೆರಾದ ಬರಡಿತ್ತಿನ UT ಖಾದರ್ ಅರ್ನ ಸಂದೇಶ ಕೊಡ್ತೇರೆ ಅರೆಗಿನಿ ಕಾರ್ಯಕ್ರಮಗೆ ಪ್ರಮಾಣ ವಚನ ಇತ್ತಿ ನಡೆದಾತ್ರ ಬರ್ರೆ ಆವೊಂದಿಜ್ಜಿ ನೆಡ್ದುಂಬು ಶಂಕುಸ್ಥಾಪನೆ ಕಾರ್ಯಕ್ರಮಕ್ಕೆ ಯಾನ ಬತ್ತಿತ್ತೆ ಆ ಸಂದರ್ಭಡ್ ಯಾನ ಪಂಡಿಲಕ್ಕನೆ 30 ಲಕ್ಷ ರೂಪಾಯಿ ಅನುದಾನನ ಯಾನ ಈ ಬಂಟರ ಭವನಗೆ ಒದಗಾದು ಕೊಡ್ತೆ ನನಲಾತಿಯನ್ನ ಸೇವೆನ ಯಾನ ಈ ಸಂಘಕ್ಕೆ ಮಲ್ಪುವೆ ಪನ್ಪಿನಂಚಿನ ಸಂದೇಶನ ಕೊಡ್ತಿನ UT ಖಾದರ್ರಿಗೆ ಸೊಲ್ಮೆ ಸಂದ ಇತ್ತ ಮಲ್ತೊಂದು ಇನ್ನಿತ ಲೇಸಿಗೆ ಬೈದಿನಂಚಿನ ವಿಶೇಷ ಗಣ್ಯರ್ನಕಲು ಎದುರದ ಸಾಲ್ಡು ಕುಲೋಂದೇರು ಅಕ್ಲೆನೆ ಬೊಳ್ಳೆ ಗೊತ್ತು ವಿವೇಕಣ್ಣೆ ಅಕಲೆಗೆ ಶಾಲೆ ಪೊದೆತದೆ ಗೌರವಾರ್ಪಣೆ ಮಲ್ತದೆ ನೆಂಪುದ ಕಾಣಿಕೆ ಕೊರ್ಪಿನ ಬಯಕೆಡುಲ್ಲೇರು ರವೀಂದ್ರ ಆಳ್ವ ಬಳ್ಳಾರಿ ಉದ್ಯಮಿ ರವೀಂದ್ರ ಆಳ್ವೆರಿಗೆ ಪ್ರೀತಿದ ಸ್ವಾಗತ. ಶಿಕ್ಷಣ ಬೊಕ್ಕ ಜನಪದ ಲೋಕಗೆ ಮಲ್ಲ ದೇಣಿಗೆ ಕೊಡ್ತಿನಾರು ಡಾಕ್ಟರ್ ಚಿನ್ನಪ್ಪ ಗೌಡ್ರು. ಸೀತಾರಾಮ್ ರೈ
ಗಣೇಶ್ ಅಣ್ಣೆ, ಹರೀಶ್ ವಾಸು ಶೆಟ್ಟಿ, ವೇದಿಕೆ ಪಂಪಿನಂಚಿನ ಪುದರ್. ಈ ವೇದಿಕೆ ಇತ್ತೇನೆ ಅತಿಥಿಲಿಡ್ದು ಜಿಂಜಿದಂಡು ಸಭಾ ಕಾರ್ಯಕ್ರಮ ಗಾತ್ರ ಬೈದಿನಂಚಿನ ಒಂಜಿ ಎಡ್ಡೆ ಸಮೃದ್ಧವಾಯಿನ ಸಭೆಯಿನಿ ನಮ್ಮ ಎದುರುಡುಂಡು. ರಮಾ ವಿವೇಕ್ ಶೆಟ್ಟಿ ವೇದಿಕೆದ ಉದಿಪನನು ವಿವೇಕ್ ಶೆಟ್ಟಿ ದಂಪತಿಲೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ರಮಕ್ಕೆ ದಯಮಲ್ತದ ವಿವೇಕನೊಟ್ಟಿಗೆ ಉದಿಪನ ಗಾತ್ರ ಇರು ವೇದಿಕೆ ಬತ್ತದರ್ನೊಟ್ಟಿಗೆ ಸೇರೋನೋಡು ಮಲ್ತಿನಾರು ಅರ್ನ ಪುಟ್ಟುದಿನ ಊರು ಅರ್ನ ಅಮ್ಮೆರ್ನ ಇಲ್ಲೆ ಬೊಳ್ಳೆಗುತ್ತು. ಆ ಬೊಳ್ಳೆಗುತ್ತುದ ಪುದರ್ಲ ಈ ವೇದಿಕೆ ಡುಪ್ಪುಂಡು. ಮೋನೆಡ್ ತೆಲಿಕೆ ಇಂಚ ಅರಳೊಂದುಂಡ ಅಂಚೆನೆ ಆ ಪೂಲ ಅರ್ಲಡ್ ನನ್ನಲಾತ್ ಕಾರ್ಯಕ್ರಮ ಮೂಲು. ಈ ಸಂಘದ ಪ್ರೆಸಿಡೆಂಟ್ ಜಿತೇಂದ್ರ ಶೆಟ್ರು ಅಂಚನೆ ಮಾತೆರೆಲ ಆತ್ಮೀಯ ಆದಿತ್ತಿನ ಎನ್ನ ಗುರು ಆದಿತ್ತಿನ ದಯಪಂಡ ಬನ್ ಸಂಘದ ಪ್ರೆಸಿಡೆಂಟ್ ಎಂಕ್ಲೆ ದುಂಬುದ ಪ್ರೆಸಿಡೆಂಟ್ ಆರು ಒಂಜಿ ಮಹಾಚೇತನ ಆರ್ನ ಮೂಲಕ ಪ್ರೆಸಿಡೆಂಟ್ ಆಫೀಸ್ ಬೇರರ್ ಕಮಿಟಿ ಮೆಂಬರ್ಸ್ ಮತ್ತು ಸಮಾಜ ಬಾಂಧವ್ಯರ ಒಟ್ಟಿಗೂ ಇಂಥ ಇನಾಗ್ಯುರೇಷನ್ ಆಂಡ್ ಅಂಚನೆ ವೇದಿಕೆ ಇಡುತ್ತಿನ ಮಾತೃ ಸಂಘದ ಪ್ರೆಸಿಡೆಂಟ್ ಅಜಿತ್ ಕುಮಾರ್ ಮಾಲಾಡಿ ಉಳ್ಳರು, ವರ್ಲ್ಡ್ ಬನ್ಸ್ ಕೂಟದ ಪ್ರೆಸಿಡೆಂಟ್ ಉಳ್ಳ ಆಯಕಾಳ ಹರೀಶ್ ಶೆಟ್ರು ಉಳ್ಳರು, ಸದಾನಂದ ಶೆಟ್ರು, ಫಿಲ್ಮ್ ಆ್ಯಕ್ಟರ್ ಸುನಿಲ್ ಶೆಟ್ಟುಳ್ಳರು, ನಮ್ಮ ಸಮಾಜದ ಮಹಾದಾನಿ ಬನ್ ಸಂಘದ ಮಲ್ಲ ಕೊಡುಗ ಇದಾನಿ ಅದು ಪುನಃ ಮನಮೋಹನ್ ಶೆಟ್ಟುಳ್ಳರು, ಅಂಚನೆ ಪೂರ್ಣದ ಬನ್ ಸಂಘದ ಪ್ರೆಸಿಡೆಂಟ್ ಸಂತೋಷನೊಳ್ಳರು, ಸುಧೀರ್ ಶೆಟ್ಟುಳ್ಳರು, ನಳಿನ್ ಕುಮಾರ್ ಬತ್ತುಪೇರು, ಜಯರಾಮ್ ಶೆಟ್ರು, ಪದ್ಮನಾಭ್ ಶೆಟ್ರು, ಮೋನಪ್ ಭಂಡಾರಿ, ಶೌಕತ್ ಅಲಿ, ಅಂಚನೆ ಎ.ಜೆ. ಶೆಟ್ಟುಳ್ಳರು, ಒಕ್ಕ ಮಾತ ವೇದಿಕೆ ಒರಿಬೋತುള്ള ಗಣ್ಯರು. ಈ ಸಂಘದ ಮಿತ್ತ ಅಭಿಮಾನದ ಇದು ಇನ್ನು ನಮ್ಮ ಎದುರು ಉಪಸ್ಥಿತಿನ ದುಮ್ಮದ ಬನ್ ಸಂಘದ ಪ್ರೆಸಿಡೆಂಟ್, ಈ ಸಂಘದ ಪ್ರೆಸಿಡೆಂಟ್ ಅದುಪ್ಪು ಮಾತ ಬನ್ ಸಮಾಜ ಬಂಧುಗಳಿಗೆ ಏನಾರು ಸೋಲ್ಮೇನ ಸಂದಾಂದುಲ್ಲ ಬಾರಿ ಪೊರ್ಲು ದಿನ 19ನೇ ತಾರೀಕಿನ ದಿನ ಮುಹೂರ್ತಗೂ ಅನುಸಾರವಾದ ಕಾರ್ಯಕ್ರಮ ನೆರವೇರ ಮಲ್ತೀರು. ಕೊಂಚ ಮಲ್ಲ ವಿಶೇಷವಾದ ಗೌರವ ಎಂಕ ಕೊರಿಯರು ವಿವೇಕಣ್ಣೆ ಈ ಬಿಲ್ಡಿಂಗ್ ಕಮಿಟಿಯ ಚೇರ್ಮ್ಯಾನ್, ಲೈಟಿಂಗ್ ಆಫ್ ದ ಲ್ಯಾಂಪು ಅಂಚೆನೆ ಈ ಕಟ್ಟಣ ಉದ್ಘಾಟನೆ ಮಲ್ತಿನ ಈ ಒಂಜಿ ಅಪರ್ಚುನಿಟಿ ಹೆಂಗೆ ಕೊರ್ನೇಕು ನಿಕ್ಲೆ ಮಾತ್ರ ಈ ಧನ್ಯವಾದನ ಕೊರ ಅಂದುಲ್ಲ. ಇನ್ನೊಂಜಿ ಸಂಘ ಈತ್ ವಿವೇಕಣ್ಣ ಏಪಲ ಪನ್ಪೇರು ಒಂದೊಂದು ಇಂಟೀರಿಯರ್ ಹಳ್ಳಿ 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 ಎಂದು ಒಂದು ಹಳ್ಳಿಗೆ ಅನುಸಾರವಾದ ಈ ಕಟ್ಟಡ ಆತಜಿ ಉಲಾಯ್ದಿ ಹೆಚ್ಚಿಗೆ ಪಿದಾಡ್ ದೂರ ಹೊರ್ತುನಾಗ ಒಂದು ಬ್ಯೂಟಿಫುಲ್ ಪೀಸ್ ಆಫ್ ಭವನ ನಮ್ಮ ಸಮಾಜಗೂ ಲೋಕಾರ್ಪಣೆ ಮಾಡ್ತೀನಿ ಅಂತ ಬಂದಾಗ ನಂಗೆ ಮಾತಾಡೋ ಒಂದು ಅಭಿಮಾನ ಆಪನು. ನಮ್ಮ ಬಂಟ ಸಮಾಜದ ಬಂಧುಗಳು ಇನ್ನು ಮಾತೆಲ್ಲ ಇನ್ನೊಂದು ಯಾನಿ ಬಂಟ ಬಂಟ ಸಮಾಜದ ಪುಡುದು ಯಾನು ಮಾಮಲ್ಲಂಜಿ ಪುಣ್ಯ ಪಡ್ತೆ ಎಂದು ಪನ್ಪಿನ ಅಭಿಪ್ರಾಯ ತೀರ್ಣಿ ಮಾನಸಿಕವಾದ ನಮ್ಮ ಎನ್ನೋಡಾಪನು ಮಾತೆಲ್ಲ ಒಟ್ಟಾದು ಒರಿಯಾದ 2 ಜನ 10-100 ಜನ ಆಪಿನ ಕೆಲಸತ್ತು ನಂಗೊಂಜಿ ಸೊತ್ತಾವಡು ಬಂಟೇರಿ ನಮ್ಮ ಒಲ್ತು ಬಾಯ್ದ ಮೂಲ ಎಂಚಿನ
ಬಂಟತನನು ನಮ್ಮ ಒರಿಪೋಡೊಂದಂಡ ನಮ್ಮ ಈ ಸಮಾಜ ದಾದ ಮಲ್ಪೋಡು ಪನ್ಪಿನ ವಿಶೇಷ ನಮ್ಮ ಮನಸ್ಸು ಇತ್ತಿನದಾದ್ರ ಮಾತೆಲ್ಲ ಒಂಜೇ ಮನಸ್ಸು ಒಗ್ಗಟ್ಟಾದು ಜನಕುಲ್ನ ಕೈಗಾರ ಪತ್ತದು ಕೇನದು ಪತ್ತದು ಎಲ್ಲಿಯಾವಡು ಮಲ್ಲಾವಡು ಧನ ಸಹಾಯ ಸಂಗ್ರಾಮಲ್ದಿರು ಅಂಚಿನ ಕೊಡ್ತಿನ ದುಡ್ಡು ಕೊಡ್ತಿನ ಮಹಾದಾನಿಲೇನೆ ನಮ್ಮ ನಿಜವಾದ ನೆನಪಿನ ಕಾರ್ಯಕ್ರಮ ನಮ್ಮದು ಆವಡು ದುಡ್ಡು ತನ್ನಾತಿಗೆ ಬರ್ಪೂಜಿ ದುಡ್ಡು ಆಡುಂದಾನ ನಮ್ಮ ದುಡ್ಡು ಆಡುಂದಾನ ನಮ್ಮ ಆಯ್ತ ಪಿರೋಡು ದಿನಕ್ಕೆ ಏತು ಗಂಟೆ ಮೆಹನತ್ ಬರ್ಬೋಡು ಏತು ಗಂಟೆ ಮಂಡೆ ಬೆಚ್ಚ ಮಲ್ಪೋಡು ಏತು ಕೆಲಸ ಮಲ್ಪೋಡು ಎಕಡೆ ಮಾತೆಲ್ಲ ಪಂಡೇರು ದುಡ್ಡು ಆಯ್ತಕ್ಕೆ ನಮ್ಮ ಕೊರಿಯ ತಯಾರಿಜ್ಜ ಅಂಚಿನ ಮನೋಭಾವ ನಮ್ಮಡೊಪ್ಪಡು ನಮ್ಮ ಲೆಕ್ಕನೇ ಬಂಟೇರು ನಮ್ಮ ಏರು ತುಂಬೈದ ಅಂಚೆನೆ ನಮ್ಮ ಪಿರಾವುಡು ನಡು ವ್ಯವಸ್ಥಿತವಾದ ಈ ಸಮಾಜಡು ಇಜ್ಜೇರಿಂದ ಅನ್ನಲ್ಲ ಆಕಲ್ನ ಕೈ ಪತ್ತು ದುಂಬರೋಡು ಆಕಲೆ ಸಹಾಯ ಮಲ್ಪಡು ಪನ್ಪಿನ ಮಲ್ಲ ಉದ್ದೇಶದ ಇದು ಈ ನಮ್ಮ ಸಮಾಜನು ಕಟ್ಟದ ಈ ಸಮಾಜ ಕಟ್ಟದಿರು ಮಲ್ಲ ಅಮೌಂಟ್ ಖರ್ಚು ಮಲ್ದಿರು ಐತ ಪಿರೋಡು ನಮ್ಮ ದುಂಬುದ ಆಲೋಚನೆ ಮಲ್ಪಡಾಪನ ಒಂದೇನು ಎಂಚ ಕೊನಪಿನಿ ಎಂಚ ದುಂಬು ಕೊನಪಿನಿ ನೆಡ್ದ ಸಮಾಜ ದಾದಾವಡು ಅವೊಂದು ಚಿಂತನೆ ಅವೊಂದು ಮಾನಸಿಕ ಚಿಂತನೆ ನಮ್ಮ ಇತ್ತಿನದ ಹತ್ರ ಇನ್ನು ಮಾತ ನಿಕುಲು ನಮ್ಮ ಕೂಡ್ದಾರು ಇದು ನಂಗೆ ನಿಜವಾದ ಈತ ಪೊರ್ಲದೊಂದು ಸಂಘನನು ನಂಗೆ ದುಂಬುಕೊನೆ ಸಾಧ್ಯಜ್ಜಿ ನಿಕಲ ಮಾತ ಸಹಕಾರ ಪೋಡು ಖಾಲಿ ನಂಗೆ ಫಿಸಿಕಲ್ ಮೆಂಟಲಿ ಅತ್ತು ಫೈನಾನ್ಷಿಯಲ್ ಸಹಕಾರ ಮಾತ ಬೋಡು ನಮ್ಮದೊಂದು ಉದ್ದೇಶ ಬೋಡು ನಮ್ಮೊಂದು ದುಂಬುದೊಂದು ವಿಜನ್ ನಮ್ಮದಿಯೋಡು ಈ ಸಂಘ ಹಾಡ್ಯಾರ ಬಲ್ಲಿ ಸಮಾಜಗೂ ಸಮಾಜ ಬಲ ಆಡು ಸಮಾಜಗೂ ಒಂದು ಕಷ್ಟ ಸುಖ ನಮ್ಮ ಸ್ಪಂದಿಸೋಡು ಅವು ಎಜುಕೇಷನ್ಗಾಡು ಪುಣ್ಯ ಜೋಗುಲ ಮದುವೆಗಾಡು ಶಿಕ್ಷಣಗಾಡು ಒಯ್ ಕಾದ್ಲ ನೆಕ್ಕ ಆಡುಂದಾನ ನಂಗೆ ದುಡ್ಡುದ ಭಾರಿ ಅಗತ್ಯ ನಮ್ಮಡ ಮನಸ್ಸುಂಡು ಮಲ್ಪ ಸಾಧ್ಯ ಉಂಡು ಆ ಅಂಡ ಆಯ್ತಪ್ಪಿರೋ ಎಂಚ ಆಯ್ತಪ್ಪಿರೋ ನಂಗೆ ದುಡ್ಡುದ ಅಭಾವ ಕೊರತೆನೇ ನಮ್ಮ ವೆಂಚ ನೀಗಿಸೋಡು ಪನ್ಪಿನ ವಿಷಯ ನಮ್ಮ ಆಲೋಚನೆ ಮಲ್ಪಡು ಮಾತೆಲ್ಲ ತುಂಬಲಿ ಇನ್ನು ಸಮಾಜಡು ನಮ್ಮ ಸಮಾಜಡು ಒಂಜೆತ್ತು ಒರಿ ಇನ್ನು ವರ್ಲ್ಡ್ ಫೇಮಸ್ ಇನ್ನು ನಮ್ಮ ಬಣ್ ಸಂಘದ ಒಕ್ಕೂಟದ ಪ್ರೆಸಿಡೆಂಟ್ ರಾಯಕಳ ಅರಶೆಟ್ರು ಇನ್ನು ಪ್ರತಿ ಒಂಜಿ ಬಂಟ ಸಮಾಜ ಮಲ್ಪನ ಕೆಲಸನ ಆಯ್ತ ಮಿತ್ತ ಜವಾಬ್ದಾರಿ ಆಡಲ ಉಂಡು ಆರ್ಲ ನಮ್ಮ ಸಂಸ್ಥೆಗೆ ಒಂದು ಮೂಲಕವಾದ ಸಮಾಜದ ಅಭಿವೃದ್ಧಿವಾದ ಕೆಲಸ ಮಲ್ಪನ ಒಂಜಿ ಚಿಂತನೆ ಆವೊಂದುಂಡು ಆಯ್ತ ಬಿಡೋಡು ದುಡ್ಡು ಕಲೆಕ್ಷನ್ ಆವೊಂದುಂಡು ಇಂದೊಂದು ಕೆಲಸನ ಮಾಡು ಇನ್ನು ನಮ್ಮ ಸಮಾಜ ಮಸ್ತ್ ಪರಿವರ್ತನೆ ಬಂದರು ಪರಿವರ್ತನೆ ಬಂದ ಖಾಲಿ ಪರಿವರ್ತನೆ ಕಾರಣ ಮೇಯ್ನ್ ಕಾರಣನೇ ನಮ್ಮ ಇಂಥ ಎಜುಕೇಷನ್ ಸಿಸ್ಟಮ್ ಇನ್ನು ಎಜುಕೇಷನ್ ಹೆಚ್ಚಿಂದ ನಮ್ಮ ದುಂಬರ ಸಾಧ್ಯಜ್ಜಿ ಆಂಡ ಆ ಎಜುಕೇಷನ್ ಬೊರ್ಚಂದಿನ ಪರಿವರ್ತನೆ ಮಲ್ಪರ ಬಲ್ಲಿ ನಂಗೆ ಈ ನಮ್ಮ ಸಮಾಜ ನಮ್ಮ ದುಮ್ಮದ ಹಿರಿಯರನ್ನು ಕಟ್ಟಿದ ಸಮಾಜ ಒಂದು ಶಿಸ್ತುಬದ್ಧ ಸಮಾಜ ಬಂಟೇರ ಮೂಲ ಕೃಷಿಕರ ಅಂದು ಆ ಮೂಲತನ ನಮ್ಮ ಇನ್ನು ಪತ್ತೊಂದು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರ ನಮ್ಮ ಪತ್ತೊಂದು ದುಂಬೊಂದಿಲ್ಲ ಈ ಶಿಕ್ಷಣ ಅಂತ ಬಂದರೆ ಒಂದು ನಲ್ಲ ವಿಷಯ ಮಲ್ಲ ಗಾಡ್ ಗಿಫ್ಟು ನಂಗೆ ಸಮಾಜಗಳು ನಂಗೆ ಮಿತ್ತ ಬರ ಸಹಕಾರ ಆಂಡಲ್ಲ ಇದು ಹಾಳು ರಸ್ತೆಡಿ ಈ ಎಜುಕೇಷನ್ ನಮ್ಮ ಉಪಯೋಗ ಇರಬಲ್ಲಿ ಇಲ್ಲಿ ನಿಕ್ಕು ತೂಪ ನಮ್ಮ ಎದುರೆದುರೇ ನಮ್ಮ ಜೋಕುಲು ಓಲೋಲ ಪೋಂದುಲ್ಲೇರು ಆ ಇಂಟರ್ ಕಾಸ್ಟ್ ಮ್ಯಾರೇಜ್ ಸಮಾಜನ ಬುಡ್ದು ದೂರ ಪೋಂದುಲ್ಲೇರು ಇದು ಎಂಚ ಆಪುನು ಒಂದು ಪನಿ ಉದಾಹರಣೆ ನಾವೇ ನಮ್ಮನೆ ಆಲೋಚನೆ ಮಾಡ್ತೀವಿ ನಮ್ಮನೆ ಕಾರಣ ಅದು ಉಪ್ಪೇರ್ಲೆ ಯಾರು ಈ ವೃದ್ಧಾಪ್ಯಡು ನಮ್ಮ ಅಪ್ಪಮ್ಮ ನಂಗೆ ಎಲ್ಲಿಟ್ಟು ಮಲ್ಲೆಮಟ್ಟ ಎಜುಕೇಷನ್ ಮುಟ್ಟು ಇನ್ನಕ್ಕೆ ಈ ಸ್ಥಿತಿಗೆ ನಮರ ಕುಂತಂದರೆ ನಮ್ಮ ಇನ್ನು ಅವೇನು ನೆಗ್ಲೆಕ್ಟ್ ಮಾಡ್ತಂದಿಲ್ಲ ನಮ್ಮ ಮೇಯ್ನ್ ಕರ್ತವ್ಯ ಹೆಂಚಿನ ನಮ್ಮ ಅಪ್ಪಮ್ಮನ ಓಲು ತೂಗೋಡು ಎಂಚ ತೂಗೋಡು ಬಂದ್ಮೇಲೆ ನಮ್ಮ ಜವಾಬ್ದಾರಿ ನಂಕಜ್ಜಿ ಇನಿ ತೂಪ ನಮ್ಮ ಅನಾಥಾಶ್ರಮಗಳೇರು ಆಕನ ದೇಖ್ಪಾಲ್ ಮಾಡ್ತಾರೆ 2-3 ಜನ ತೂಪ ಕೇನಾಗ ಬಂದ್ಬೇರೆ ಎನ್ನ ಅಪ್ಪಮ್ಮೆ ಬಾರಿ ಖುಷಿಡ್ಲೇರು ವೃದ್ಧಾಶ್ರಮಗಳೇರು ಎರಡು ಜನ ದೀತೆ ಇಂದು ಮಾತ್ರ ಒಂದು ಇನ್ಫೀರಿಯರ್ ಮೆಂಟಾಲಿಟಿ ನಮ್ಮ ಜನಗಳು ಉಂಡು ಇಂದೇನು ನಮ್ಮ ಚೇಂಜ್ ಮಲ್ಪಡು ನಮ್ಮ ಪಿರೋದ ಜನಗಳೇನು ಸರಿಯಾದ ನಾವು ಪರಿವರ್ತನೆ ಜೋಗುಲು ಎಜುಕೇಷನ್ ಕೊರ್ನ ಯಾರಂದ್ರೆ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಆಗಲೇ ಕಲ್ಪಲಿ ಇನ್ನು ಬಂಟ ಸಮಾಜ ನಂಗೆ ಏತು ರೆಸ್ಪೆಕ್ಟ್ ಉಂಡು ನಂಗೆ ಏತು ಗೌರವವನ್ನು ನಿಗಲೇ ಗೊತ್ತುಪ್ಪು ಬ್ರಿಟಿಷರ ಸಮಯದಿಂಚಿಲ್ಲ ನಮ್ಮ ಬಂಟ ಸಮಾಜ ಒಂದು ಗೌರವಾನ್ವಿತ ಸಂಘ ನಮ್ಮ ಭಟರಾದು ಪೇರು ಯೋಧರಾದು ಪೇರು ಆಂಡ ಅಕುಲು ಒಂಜಿ ದುಂಬು ಬೋಡು ಅಂಡ ಬಂಟೇರ್ನ ಅಕಲೆಗೆ ಸಹಕಾರ ಏಪಲ ಬೋಡು ನಂಗೆ ಭಾರಿ ಮರ್ಯಾದೆ ಕೊಡ್ತೀನಿ ಅಗಲು ಇನ್ನು ದೇಶವ್ಯಾಪಿ ಬಂಟ ಸಂಘ ಬಂಟೇರು ನಮ್ಮ ಕೊಡ್ತಿನ
ನಮ್ಮ ಮನಸ್ಸು ನೆಂಚಂಡು ಅವೇನು ಮಾತೇರ ನಗಲನ್ನು ಒಟ್ಟುಬಾರ್ದು ಅಕಲ ಮೂಲಕ ನಮ್ಮ ಸಮಾಜ ಸೇವೆ ಮಲ್ಪಕ ಒರಿಯನವರಿನ ಅರ್ಥ ಮಲ್ತೊಂದು ನಮ್ಮ ಪಿರೋಡತಿನಾಗೆ ಆಗಲಿ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಆರೋಗ್ಯ ಮತ್ತು ಎಜುಕೇಷನ್ ಆದ ಮಾತೆಲ್ಲ ಸಹಾಯ ಮಾಡ್ತದೆ ಅಕಲ ದುಮ್ಮುಗನ ಪ್ರಯತ್ನ ಮಲ್ಪಕ ಆ ಬನ್ ಸಂಘದ ಮೇನ್ ಉದ್ದೇಶ ಎಂಚಿನ ಅವೇ ನಮ್ಮ ಪರಿಪೂರ್ಣವಾದ ಮಲ್ಪಕ ಇನ್ನು ವೇಕಣ್ಣ ಪಂಡರ ದುಡ್ಡು ಆತನ ಇನ್ನು ಮಾತ ನಿಕ್ಲೇಲ ಒಂಜಿ ಅನುಭವ ಆಪುಂಡು ಕೆಲಸ ಪೂರ ಕಂಪ್ಲೀಟ್ ಆತಜಿ ಕೆಲವೊಂಜಿ ಕಾರಣ ಟೈಮ್ದ ಅಭಾವ ಆದೊಪ್ಪು ದುಡ್ಡುದ ಅಭಾವ ಆದೊಪ್ಪು ಆಂಡಲ ಅಂದೇನು ಪೂರ ಇನ್ನು ವೇದಿಕೆ ಇತ್ತಿನ ಮಲಮಲ್ಲ ಗಣ್ಯರು ಹೇಳಿರಿ ದುಡ್ಡು ಇನ್ನು ದುಂಬನ ದುಂಡು ಕನಪಿನ ಶಕ್ತಿ ಇತ್ತಿಂದ ದುಡ್ಡು ಕೊರ್ಪುಜಿಂದ ಏರ್ಲ ಬಂದ್ಪುಜಿರಿ ಏರ್ಲ ತಮ್ಮ ತನು ಮನ ಧನ ನೆಕ್ಕಬಾರ್ದು ಈ ಬಿಲ್ಡಿಂಗ್ ಅಪ್ ಟು ಡೇಟ್ ಮಾಡ್ತದೆ ನಮ್ಮ ಸಮಾಜದ ದುಂಬದ ಕೆಲಸ ಪೊರ್ಲುಡು ಆವಡು ನೆದ್ದು ಪಾಪದಾಗಲಿ ಬೆನಿಫಿಟ್ ಆವಡು ಪಣ್ಣದು ಎನ್ನ ಈ ರೆಡ್ಡು ಪಾತೆ ನಮಗಿಪ್ಪ ಇನ್ನಿತ ಉದ್ಘಾಟನದ ಲೇಸ್ ನೆಟ್ಟು ಪಾಲ್ಪಡೆಯಿನ ಬಿನ್ನೇರ್ನ ಕೆಲ್ನ ಪುದರ್ನ ಐಟ್ ಶಿಲಾಫಲಕಡ್ ಬರೆದು ಸಭಾಂಗಣದ ಎದುರ್ದ ಮೇಟ್ ಪಾಡ್ದಿತ್ತಂಡು ಐತ ಅನಾವರಣ ಮಲ್ದಿನಾರ್ ಬಂಟರಯಾನ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರಾಯಿನ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅರೆಡ್ದು ರಡ್ಡು ಪಾತೆರ ಬಂಟರಯಾಣಿ ನಾಡವರ ಮಾತೃ ಸಂಘ ಸ್ಥಾಪನೆ ಮಲ್ತಿನ ಮಹಾನ್ ಚೇತನಲ್ಲಿ ಸ್ಮರಣೆ ಮಲ್ತೊಂದು ಉಲ್ಲಾಲ ಬಂಟರ ವಲಯ ಬಂಟರ ಸಂಘದ ಸ್ಥಾಪನೆಯ ಕಾರಣ ಆಯ್ನ ಐತು ಅಭಿವೃದ್ಧಿ ಕಾರಣ ಮಾತೆರೆಲ್ನ ಇನ್ನೊಂದು ಎನ್ನ ರಡ್ಡು ಪಾತೆರ ಸಭಾಧ್ಯಕ್ಷರಾಯಿನ ವಿವೇಕ್ ಶೆಟ್ರೆ, ಜಿತೇಂದ್ರ ಶೆಟ್ರೆ, ಪದ್ಮನಾಭ ಪಯ್ಯಡ್ರೆ, ಸದಾನಂದ್ ಶೆಟ್ರೆ, ಸುನಿಲ್ ಶೆಟ್ರೆ, ಹರೀಶ್ ಶೆಟ್ರೆ, ಮನಮೋಹನ್ ಶೆಟ್ರೆ, ಎ ಜೆ ಶೆಟ್ರೆ, ಸಂತೋಷ್ ಶೆಟ್ರೆ, ಸುಧೀರ್ ಶೆಟ್ರೆ, ಜಯರಾಮ್ ಶೆಟ್ರೆ, ಮೋಹನ್ ಪಂಡರ್ಲೆ, ಶೌಕತ್ ಆಲಿಯರೆ ಸಭೆಟಿತ್ತಿನ ಎನ್ನ ಪೂರ ಬಂಟ ಬಂಧುಲೆ ಉಲ್ಲಾಲ ಬಂಟ್ ಸಂಘದ ಪೂರ ಸಮಸ್ತ ಪದಾಧಿಕಾರಿಗಳೇ ಸಂತೋಷ ಆಪುಂಡು 17 ವರ್ಷದಂದಿಟ್ಟು ಪ್ರತಿ ಒಂಜಿ ಅಧ್ಯಕ್ಷರನೊಟ್ಟಿಗೆ ನಾನು ಒಡನಾಟೋಡುತ್ತೆ ಬೇತೆ ಕೋಟಿ ಜಾಗೆ ಆಂಡ್ ಅವ್ಲು ಬಿಲ್ಡಿಂಗ್ ಆಪುಂಡು ಮೂಲ ಬಿಲ್ಡಿಂಗ್ ಕಡೆ ಕಾಣಾಗ ಮೂಲ ಆಂಡ್ ಪ್ರತಿ ಊರ್ಲ ಕೊಂಚ ಪ್ರಯತ್ನ ಮಾಡ್ತಿದ್ದೇರು ಅಂಡ್ ಎಕಡೆ ಪಣ್ಲೆಕ್ಕನಿ ಓವೇ ಒಂಜಿ ಕಾಲ ಒಂದು ಕೆಲಸ ಮಲ್ಪೊಡ್ಡ ಒಂಜಿಗೆ ದೈವ ಸಂಕಲ್ಪ ಒಂಜಿ ಒಂಜಿ ಇರೆಲ ಪಂದುಜಿಗೆ ಒವೇ ಕೆಲಸ ಮಲ್ಪೊಡ್ಲ ಯೋಗವಾಗ್ಯ ಬೋಡಿಗೆ ಋಣಾಣ ಬಂದ ಬೋಡಿಗೆ ಕಾಲ ಕೂಡ್ದು ಬಡ್ಗೆ ಅಂದು ಅಂಚ ಈ ಕಾಲೋಡು ಕಾಲ ಕೂಡ್ದು ಬತ್ತನು ಜನಕುಲ್ನ ಮನಸ್ಸು ಮಲ್ಲ ಮನಸ್ಸುದಾಗಲು ಪೂರ ಒಟ್ಟಾಯರು ಪೊರ್ಲುಡು ಈತು ಪೊರ್ಲುಡು ನಿಗುಲು ಪೂರ ಸೇರ್ದು ಎಂಕಲ್ನೆಲ್ಲ ಪೂರ ಕಿಂಚಿತ್ತ ಅಲ್ಲಿಲ್ಲ ಸೇವೆಲು ದೆಕ್ಕುಪ್ಪು ಮುಖ್ಯ ನಿಕಲ್ನ ಈ ಮಲ್ಲ ಮನಸ್ಸದ ಈ ಸೇವೆದ ಹತ್ರ ಭಾರಿ ಪೊರ್ಲುದ ಒಂಜಿ ಬಂಟರ ನಮ್ಮ ಈ ಪ್ರಾಂತ್ಯದ ಮಾತೆರ್ಲ ದಯಪಂಡ ಯಾಲ್ನ ಮುಲ್ತೇನೆ ನಮ್ಮೇರು ಪಾವುರ್ದಾರು ಅಂಚಾದ ಯಾಲ್ನ ಈ ಒಳಯಗೂ ಸೇರಿನೇನೆ ಈ ಒಲಯದ ಯಾದು ಯಾನು ನಿಕ್ಲಿ ಮಾತೆರೆಗಳೊಂಜಿ ಮನಪೂರ್ವಕವಾಯಿನ ಮಾತೃ ಸಂಘದ ಲೆಕ್ಕೊಡು ಸಮಸ್ತ ಬಂಟ ಸಮುದಾಯದ ಲೆಕ್ಕೊಡು ನಿಕ್ಲಿಗೆ ಅಭಿನಂದನೆಯನ್ನು ಸಲ್ಲಿಸವೆ ನನ್ನಾತು ಕೆಲಸ ಆಯರಂಡು ಈತು ಮಲ್ತಿನಕ್ಲಿ ನನ್ನದ ಕೆಲಸವನ್ನು ಮಲ್ಪರೆ ಖಂಡಿತ ಭಂಗ ಆಪುಜ್ ಇತ್ತೆ ಒಂಜಿ ಪಾತೆರನ್ನು ಪಣ್ಣಾಗ ವಿವೇಕಣ್ಣಲೆ ಅಲ್ಲ ಪಾತೆರ್ನಾಗ ಸಾಲ ಅಜ್ಜಿ ಬನ್ಪಿನ ದುಂಬುಲ ಬಂಡೇರಿ ಇತ್ತೆಲ ಕೆಂಡೆ ಸಂತೋಷದ ಪಾತೆರ ಒಂದೊಂಜಿ ದಯ ಪಂಡ ನೆತ್ತ ಮಹತ್ವ ಏತುಂಡು ಪಂಡೆ ಹಿಂಗೆ ಗೊತ್ತುಂಡು ಎಂಕಲ್ನ ದುಂಬದ ಖಜಾಂಜಿ ಸುಂದರ್ ಶೆಟ್ರು ಮೂಲುಳ್ಳೇರು ಸುಧೀರ್ ಶೆಟ್ಲ ಮೂಲುಳ್ಳೇರು ನಮ್ಮ ಬಂಟ್ ಸಂಘದ ಎದುರ್ದು ಒಂಜಿ ಜಾಗ ಎತ್ತನು ಐನು ಕ್ರಿಸ್ತಂದ ಕೊಂಚ ಕಂದಿಟ್ಟು ಐನು ಮಾರುನಂಚಿನ ಸಂದರ್ಭ ಬಂದಾಗ ಸಂಗೋಡು ದುಡ್ಡು ಕಮ್ಮಿ ಆಂಡು ಸಚ್ಚೆನ್ನೆ ಬಂಡೇರು ನಂಗೆ ಆಪುಜಿತ್ತೆ ಅಂದು ಆ ಸಂದರ್ಭ ಯಾನ್ ಬಂಡೆ ಅನ್ನೊಂಜಿ ಭೂಮಿನ ಕೊರಪೆ ಇನ್ನು ಲಾಟ್ರಿ ಬಾಡ್ಗೆ ಆ ಲಾಟ್ರಿದ ದುಡ್ಡು ಜಾಗಿಂದ ಎಪ್ಪುಗ ಅಂದು ಲಾಟ್ರಿ ಬಾಡ್ನು ಮಸ್ತ್ ದುಡ್ಡು ಬತ್ತಂಡು ಅಂಡ್ ಆ ಸಂದರ್ಭ ಆನಾಗ ನಮ್ಮ ಸಾಲ ಬಿಲ್ಡಿಂಗ್ ಕಟ್ಟೇರೆ ಸಂಘದ ಶಾಲೆಗಳ ಬಾಕಿಲ ಬ್ಯಾಂಕದ ಒತ್ತಡ ಬತ್ತದು ಏಲ ಮಾಪಿನ ಬರ್ಪಿನ ಒಂಜಿ ಸಂದರ್ಭ ಬಂದಾಗ ಈ ಲಾಟ್ರಿ ಬೈದಿನ ದುಡ್ಡು ಪೂರ ಆ ಸಾಲ ಹೋಗಟ್ಟಂಡು BR ನಂಗೆ ಜಾಗೆ ದೆಪ್ಪೆರಾಯಿ BR ಶೆಟ್ರು ಮಲ್ಲ ಮನಸ್ಸು ಮಲ್ತೇರು ಆ ಜಾಗೇನು BR ಶೆಟ್ರು ದೆತ್ತೇರು ನಂಗೆ ಸಂಗೋಗ ಆದಾಕಿಜಿ ಯಾನ್ ಬಂಡ ಸಾಲ ಇಜ್ಜಂದಿನೆತ್ತ ಮಹತ್ವ ಎಂಚಿನ ಅಂದು ನಿಕ್ಲೆ ವಾ ಒಂಜಿ ಪೋಡಿಗೆ ಇಜ್ಜಂದಲ್ಲಿ ಇತ್ತ ದುಂಪು ಏರೆ ಹಾಕೊಂಡು ಅಂಚಾದ ನನಗಾಣ್ಲ ಯಾನ ಇನ್ನು ಕುಡೊಂಜು ಕಾರಣ ಪಂಪಿನ ಎಂಚಿನ ಬಂಡ ಮಾತೃ ಸಂಘದ ವಿಷಯ ಬರೋದಿಲ್ಲ ಬಿಲ್ಡಿಂಗ್ ಕಟ್ಟೆರೆ ಫೌಂಡೇಶನ್ ಬಾರ್ದಾತನು ಕೆಲಸ ದುಂಪು ಒಂದು ದಾಣೆ ಪಂಪಿನ ನೆನೆಗುದಿ ಕೆಲವರಿಗುಂಡು ದಾದ ಒಂದುಂಡು ಅಂದ್ರೆ ಕೆಲವರಿಗೆ ಏನೊಂದುಲ್ಲೇರು ದುಂಬು ಪೋ ಒಂದುಂಡು
ಬರಿತ ಜಾಗೆನೇ ಒಂಜಿ ಕೊಡೊಂಜಿ ನಮ್ಮ ಪಂಡ ಅವಳು 1400 ಚಿಲ್ಲರೆ ಕಾರ್ ಪಾರ್ಕಿಂಗ್ದ ವ್ಯವಸ್ಥೆದ ಅಂದಾಜು ಮಲ್ತದಂಡು ಈತು ಮಲ್ಲ ಕಾರ್ ಪಾರ್ಕ್ ಅಡೆ ಕಾರ್ಲು ಅಡೆ ಬತ್ತನೆ ಪಿದಾಯ ಬಣ್ಣಾಗ ಹತ್ತನ ಇಡಾಯ ಬಣ್ಣಾಗ ಇಡೀ ಕುಡ್ಲ ಬಂದ ಆಪುಂಡು ಐಕಾತರ ನಮ್ಮ ಒತ್ತುದನೆ ಒಂಜಿ ಜಾಗೇನು ಒಂಜಿ 22 ಸೆನ್ಸ್ ಜಾಗೇನು ಇತ್ತ ಪಾತೆರ್ದು ಫೈನಲ್ ಹಂತಡುಂಡು ಅವು ಮಾರ್ಗ ಕುಡೊಂಜಿ ಮಾರ್ಗ ಸೇರುಂಡು ಅಪ್ಪ ಒಂಜಿ ಮೇಯ್ಟ್ ಬತ್ತ ಕಾರು ಕುಡೊಂಜಿ ಮೇಯ್ಟ್ ಪೋಯರ ಆಪುಂಡು ಅವೇ ಅತ್ತಂದೆ ಸನತ್ ಕುಮಾರ್ ಶೆಟ್ಟಿಗೆ ಸಹಾಯಕ ಅದು ವರ್ಲ್ಡ್ ಜಗತ್ತಿದು ಪ್ರಸಿದ್ಧವಾಯಿನ ಅಂಚಿನ ಕುಡರಡ್ಡ ಆರ್ಕಿಟೆಕ್ಟ್ನಕ್ಲೆ ನೈಗೆ ಸಹಾಯಕದೆ ತೊಂದು ಈತೆ ಅತ್ತಂದೆ ನಮ್ಮ ಕೂಡ ದುಂಬು ಪೋಂದಿಲ್ಲ ಆ ಕೆಲಸೋಡು ದುಂಬು ಪೋಂದಿಲ್ಲ ಸಾಲ ಮಲ್ತದೆ ದುಡ್ಡು ಜಂದೇನೆ ದುಂಬು ಓಪಿನಿಕ್ಕೆ ಯಾಣ ತಯಾರಿಜ್ಜಿ ಪಂಡ ಸಂಘದ ಭೂಮಿನಿ ಎಲ್ಲ ಏಲಂಪಾಡ್ರೆ ಯಾಣ ತಯಾರಿಜ್ಜಿ ಅಂದೇತ ಐಕಾತ್ರ ಒಂಜಿ ದುಂಬುದ ಭಾರಿ ಪೊರ್ಲುದ ಯೋಜನೆಯನ್ನು ಮಲ್ತದ ಪೋಯಿ ಸರ್ತಿ ನಮ್ಮ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಾತ್ರ ಸಂಘಡು ಮಲ್ತದ ದುಂಬುದ ತಿನ್ನೊಟ್ಟು ನಿಖಿಲ ಐಕ ಸಹಕಾರ ಬೋಡು ಎಂಚಿನ ಬಂಡ ಐಟ್ ನಮ್ಮ ಪ್ರತಿ ಒಂಜಿ ಬಂಟ ಮನೆತನದ ಮೂಜಿ ಜಿಲ್ಲೆದತ್ತಂದೆ ಮಾತಕೋಡಿದಲ್ಲ ಸಮೀಕ್ಷೆ ಆ ಸಮೀಕ್ಷೆಡು ನಮ್ಮ ಬಂಟೇರಿಯೇ ಓಲುಲ್ಲ ಎಂಚಲ್ಲ ಏತು ಜನಲ್ಲ ಇಲ್ಲಲು ವಾ ಕೆಲಸ ಮಲ್ಪೇರು ಸಾಗೋಲ್ಯ ಅತ್ತಂಡ ವಿದ್ಯೆ ಕಲ್ತದಿನ 100% ನಮ್ಮ ಆ ಸಮೀಕ್ಷೆ ತಂದೇನು ನಮ್ಮ ಅಂದಿಟ್ಟು ಕಣಪ ಅವು ನೆಕ್ಸ್ಟ್ ತಂದಿಟ್ಟು ನಮ್ಮ ಸಮೀಕ್ಷೆ ಕಂಪ್ಲೀಟ್ ಆಗ್ಬೇಕ ಪ್ರತಿಯೊಂದು ನಮ್ಮ ಸಾಮಾಜಿಕ ಜಾಲತಾಣ ಇದು ಒವೇ ಒಂಜಿ ಬಂಟಾಗ ಮದ್ಮೆ ಆಡೋದಂಡ ಕೆಲ್ಸೋಗಿ ಬೋಡುದಂಡ ಆರೋಗ್ಯದ ಮಟ್ಟು ಬೋಡಂಡ ಅತನ ಅಂಗಾಂಗದ ಸಹಾಯ ಬೋಡುದಂಡ ಪ್ರತಿಯೊಂದು ಜಗತ್ತದ ಪ್ರತಿಯೊಂದು ಬಂಟೇರಿನ ಮಾಹಿತಿ ಸಂಗ್ರಹ ಮಲ್ಪುಣ ಭಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮವನ್ನು ನಮ್ಮ ಬಾಂಧವ್ಯ ಪಂಪಿನ ಕಾರ್ಯಕ್ರಮತ್ತು ಐನು ಜೂನ್ ತಿಂಗಳು ಪ್ರಾರಂಭ ಮಲ್ಪುಣು ನಿಖಲ್ನ ಪ್ರತಿಯೊರಿಯನ ಇಲ್ಲಿಲ್ಲ ಎಲ್ಲ ಬರ್ರ್ಯಾವು ಅಥವಾ ನಿಂಗಲ್ನ ತಂಡೆ ಬರ್ರ್ಯಾವು ನಿಖಲ್ನ ಪೂರ ಸಹಕಾರವನ್ನು ಕೈ ಮುಗಿದು ಯಾಣಿಕೆ ಏನೊಂದುಲ್ಲೆ ಐಕೆ ಸಹಕಾರ ಕೊರಲಿ ಆ ದುಡ್ಡು ಆ ಮಾಹಿತಿ ಬತ್ತಿ ಕೊಡಲಿ ಕೊಡೊಂಜಿ ಕೆಲಸ ಆಪುಂಡು ಎನ್ನ ನಿರೆಕರೆಟೆ ಏತು ದುಡ್ಡು ದಕ್ಕಲು ಉಳ್ಳೇರಿಂದ ಎಂಗೆ ಗೊತ್ತುಜ್ಜಿ ಏತು ಜಡ್ಜ ಇಜ್ಜಿಂದು ಗೊತ್ತುಜ್ಜಿ ಇನ್ನೀಗ ಆ ಮಾಹಿತಿ ಸಂಗ್ರಹ ಆಯಿ ಕೊಡಲಿ ಏರೇರು ಅನುಕೂಲ ದಕ್ಕಲು ಉಳ್ಳೇರು ಅಕಲ್ಡ ದುಡ್ಡು ತೊನಲಿ ನಮ್ಮ ಬಿಲ್ಡಿಂಗ್ ಆಪುಂಡು ಏರೇರಿ ಬಂಗಂಡು ಅಕಲ್ಡ ದುಡ್ಡು ತಂದು ಅಕ್ಲೆ ಸಹಾಯ ಕೊರ್ಪಾಯಿನ ಅಂಚ ನಮ್ಮ ಮಾತೃ ಸಂಘ ಪ್ರತಿಯೊಂದು ಜನಕಲ್ನಲ ಇತ್ತಿನಕಲ್ನಲ ಇಜ್ಜಂದಿನಕಲ್ನ ನಾನಾದ ಕೊಂಡಿ ಆದು ಈ ಕಾರ್ಯಕ್ರಮವನ್ನು ಮಲ್ಪೆರಂಡು ಬಿಲ್ಡಿಂಗ್ದ ಕಾರ್ಯ ಬೇಗಡೆ ಪ್ರಾರಂಭ ಆಪುಂಡು ಲೈಸೆನ್ಸ್ ತೆಗೆದು ದುಂಬು ಒಂದುಲ್ಲ ಅಂಚಾದ ಏರ್ಲ ನೆನೆಗುದಿಗೆ ಹತ್ತಿನ ದಾನೆ ಆಣಿಗೆ ಎಂದು ಕೇನೊಚ್ಚಿ ಎಂಕುಲ್ಲ ಉಲ್ಲ ಬಂದು ಎಲ್ಲಂಜಿ ಜಪ್ಪುನ ಈ ಪೂರ ಬಲಿ ಇತ್ತಿನಕುಲು ಇತ್ತಿನಾತು ಕೊರಲಿ ಇಜ್ಜಂದಿನಕುಲು ಇತ್ತಿನಕ್ಲೇನು ತೊಜ್ಪಾಲಿ ಅಂಚ ಪನ್ನೊಂದು ಮಾನಸಿಕವಾಯಿನ ಒಂಜಿ ಸಪೋರ್ಟುಲ ಭಾರಿ ಮಲ್ಲಂದು ಇಂದಕ್ಕೆ ಏರ್ಲ ಒಂಜಿ ಅಂಚ ಇಂಚ ಅಂದು ಪಣಂದೆ ಪ್ರತಿಯೊರೆಲ್ಲ ಕೈ ಜೋಡಾರ್ಡ ಈ ಸಂಘದ ನಮ್ಮ ಮಾತೃ ಸಂಘದ ಮಹೋನ್ನತವಾಯಿನ ಯೋಜನೆ ಒಂದು ಆಪುಂಡು ನಂಗೆ ಇಂಚೇನೆ ಮೂಲೊಂಜಿ ಎಲ್ಲೇ ಜಾಗೆಡ್ ನಂಗೆ ಕಟ್ಟೋಡಾಂಡು ಐದ ಬದಲಿಗೆ ನಮ್ಮ ಪ್ರತಿ ತಾಲೂಕು ಸೆಂಟರ್ಡ್ ಅತ್ತನ ಬಾಕಿದ ಜಾಗೆಲೆಂದೆಪ್ಪೊಡು ನಮ್ಮ ಸಮಾಜಕ್ಕೂ ಐನ ಅರ್ಪಣೆ ಮಲ್ಪೊಡು ಪನ್ಪಿನಲ್ಲ ಒಂಜಿ ಆಸೆ ಉಂಡು ಇಂದು ಪೂರ ಮಲ್ಲ ಯೋಜನೆಗಳು ಕಾಸುಜ್ಜಂದೆ ಆಪುಜಿ ಐಕಾತ್ರೆ ಬರ್ಪಿನ ತಿಂಗಳು ಆ ಯೋಜನೆಗೆ ಜಪ್ಪುಂಡು ಆ ಜಪ್ಪುನಾಗ ನಿಖಲ್ನ ಬೆರಿಸಾಯ ಸಂಪೂರ್ಣ ನಿಖಲ್ನ ಬೋರ್ಡು ವೇದಿಕೆ ಇತ್ತಿತ್ತು ಮಲ್ಲ ಜನಕುಲ್ ಕುಲ್ದೇರು ಅಕುಲು ಎಂಚೆಲ್ಲ ಕೊರ್ಪೇರು ಬಾಕಿ ದಕುಲ್ಡಲ್ಲ ನಮ್ಮ ದಿತೊನ್ನ ಏರೆರಡೆ ಉಂಡು ಕೊರಿಯರ ಮನಸ್ಸುಂಡು ಆಯನಡೆ ನಮ್ಮ ಪೋತುಜ ಐ ನಾಡು ಪತ್ತದ ನಮ್ಮ ಮಲ್ಪುಗ ನಮ್ಮ ಸಮಾಜಡು ಇಜ್ಜಂದಿನಕಲ್ಲ ಇತ್ತಿನಕಲ್ಲ ಅಂತರ ಮಸ್ತು ಆವೊಂದುಂಡು ಆ ಇಜ್ಜಂದಿನಕ್ಲಿನ ತೂದು ನಮ್ಮ ಮಕ್ಕಳಿಗೆ ಸಹಾಯ ಮಲ್ಪುಂಡು ಮಾತ್ರ ಸಂಘ ನಿರಂತರವಾದ ಸಹಾಯ ಮಲ್ಪುಂಡು ದಿನಕ್ಕೊಂದು ಈತು ಮಲ್ಲ ಅಟ್ಟಿ ಫೈಲ್ ಬರ್ಪುಂಡು ಮದ್ಮೆದ ಸೀಕ್ಗೆ ಎಜುಕೇಷನ್ ದಿಕ್ಕೆ ಬೇತೆ ಒಂಜಿ ಅಪ್ಲಿಕೇಶನ್ ನಮ್ಮ ರಿಜೆಕ್ಟ್ ಮಲ್ಪುಜ ಪ್ರತಿ ಒಂಜಕ್ಲ ನಮ್ಮ ದುಡ್ಡು ಕೊರ್ಪ ಅಂಚಿನ ಒಂಜಿಂದು ನಮ್ಮ ಸಮಾಜದ ಬೈದಿನೇ ನಮ್ಮ ಕೊರೊಂದುಲ್ಲ ಅಂಚಾದ ನನಗಾಣ್ಲ ನಮ್ಮ ಅಂಚಿನ ಎಡ್ಡೆಡ್ಡೆ ಕೆಲಸವನ್ನು ಮಲ್ಪೆರಂಡು ಐಕೆ ಪೂರ ನಿಕುಲ್ ಕೈ ಜೋಡಿಸಾಲೆ ನಮ್ಮ ಮಾತ್ರ ಸಂಘವನ್ನು ಬಲ ಮಲ್ಪುಣತ್ತು ನಮ್ಮ ಸಮಾಜವನ್ನು ಬಲ ಮಲ್ಪುಣ ಅಂಚಿನ ಒಂಜಿ ಕೆಲಸ ಮಲ್ಪುಗ ನಿಕುಲ್ ಪೂರ ಒಟ್ಟು ಈ ಸತ್ಕಾರ್ಯಡು ಸೇರಿಡು ಪಣ್ಣೊಂದು ಮುಖ್ಯವಾದ ಈ ಒಂಜಿ ಕಟ್ಟಡ ಕಾರಣೀಕರ್ತರ ವಿವೇಕಣ್ಣೆ ಅವಾರ್ಡ್ ಜಿತೇಂದ್ರ ಶೆಟ್ಟಿ ಅವಾರ್ಡ್ ದುಂಬುದಕ್ಲ ಅವಾರ್ಡ್ ಅಕಲ್ನ ಮೊಕಲ್ನ ಪಾತ್ರ ಮಲ್ಲಂಡು ನೀಗ್ಲಿ ಎನ್ನ ತರೆ ಮುಗಿದು ಕೈ ಮುಗಿದು ಎನ್ನ ಅಭಿನಂದನೆ ಸಲ್ಲಿಸೋ ಒಂದುಲ್ಲೆ ನನಾತು ಎಡ್ಡೆ ಕೆಲಸ ಮಲ್ಪುಣ ಶಕ್ತಿನ ದೇವರೇ ನಿಕ್ಲಿ ಕೊರಡು ಪಂದು ಪಣೊಂದು ಎಂಕ್ ಯಾನಿ ನಮ್ಮ ಬಂಟೇನ ಸಂಘ ಸತ್ಸಂಗ ಅಂದೇನ್ವೆ ಅಂಡ ಮೂಳು ತೂಣಗೊಂಜಿ ದುಃಖ ಹಾಕೊಂಡು ಬಂಡ ಈ ಹಾಲು ಕಟ್ಟಿ ಜಿತೇಂದ್ರ ಶೆಟ್ಟಿ ವಿವೇಕಣ್ಣ ಏರೇ ಕಟ್ಟಿನಿ ಸಭೆನ್ ತುಲೆ ಪ್ರತಿ ಒಂಜಿ ಕೊಡ್ಡು ಪೊಯ್ಯಿನವಳು ಪಂಪೆ ನಮ್ಮ ಜೋಕುಲು ಬೊಡೆ ಬರ್ಪುಜೇರು ಎನ್ನ ಜೋಕುಲ್ಲ ಬರ್ಪುಜೇರು ಬಾಕಿ ದಕ್ಕಲ ಜೋಕುಲ್ಲ ಕೊಡು ಅಂಜಂಡೆ ಈ ಹಾಲ್ ಏರೆಗೆ ನಮ್ಮ ಏರೆಗೆ ಖರ್ಚು ಮಲ್ತದ್ದು ಕಟ್ಟೋಣ ನಮ್ಮ ಸಮಾಜದಕ್ಕಲೇ ನಮ್ಮ ಎಂಚಿನ ನಮ್ಮ ಉನ್ನತವಾಯಿನ ಆಚಾರ ವಿಚಾರ ಪರಂಪರೆಯನ್ನು ತೆರಿಪಾದು ಕೊರಪಿನಿ ಎಂಚನಮ್ಮ
ಆ ಜೋಕುಲೇನು ಬರ್ಪಿಲ್ಲ ಕಮಲ್ಪ ಕಣಮ್ಮ ಒಜಂಜಿ ಕಾರ್ಯಕ್ರಮಗಳ ಕನಕ ಅಪಗ ಅಕ್ಲು ಕಣ್ಣಾರೆ ತೀಯೆರಡ ಕೆಬಿಯಾರ ಕೇಂಡೆರಡ ಮಾತ್ರ ಅಕ್ಲಿ ಗೊತ್ತಾಪುಂಡು ಎಂಕ್ಲೆ ಭೂತ ಎಂಚಿನ ನಾಗೆ ಎಂಚಿನ ನೇಮ ಎಂಚಿನ ದೈವ ಎಂಚಿನ ಬಂದು ಎಂಕ್ಲೆ ದಯ ಗೊಂದು ಗೊತ್ತುಂಡು ಬಂದು ಎಂಕುಲು ತೂತ ಚಿನ್ನಪ್ಪ ಕೌಟ್ರ ಊರ ನಿಲ್ಲೇರು ಒಂದು ಎಡ್ಡೆ ಕಾರ್ಯಕ್ರಮ ಮಲ್ತಂಡು ಆಯಿನ ದಯ ಬಂಡ ಎಂಕ್ಲೆಗೆ ಅನುಭವ ಉಂಡು ಆ ತೂತಿನ ನಮ್ಮ ಜೋಕುಲು ಇದಾದಂಡು ನಮ್ಮ ಜೋಕುಲು ಬೇತಕಲನ್ನ ಒಟ್ಟಿಗೆ ಹೇಳಿಲ್ಲ ಅವು ಬಲ್ಲಿಂದತ್ತು ಕಾಲಧರ್ಮದಂದಿಟ್ಟು ಅಂಡ ನಮ್ಮ ಜೋಕುಲು ನಮ್ಮ ಸಮಾಜದೊಟ್ಟಿಗೆ ಸೇರನಡು ಅಪಗಗಳು ನಮ್ಮ ಬುಲೆತ ನಮ್ಮ ವಾ ಕಷ್ಟ ಬತ್ತನೆಲ್ಲ ನಮ್ಮ ಬೋಡಿಜ ವಾ ನಷ್ಟ ಬತ್ತನೆಲ್ಲ ಬೋಜಿ ನಮ್ಮ ತರೆದಿರ್ತದೆ ನಡಪ ದಯಪಂಡ ನಮ್ಮ ಸಮಸ್ತ ಜನಕುಲನ್ನ ಕಷ್ಟ ಸುಖವನ್ನು ಪಟ್ಟೊಂದು ನಮ್ಮ ಕಷ್ಟವನ್ನು ತಿಂದಿದ್ದು ನಮ್ಮ ಐನು ಎದುರ್ಸಾದು ನಮ್ಮ ಮಿತ್ತು ಬೈದಿನೊಕ್ಕಲು ಬೊಂಬಾಯಿಡ್ ಬೋದಿನೊಕ್ಕಲು ನೂದೆಟ್ಟು ಸೊನ್ಪತ್ತರ್ಮ ಜನ ಅಂಚೆನೆ ಅಂಚಾದ ನಮ್ಮ ಜೋಕ್ಲೇನಿ ಈ ಸಮಾಜದ ನಡು ಮೇನ್ ಸ್ಟ್ರೀಮ್ ಕಣಪಿನ ಒಂಜಿ ಕೆಲಸ ಆಯ್ಜಿಂಡ ನಮ್ಮ ಎಂಜಿನ ಮಲ್ತಡ್ಲ ಅವು ಏನ ಲೆಕ್ಕೋಡು ಆಯಿತು ಆ ಪ್ರಯೋಜನಲ್ಲ ಬೊಕ್ಕದ ಜನಾಂಗೋ ತಿಕ್ಕುಜಿ ನಮ್ಮ ಜೋಕುಲೇನಿ ಎಲ್ಲಿರ್ದೆ ಕಣಕ ದೈನು ಬಗ್ಗಾಯರ ಹಾಪುಣು ಮರನ್ ಬಗ್ಗಾಯರ ಪುಜಿ ಪಂಪಿನ ನಂಗೆ ಹಿರಿಯಕಲ್ನ ನುಡಿಂಡು ಅಂಚೆ ಅದು ನಿಕ್ಲೆ ಎಲ್ಲೇ ಜೋಕುಲೇನಿ ಇಡೇಕಲ್ಲೆ ಮಲ್ಲಾಕಲೇನಿಲ್ಲ ಬಾಮಿದಾನ್ಲ ಕಲ್ಲೆ ಬಂದು ಪಣ್ಣೊಂದು ಎಂಕಿ ಸತ್ಸಂಗ ಸೇರಿ ಅವಕಾಶ ಮಲ್ತು ಕೊರ್ನ ನಿಕ್ಲೆ ಮಾತೆರಗ್ಲ ತರೆ ತಗ್ಗಾದ ಕೈ ಮುಗಿದು ಎನ್ನ ರಡ್ಡು ಬಾತೆರ ಮುಗಿ. Ladies and gentlemen, ಯಾನ್ ಮೂಲ ಬೈದಿನಿ ವಿವೇಕಾನಂದ ಬಂತೀರಿ ಬಲ್ಲ ಒಂದು ಫಂಕ್ಷನ್ ಉಂಡು ಅಡೆ ಪೋಯಿ ಪಂಡು ಸೊ ಐ ರಿಯಲಿ ಡೋಂಟ್ ನೋ ವಾಟ್ ಹಿ ವಾಸ್ ಡೂಯಿಂಗ್. ವೆನ್ ಐ ಕೇಮ್ ಹಿಯರ್ ಐ ಸಾ ಇಟ್ಸ್ ಫ್ಯಾಂಟಾಸ್ಟಿಕ್ಲಿ ಡನ್ ವರ್ಕ್. ಐ ವಾಸ್ ಹಿಯರ್ ಫಾರ್ ದ ಫೌಂಡೇಶನ್ ಲೇಯಿಂಗ್ 2 years ago. To see this progress, Vivek, I want to congratulate you and your team, Jitender, and I think you guys have done a great job. On a lighter note, don't mind Vivek. ನಮ್ಮ ನನ್ನ ಬಣ್ಣ ಸಂಘದಲ್ಲಿ ಮಲ್ಪರೆತ್ತಿಂದ ನಮ್ಮ ವಿವೇಕನೇ ಪ್ರೆಸಿಡೆಂಟ್ ಮಲ್ಪಟ್ಟು ಬಿಲ್ಡಿಂಗ್ದ. So I think he can do the job much faster, better. But I am not telling you to donate the money, but I am sure but he can execute it very well. I think he has done a great job. And the enkalna senior most Bansangodu MD Shedruller, he keeps telling me when I was the president that ಎಂಕೋಲ್ ಮಾತ ಬೊಂಬಾಯಿಗೆ ಎವ್ರಿ ಐತಾರ ಹೋದ್ಬೋದು ನಟ್ಟೊಂದಿದ್ದ ದೊಡ್ಡ ಬಣ್ಸಂಗ ಮಲ್ಪರೆ ಬೊಂಬಾಯಿಗೆ. They took some 30 years to make, because of the lack of money available, to make that Bansanga Kurla what you see now. When I was in 1996 trying to make that SM Shetty High School in Powai, I was finding it very difficult to get money from the people. However, we managed. I'm sure we both worked together, Vivek and me, on that project. Vivek continued as the president after I left, and he continued much larger. But in such a short time that we could collect that money and give it. What the point I'm trying to make today is that if you have a genuine project, what they did in 30 years, if you go to 5 years, you can do it in 1 year. Our people are capable of donating the money, and you just have to stand with the project. I think effluently, our people have succeeded in business, in all other professions what they have, and they have the will to donate for a good project for the benefit of our society and our community, and that will not be a problem to make it. I think we all have to come together and invent new projects which helps our community. Once again, Vivek and Jitendra, thank you for inviting me here. All the best and congratulations. Thank you. ಬಂದಲೆ ಓಣಿ ಮಜಲು ಜಗನ್ನಾಥ್ ಶೆಟ್ಟಿ ಬೊಕ್ಕ ಅರ್ನ ಶ್ರೀಮತಿ ದಿವಂಗತ ಶಕುಂತಳಾ ಜೆ ಶೆಟ್ಟಿ ಅಕ್ಲನ ಪುದರ್ಡು ಭೋಜನ ಶಾಲೆ ಆ ಉದ್ಘಾಟನೆ ಮನಮೋಹನ್ ಶೆಟ್ಟನ ಒಟ್ಟಿಗೆ ಮಲ್ತಿನಾರು ಸುನಿಲ್ ಶೆಟ್ರೆ ಮುಂಬೈದ ಓವಾಂಡ ಒಂಜಿ ಕಾರ್ಯಕ್ರಮಡ್ ಪಾಲು ಪಡಿಪೆರಿಂದಾಂಡ ಐಟಿ ಪೊಲೀಸ್ ರಕ್ಷಣೆ ಬೋರ್ಡ್ ಇನಿ ನಮ್ಮಾರಾದ ನಮ್ಮ ಸಮಾಜದ ಒಂಜಿ ವಿಶೇಷ ವ್ಯಕ್ತಿಯಾದ ಅಂತಾರಾಷ್ಟ್ರೀಯ ಮನ್ನಣೆ ಪಡೆಯಿನ ಚಲನಚಿತ್ರ ನಟೆಯಾದ ಚಲನಚಿತ್ರ ನಿರ್ಮಾಪಕೆಯಾದ ಉದ್ಯಮಿಯಾದ 110 ಮಲಯಾಳಂ ತಮಿಳು ಹಿಂದಿ ಬೊಕ್ಕ ಇಂಗ್ಲೀಷ್ 4 ಭಾಷೆದ ಚಿತ್ರಲೆಡೆ ಅಭಿನಯ ಮಲ್ತಿನಂಚಿನ ಆಂಡಲ ದಾಲ ಅಹಂಕಾರ ಇಜ್ಜಂದಿನ ಸರಳ ಸಜ್ಜನಿಕೆದ ನಮ್ಮಾರು ಸುನಿಲ್ ಶೆಟ್ಟಿ ಆರೀನಿ ಬಿನ್ನೆರಾದ ಬೈದೇರು ಅರ್ನ ಚಲನಚಿತ್ರದ ಒಂಜಿ ವಿಶೇಷದಾದ ಅಂದ ಪಂಡ ಪ್ರತಿ ಒಂಜಿ ಸಿನಿಮಾಡ್ಲ ಒಂಜ 6 ಅತ್ತಂಡ ಬೊಕ್ಕ ಸಹ ನಟನ ಬಾಯಿ ಹಿಡ್ದು ತುಳು ಶಬ್ದನ ಬರ್ಪಾವು ನಂಚಿನ ಒಂಜಿ ತುಳು ಅಭಿಮಾನಿಲಾರ್
ಬಪ್ಪನಾಡದ ಅಪ್ಪನ ಭಕ್ತಿರ್ಲ ಅಂದು ಬಪ್ಪನಾಡದಾರ ಯಾರು ಸುನಿಲ್ ಶೆಟ್ಟರ್ನ ತುಳು ಪಾತೆರನ್ನು ನಮ್ಮ ಕೇಂದ್ರ ತಯಾರಾದಿಲ್ಲ ತುಳು ಪಾತ್ರ ಪನಿ ಕೂಡಲೇ ಹಿಂಗೆ ಪೋಡ್ಗೆ ಶುರು ಅಂಡವು ಎಂಚ ಈತ ಪೊರ್ಲುಡು ಪಾತೆರ್ ರೆಸ್ಪೆಕ್ಟೆಡ್ ಮೆಂಬರ್ಸ್ ಆನ್ ದ ಡಯಾಸ್, ಲೇಡೀಸ್, ಜೆಂಟಲ್ಮೆನ್. ಬಂಟರ್ ಭವನ್ದ ಓಪನಿಂಗ್ ಮನ್ಮೋಹನ್ ಅಣ್ಣನ ಫೋನ್ ಬತ್ತಿತ್ತುಂಡು ಸುನೀಲ್ 12ಮ ತಾರೀಕಿಗೆ ನಮಕ್ ಊರು ಪೋರೆಂಡು ವಿವೇಕಾನಂದನ ಬಂಡ್ ಸಂಘದ ಒಂಜಿ ಫಂಕ್ಷನ್ ಉಂಡು ಬಂಟರ ಭವನ್ ದ ಓಪನಿಂಗ್ ಉಂಡು ನಮಕ್ ಪೋಡಿಂದು. ಮನ್ಮೋಹನ್ ಅಣ್ಣನ ಫೋನ್ ಬತ್ತಿಗುಡ್ಲೆ ಇಜ್ಜಿ ಪಂಡ್ರೆ ಸಾಧ್ಯನೇ ಇಜ್ಜಿ ಏನೋ ಜುವಮಾನೋಡು ಪಪ್ಪ ಅಮ್ಮ ಸುಧಿರಣ್ಣೆ ಈ ಜನಗಳನ್ನ ರೆಸ್ಪೆಕ್ಟ್ ಮಲ್ತು ತುಂಡ ಒಂಜಿ ಜನ ಯಾನ್ ಇಂಡಸ್ಟ್ರಿ ಇತ್ತಿನ ತೂಯಿನ ಅವು ಮನ್ಮೋಹನ್ ಅಣ್ಣೆ. ಇಂಡಸ್ಟ್ರಿ ಫಿಲ್ಮ್ ರಿಲೀಸ್ ಆರ ಸಾಧ್ಯನೇ ಇಜ್ಜಿ ಮನ್ಮೋಹನ್ ಅಣ್ಣನ ಹೆಲ್ಪ್ ದಾಂತೆ ಏರ್ಲ ಬಂಗೋಡಿತ್ತೆಡ ಬಂಟರ ಭವನ ಫಿಲ್ಮ್ ಇಂಡಸ್ಟ್ರಿದ ಬಂಟರ ಭವನ ಮನ್ಮೋಹನ್ ಅಣ್ಣನೇ ಎತ್ತೀನಿ ಆ ಭವನಕ್ಕೆ ಪೋಂಡ ಇರೆಗೆ ಏತ್ ಬಂಗ ಎತ್ತಂಡಲ್ಲ ಇರ್ನ ಫಿಲ್ಮ್ ರಿಲೀಸ್ ಆಪೋಂಡು ಅವು ಎಂಕೊಂಜಿ ಮಲ್ಲ ಅಡ್ವಾಂಟೇಜ್ ಇತ್ತೀನಿ ಯಾನು ಆ್ಯಕ್ಟಿಂಗ್ ಶುರು ಮಲ್ತಿ ಕೂಡಲೇ ಒಡೆಲ ಪೋಂಡ ನಿಕ್ಕೆ ಮನ್ಮೋಹನ್ ಅಣ್ಣನ ಗುರ್ತ ಉಂಡದ ಶುರು ಎಂಕ ಅದು ಗುರ್ತತ್ತಿಜಿ ಮಾತ್ರ ಯಾನು ಅಂದು ಪನೊಂದಿತ್ತದ ಎನ್ನ ಅರ್ಧ ಕೆಲಸ ಐಟೆ ಒಂದಿತ್ತಂಡು ಚಲೋ ಒಮ್ಮೆ ಫಿಲ್ಮ್ ಹುಡ್ಗೆ ಎತ್ತಂಡ ಒಂಜಿ ರಿಲೀಸ್ ಒಂಜಿ ಮನ್ಮೋಹನ್ ಅಣ್ಣೆ ಮಲ್ತು ಬಿಡ್ಪೇರೇನು ಆಯ್ಕಾದ್ರೆ ಯಪ್ಪ ಮನ್ಮೋಹನ್ ಅಣ್ಣನ ಹೆಂಗೆ ಫೋನ್ ಬತ್ತಂಡು ಸುನೀಲ್ 12ಮ ತಾರೀಕಿಗೆ ಊರು ಪೋರೆಂಡು ಯಾನ್ ಕೇಂದ್ರೆಲ್ಲ ಕೇಂದ್ರಜಿ ವಿವೇಕಣ್ಣೆ ಒಲ್ಲೇರು ಇಜ್ಜಿ ಬಂದರೆ ಸಾಧ್ಯನೇ ಜಾನ್ ಬಂಡ ಆವಣ್ಣ ಬರ್ಪೇನೆಂದು ಆರು ಫೋನ್ ಮಲ್ದಿನಿ 15 ತಾರೀಕು ಏಪ್ರಿಲ್ಗೆ ಯಾನ್ ಎಂದಿನ 12 ಏಪ್ರಿಲ್ದ ಫಂಕ್ಷನ್ ಎಂದು ಯಾನ್ ಮಾತ ಡೇಟ್ ಮಾತ ಚೇಂಜ್ ಮಲ್ತದ್ದು ಊರು ಬೋರೆ ಬ್ಯಾಗ್ ಮಾತ ತಯಾರು ಮಲ್ತು ಫೋನ್ ಎನ್ನ ಜನ ಫೋನ್ ಮಲ್ಪುನಾಗ ಪನ್ಪೇರ ಅವು ಮೇ 12 ಮಗು ಏಪ್ರಿಲ್ 12 ಮಗು ಅಂಚ ಒಂಜಿ ತಿಂಗುಲು ಉಂತುದೆ ನೀರಿನ ಒಂದು ಫಂಕ್ಷನ್ ಬರ್ರೆ ಹತ್ರ ಬತ್ತಿಗೂಡ್ಲೆ ಏರ್ಪೋರ್ಟ್ ಪೋಯ ಅವಳು ಆಜಿ 40 ಫ್ಲೈಟ್ ಯಾನ್ಲ ಮನ್ಮೋಹನ್ ಅಣ್ಣೆಲ್ಲ ಎಂಕುಲ್ ಬಂಡ್ರು ನಕುಲು ಎಂಕುಲ್ ಟೈಮ್ ಉಡ್ಪೋಯ ಎರೆಗ್ಲ ಬಂಗ ಬರ್ಪುಜ ಆಯ್ನ ಇರ್ಬೋಗೆಂಬೋದು ಮುಟ್ಟದು ಅವಳು ಪೋನ 3 ಗಂಟೆ ಫ್ಲೈಟ್ ಲೇಟ್ ಅಂಡ್ ಐಟು 300 ಫೋನ್ ಬೈದಂಡು ವಿವೇಕಣ್ಣನ ಉಲ್ಲರು ಪಿದಾಡ್ಯಾರ ಬತ್ತರ ಇಜ್ಜರ ದಾದಾ ಒಂದುಂಡು ಎಂಕುಲು ಪಿದಾಡ್ದಿನ ಜೆಟ್ ಲೈಟ್ಡ್ ಅವು ಜೆಟ್ ಲೇಟ್ ಆದ್ಬೋಂಡು ಆಯ್ಕಾತ್ರ ಬಂಗಾಣ್ ಮಾತ್ರ ಇಡೇ ಬತ್ತದ ಕಾಂಡೆ ಬತ್ತದ ಈ ಬಿಲ್ಡಿಂಗ್ ತೂನಾಗ this could be anywhere in the country ಆತೊಂಜಿ ಪೊರ್ಲುದ ಪ್ಲ್ಯಾಂಡ್ ಬಿಲ್ಡಿಂಗ್ ಮಸ್ತ್ ಜಾಗ ತೂತೇನು ಸರ್ವಿಸ್ ಪಾಯಿಂಟ್ ಆಫ್ ವ್ಯೂಸ್ ತೂಯರ್ಡ ಇರ್ನ ಪ್ಯಾಸೇಜಸ್ ಪಿದಾಯಿ ಜನಕ್ಲೆಗ್ ಇಜಿನ ಒಂಜಿ ಗೇಟೆಡ್ ಪಿದಾಯಿ ಪೋರೆ ಬಲ್ಲೆಂದು ವಾಟ್ ಆಯ್ಪುಡ್ ತುಂಡಲ ಬಾರಿ ಒಂಜಿ ಪೊರ್ಲುದ ಬಿಲ್ಡಿಂಗ್ ವಿವೇಕಣ್ಣ ಎಡ್ಡೆ ಕೆಲಸ ಮಲ್ತೊಂದೆ ಎಲ್ಲಾರು ಪನ್ಪೆರತೆ ದಟ್ ಚಿಲ್ಡ್ರನ್ ಆಲ್ವೇಸ್ watch their parents and learn. They never listen to their parents. ನಮ್ಮ ಜೋಕ್ಲೇಡದ ಆಲ ಬಂಡಾಗುಲ್ ಕೇನುಜೇರು ಮಾತ್ರ ನಮ್ಮ ಮಲ್ಪುನಾಕುಲ್ ತೂಪೇರು ಅವೇ ಯಾನ್ ಇನಿ ಮೂಲ್ತು ಒಂದುಲ್ಲೆ ಜಿತೇಂದ್ರ ಅಣ್ಣನ ಥ್ರೂ ಆರ್ನ ಸ್ಪೀಚ್ಡ್ ಇಮೋಷನ್ ಕಂಡಾಬಟ್ಟೆ ಎತ್ತಂಡು ಆರ್ನ ಸ್ಪೀಚ್ಡ್ ಇಂಟೆನ್ಷನ್ ಎತ್ತಂಡು ದೊಡ್ಡ ಬತ್ತಿನ ನಮ್ಮ ಸಮಾಜಗೂ ಪಿರ ಕೊರ್ಪಂದು I think that is the most important thing. I think when the heart is in the right place, you cannot go wrong. We are very proud bunch. ಯಾನ್ ಓಲ್ ಇತ್ತಡ ನಮ್ಮ ತುಳು ತಕ್ಕುಲ್ ಇತ್ತಡ ಶೂಟಿಂಗ್ ಇಡಿ ಅಂಕುಲ್ ತುಳು ಬುಡಂದೆ ದಾಲ ಬೆದ್ದ ಪಾತೆರ್ನ ಇಜ್ಜಿ ಹಿಂದಿ ಇಂಗ್ಲೀಷ್ ಮಾತ ಬೊಕ್ಕ ಬರ್ಪಿನ್ ಐಶ್ವರ್ಯ ಅಡಪ್ಪಾಡು ಮನ್ಮೋಹನ್ ಅಡಪ್ಪಾಡು ಶಿಲ್ಪಾಡಪ್ಪ ಅಪ್ಪಾಡು ಏರಡಪ್ಪ ಇತ್ತುಂಡಲ್ಲ ತುಳು ಪಾತೆರೆ ಯಾನು ಬುಡ್ಪುಜಿ ಸ್ಪೀಚ್ ಕೊರ್ನಾಗ ಹೆಂಗೆ ಬಂಗ ಹಾಪಡು ದ ಕಟ್ಟುಂಡು ಒಂಚೂರು ಮಾತ್ರ ಇಜಿಂಡ ತುಳು ಸೊ ಐ ಥಿಂಕ್ what we have ventured out to do, you know, Vivek Anna Nakulu, Jitendra Anna Nakul, Nikul Matirla Vottugadu, Nikul wo karyan geidar, I think that you will definitely fulfill because your emotion is in the right place. So I think this will be a boon. Multa Janokleg, it will be an absolute boon. So congratulations and once more, bari onji porlu da jaga. I'm happy that I came here and I'm happy that you all invited me here. Thank you very, very much. ಸುನಿಲ್ ಶೆಟ್ರೆ ಬಂದುಲೆ ಒಂಜಿ ವಿಭಾಗದ ಕಾರ್ಯಕ್ರಮ ಮುಗಿತದೆ ರಡ್ಡನೇ ವಿಭಾಗಕ್ಕೆ ಬರೋದಿಲ್ಲ ಉದಿಪನದ ಲೇಸದ ಸುರುತ ವಿಭಾಗ ನನ್ನ ಬಂಟೋತ್ಸವದ ಕಾರ್ಯಕ್ರಮಲು ಉದ್ಘಾಟನೆದ ಬೆರಿಕೆ ನನ್ನ ನಡಪರುಂಡು ಮಧ್ಯಾಹ್ನದ ಬೊಕ್ಕ ಎಲ್ಲೆ ಬಯ್ಯ ಮುಟ್ಟ ಬಂಟೋತ್ಸವ ಅಂದ ಪಂಡ
ಬಂಟರ ಭವನಡು ಬಂಟೆರೆಗೆ ಸಂಬಂಧಪಟ್ಟಂಚಿನ ವಿಚಾರಲು ಪಂಡ ಇನಿ ಬಯ್ಯ ನಡಪುನಂಚಿನ ಒಂಜಿ ವಿಶೇಷ ಕೂಟಕಲ ಐಟ್ ಬಂಟೆರ್ ಒಂಜಿ ಸಮಾಜದ ನೇತಾರರಾದ ಮಾತಾ ಜಾತಿದ ಕೆಲನೊಟ್ಟಿಗೆ ಎಂಚ ಬಾಂಧವ್ಯಡು ಉಲ್ಲೇರು ಪಂಪಿನ ಆ ಒಂಜಿ ಕೂಡು ಕಟ್ಟದ ಆ ಪೊರ್ಲುನು ತೋಜಾವುನಂಚಿನ ಒಂಜಿ ಸಭಾ ಕಾರ್ಯಕ್ರಮ ಐಟ್ ದುಂಬು ಬಲೆ ತೆಲಿಪಾಲೆದ ಮೂಲಕ ಲೋಕಡೊರ್ಮೆ ಪುಗರ್ತೆ ಪಡೆಯಿನಂಚಿನ ಮಲಮಲ್ಲ ಕಲಾವಿದರ್ನ ಕುಲುಲ್ಲೇರು ಆ ಕಾರ್ಯಕ್ರಮನ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮನ ಮಲ್ತಿನಾರು ಬಂಟೇರು ವಿಜಯನಾಥ ವಿಠಲ್ ಶೆಟ್ರು ಶಾಸ್ತಾವು ಎಡಪದವು ದೇವಸ್ಥಾನ ಆ ಕಾರ್ಯಕ್ರಮ ಪ್ರಸಾರ ಇನಿ ಡಾಕ್ಟರ್ ಶಿವಶರಣ್ ಶೆಟ್ರನ ನಮ್ಮ ಟಿವಿಡು ಐತ ನಿರೂಪಣೆ ಮಲ್ತೊಂದಿತ್ತಿನಾರು ಮಲ್ಪುನಾರು ನವೀನ್ ಶೆಟ್ಟಿ ಎಡ್ಮೆಮಾರು ಐಟ್ ವಿಶೇಷವಾದ ಪ್ರಥಮ ಸ್ಥಾನ ಪಡೆಯೊಂದಿತ್ತಿನಂಚಿನ ತಂಡ ಪ್ರಶಂಸಾ ತಂಡ ಐಟ್ ಸಂದೀಪ್ ಶೆಟ್ಟಿ ಅಂಚೆನೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ಅಕುಲು ಚಲನಚಿತ್ರ ಕ್ಷೇತ್ರಗಳ ಆ ಬಲೆ ತೆಲಿಪಾಲೆ ಹಿಡಿದು ಬೈದೇರು ಅಂಚಾದ ಬಂಟೋತ್ಸವಡ್ ರಂಗಭೂಮಿ ಚಲನಚಿತ್ರದ ಅಂಚಿನ ಪ್ರತಿಭೆಲಿನ ತೋಜಾವನಂಚಿನ ಒಂಜಿ ವ್ಯವಸ್ಥೆ ಐತ ಒಟ್ಟಿಗೆ ಪಟ್ಲಗುತ್ತು ಸತೀಶ್ ಶೆಟ್ರು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟನ್ನು ಕಟ್ಟಿದು ವಾನಮ್ನೆಡು ಸೇವೆ ಮಲ್ತೊಂದುಲ್ಲರೆಂದು ಗೊತ್ತುಂಡು ಅರ್ನ ನೇತೃತ್ವದ ಒಂಜಿ ತಂಡ ರಾಕೇಶ್ ರೈ ಅಡ್ಕ ಅರ್ನ ನಿರ್ದೇಶನಡ್ ಒಂಜಿ ಹೊಸ ಪ್ರಸಂಗನ ವಾ ನಮ್ನೆಡೆ ತೋಜಾವಲಿ ಪನ್ಪಿನೇನೆ ಒಂಜಿ ಕಲಾ ಮಾಧ್ಯಮವಾದ ಇನಿ ಮಧ್ಯಾಹ್ನದ ಬೊಕ್ಕ ಬಯ್ಯದ ಪೊರ್ತುಡು ಈ ವೇದಿಕೆಡು ತೋಜಾ ಇರುಲ್ಲೇರು ಐಡ್ದು ಬೊಕ್ಕ ನಮ್ಮ ಬಂಟ ಸಮಾಜಡ್ ಮೆನ್ಕಿದಿನಂಚಿನ ಚಾರಿತ್ರಿಕ ವ್ಯಕ್ತಿಲು ದೇವು ಪೂಂಜೆ ಇಟುವರಿ ಆ ದೇವು ಪೂಂಜನ ಕಥೆ ಎಂಚಿನ ಕಾಂತೇರಿ ಜುಮಾದಿನ ಕಲೆಕಾರ್ಣಿಕೆ ಎಂಚಿನ ತಮ್ಮಲೆ 60ನ ಸಂಬಂಧ ಎಂಚಿನ ಮುಂದೇನು ಪೂರ ಒಂಜಿ ನಾಟಕದ ರೂಪಡು ಕೊರ್ಪಿನ ಪ್ರಯತ್ನ ಕಿಶೋರ್ ಡಿ ಶೆಟ್ಟಿನ ನೇತೃತ್ವದ ಶ್ರೀಲಲಿತೆ ತಂಡದ ಕಲಾವಿದರು ಒಂದುವೇ ವೇದಿಕೆಡು ಗೊಬ್ಬು ತೋಜಾಯರುಲ್ಲೇರು ಅವಲ ಬಂಟ ಕಲೋತ್ಸವದ ಒಂಜಿ ಭಾಗ ಬಂಟೋತ್ಸವದ ಒಂಜಿ ಭಾಗ ಬೊಕ್ಕ ಎಲ್ಲೆ ಕಲೋತ್ಸವ ಇತ್ತೆ ಅಜಿತಣ್ಣೆ ಪಂಡೇರು ಕಾರ್ಯಕ್ರಮಗೆ ಜೋಕುಲು ಬರೋಡು ಯುವಜನಾಂಗ ಬರೋಡು ಒಂದು ಬರ್ಪೇರು ಎಲ್ಲೆ ಅಕ್ಲು ವಾನಮ್ನೇಡು ಬರ್ಪೇರು ಎಂದು ತುಯ್ಯರೆ ಅವಕಾಶ ಉಂಡು ಆ ಕಲೋತ್ಸವದ ಸಂದರ್ಭಡ್ ಬೇತೆ ಬೇತೆ ಬಂಟ ಸಂಘದ ಕುಲು ಏತೇತ್ ಕಲಾವಿದರು ಐಟ್ ತೊಟ್ಟಿಲ್ದ ಬಾಲೆಡ್ದು ಪತ್ತಿನ 85 ವರ್ಷದ ಪ್ರಾಯದ ಕುಲ್ಲ ಆ ಕಲೋತ್ಸವದ ಪಾಲು ಪಡಿಪಿನ ನಮ್ಮ ನೆತ್ತ ದುಂಬದ ಚರಿತ್ರೆಯನ್ನು ತೂತ ಅಂಚಾದ ಬಂಟ ಸಮಾಜದ ಮಾತೆರ್ಲ ಆ ಒಂಜಿ ಕಲೋತ್ಸವಡ್ ಒಂಜಿ ಸ್ಪರ್ಧೆದ ಹೊರಟು ನಡಪುನಂಚಿನ ಆ ಕಾರ್ಯಕ್ರಮಡ್ ಕೇವಲ ಮನರಂಜನೆ ಮಾತ್ರತ್ತೆ ಐತ ಒಟ್ಟಿಗೆ ನಮ್ಮ ತುಳುನಾಡದ ಬದುಕೆಂಚ ತುಳುವೇರ್ನ ಬದುಕೆಂಚ ನಮ್ಮ ಕಲೆ ಸಂಸ್ಕೃತಿದ ಪೊರ್ಲು ತಿರ್ಲೆಂಚ ಅವೆಲ್ಲ ಆ ಕಲೋತ್ಸವದ ಒಟ್ಟಿಗೆ ಪಂಥದ ಒಟ್ಟಿಗೆ ತೋಜಾವುನಂಚಿನ ಪ್ರಯತ್ನ ಈ ಬಂಟ ಉತ್ಸವ ನಡಪುಂಡು ಅಂಚಾದ ನನ ನಡಪರೆಪ್ಪುನಂಚಿನ ಬಂಟೋತ್ಸವಗೆ ಚಾಲನೆ ಕೊರಿಯರೆ ತುಡರ್ ಅರ್ಲಾದ ಆ ಬಂಟೋತ್ಸವನ ಉದ್ಘಾಟನೆ ಮಲ್ಪಡು ಪಂಡದು ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಬೊಕ್ಕ ಶ್ರೀದೇವಿ ಎಜುಕೇಷನ್ ಟ್ರಸ್ಟ್ದ ಗುರುಕಾರ ರಾಯನ ಎ ಸದಾನಂದ ಶೆಟ್ಟಡ ವಿನಂತಿ ಮಲ್ತೊಂದುಲ್ಲ ವಿವೇಕಾನಂದ ಎಲ್ಲಿ ಜನತ್ತು ಯಾನ 2000 ಇಸುವಿಡೆ ಯಾನ
ಸಂಘಟನಾ ಶಕ್ತಿ ದೂತ ದಯಪಂಡ 75ನೇ ವರ್ಷದ ಬಂಡ ಸಂಘದ ಕಾರ್ಯಕ್ರಮ ರಡ್ಡ್ ಚೀಫ್ ಮಿನಿಸ್ಟರ್ ಕರ್ನಾಟಕದಲ್ಲ ಬೊಂಬೈದ ಚೀಫ್ ಮಿನಿಸ್ಟರ್ನಕ್ಲೇನು ಆರು ತರ್ಪದೇರು ಅವಲತ್ತು ಆರು ಮಸ್ತ್ ನಮ್ಮನೇಡು ಈತ ಮಲ್ಲ ವೇದಿಕೆ ಇಂಚಿನ ಊರೋಡು ಬರೋಡುಂದಾಂಡ ಆರ ತಂದೆ ಬೇತೇರು ಜಿತೇಂದ್ರಗಳ ಸಾಧ್ಯ ಜಿತೇಂದ್ರ ಸಿನ್ಸಿಯಾರಿಟಿ ಮೂಲಕ ಉಂಟ ಒಂದುಂಡು ಆ ಪಾತೆರ್ನಾಗನೇ ಆರ್ನ ಪಾತೆರಡು ಆ ಸಿನ್ಸಿಯಾರಿಟಿ ಒಂಜಿ ಮುಕ್ಕಾಲಂಚಿಂಚಾರ ಬಲ್ಲಿ ಅಂಚನೆ ಮಾತ ಪಾತೆರ ಬಾರಿ ಪೂರ್ಲದ ಪಾತೆರ ಅಂಚನೆ ಜಯರಾಮಣ್ಣಲೇರು ಸಚಿವರು ಶೌಕತ್ ಅಲಿ ಉಲ್ಲೇರು ದುಬೈದ ಸುಧೀರ್ ಬಣ್ಣ ಇಂಕ್ಲೆ ಬಾರಿ ಮುಟ್ಟದೆ ಅಂಚನೆ ಸುನೀಲ್ ಶೆಟ್ರಿಗೆ ಇಂಕದಲ್ಲ ಪೊಸತ್ತದ್ದು ಹೆಂಗೆ ಬಾರಿ ವರ್ಷದ ಪೊಲಬು ಆ ಟೈಮ್ಡು ಕುಡ್ಲ ದರ್ಪಣೆ ಯಾನೆ ಎರೆಣ್ಲ ಐಶ್ವರ್ಯ ರೈ ಅವಡು ಶಿಲ್ಪಾ ಶೆಟ್ಟಿ ಅವಡು ಎಟ್ ಎ ಟೈಮ್ 16 ಫಿಲ್ಮ್ ಸ್ಟಾರ್ ನಕಲಿ ತರ್ಪದಿನ ದಿನಾಲ ಉಂಡು ಯಾನು ರಡ್ಡು ದಿನ ಕುಲ್ಲ ದಿನಾಲ ಉಂಡು ಚಂದ್ರಸ ಗೊತ್ತುಂಡು ಅಂಚಿನ ಅಪ್ಪ ಈತ ತುಳು ಪಾತ್ರೆ ಬರೋದು ಇತ್ತಂತ ಫ್ಲೂಯೆಂಟ್ ಉಂಟು ಪುತ್ತೂರು ಅಂಚನೆ ಇಡೀ ಬಂಟ ಸಮಾಜದ ನಂಬರ್ 1 ವ್ಯಕ್ತಿ ಬಣ್ಣ ಮನಮೋಹನ್ ಶೆಟ್ರು ಆರೇನ ಕೈತಲ್ ತುಯ್ನಕ್ಲೆ ಮಾತ್ರ ಗೊತ್ತು ನಾನ್ ಕಾಂಟ್ರವರ್ಷಿಯಲ್ ವ್ಯಕ್ತಿ ಅಜಾತ ಶತ್ರು ಮನಮೋಹನನ್ನೇ ಅಂಚಿನಾರು ಆರು ವೇದಿಕೆಗೆ ಏಪಲ ಬರ್ಪುಜರು ಅಂಚಿನಾರು ಇನ್ನು ವೇದಿಕೆ ಕುಲ್ದೇರು ಬಂಡ ವಿವೇಕನಾಗ ಹ್ಯಾಂಡ್ಸ್ ಆಫ್ ಅಂಚನೆ ನಮ್ಮ ಪಯ್ಯಡೆ ಎಲ್ಲರು ಪದ್ಮನಾಭ ಪಯ್ಯಡೆ ಆರು ಬಂಡ್ ಸಂಘದ ಮುಂಬೈ ಬಂಡ್ ಸಂಘದ ಅಧ್ಯಕ್ಷರ್ಲಂದು ಮಾತ ಕಾರ್ಯಕ್ರಮಗಳು ಆರು ಅಟೆಂಡ್ ಆಪಿರು ಅವಲ ಭಾರಿ ಸಂತೋಷ ವಿಷಯ ಅಂಚನೆ ವಿವೇಕಾನಂದ ಪಂಡ ಅಂಚೆ ಮಾಲಾಡಿ ಅಜಿತ್ ಕುಮಾರ್ ಮಾಲಾಡಿ ಆರು ಮಾತ ಸಂಘ 100 ವರ್ಷ ಅಣ್ಕೊಂಡಿರು 1908 ಮಾತ್ರ 110 ವರ್ಷ ಆಗ್ತದೆ ಮಾತ ಸಂಘ ಸ್ಟಾರ್ಟ್ ಆದ ಅವನ ಜೊತೆ ಹತ್ಕೊಂಡು ಅಂಚೆ ಜಿತೇಂದ್ರ ಶೆಟ್ಟಿ ನಮ್ಮ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷೆ ಒಂಜಿ ಲೀಡರ್ ಬಂಡ ಐಕಲ ಹರೀಶ್ ಶೆಟ್ರು ಆರ್ನ ಕಾರ್ಯಕ್ರಮ ಎಲ್ಲೆಲ್ಲ ಉಂಡು ಉಡುಪಿಡು ಐಕಲ ಪೋರಣ್ಣು ಎಂಕ್ ಆರು ಒಂಜಿ ಮುಂಬೈಡ್ ಒಂಜಿ ಆರ್ನ ಪದವಿ ಆಯ್ಪೆಟ್ಟಿಗೆ ಒಂಜಿ ಕಾರ್ಯಕ್ರಮ ಮಲ್ದೇರು ನಮ್ಮ ಪದ್ಮನಾಭ ಪಯ್ಯಡ್ರ ಐಕ ಮೇನು ಉಸ್ತುವಾರಿ ತಂದೇರು ಅಂಚಿನ ಕಾರ್ಯಕ್ರಮ ಸದ್ಯೋಗ್ಯರಗಳ ಮಲ್ಪರ ಸಾಧ್ಯ ಅಂಚಿನ ಕಾರ್ಯಕ್ರಮ ಮಲ್ತು ತೋಜಾದೇರು ಅಂಚನೆ ಡಾಕ್ಟರ್ ಎ ಜೆ ಶೆಟ್ರು ಅರೆಗೆ ನೀ ಮಲ್ಪುಡ್ಡ ಇಂಚಿನೆಲ್ಲ ಮಲ್ಪೊಲಿ ಇಂಚಿನ ಹಾಲಲು ಆಜಾಜಿ ಹಾಲ್ ಕಟ್ಟೋಲಿ ಬೊಕ ಸಂತೋಷ ನನ್ನ ವಿಷಯ ಪನ್ಪುಂಡ ಸಂತೋಷನೇ ಒಂಜಿ ಮಲ್ಲ ಯೋಗದರ ಪೂನಡು ಘಟಾನಿ ಘಟಿಗಳು ಇತ್ತುಂಡಲ್ಲ ಪೂನ ಬಂಟ ಸಂಘನು ಕಟ್ಟದು ಐತ ಮಲ್ಲ ಉಸ್ತುವಾರಿ ತೂನ ಗೊತ್ತಾಪುಜಿ ಎಡ್ಡೆ ಡ್ಯಾನ್ಸ್ ಮಲ್ಪೇರು ಎಡ್ಡೆ ಪದ ಪನ್ಪೇರು ಅಂಡ ಆರು ಪೋಯಿನವಳು ಕಲೆಕ್ಷನ್ ಆವಂತು ಅವು ಹೆಚ್ಚು ಆರು ಮೆಸ್ಮೇರ್ ಮುಂದೆ ಗೊತ್ತಾಪುಜಿ ಆರು ಓಲ್ ಪೌಂಡಲ್ಲ ಕಲೆಕ್ಷನ್ ಅವಳು ಕಲೆಕ್ಷನ್ ಜಾಸ್ತಿ ಅದು ಬಿಂದಾಸ್ ಖರ್ಚು ಯಾರು 3 ದಿನ ಇತ್ತು ಅವಳು ಪೂರೋಡು ಬಿಂದಾಸ್ ಖರ್ಚು ಒಳ್ಳೆ ಕೊರತೆ ಬರ ಬಲ್ಲಿ ಬಂದಿನ ಉದ್ದೇಶರು ಖರ್ಚು ಮಾಡಿದ್ರು ಅಂಚನೆ ಪದ್ಮನಾಭ ಶೆಟ್ರು ಪೂರ್ವದಾರಿ ಆರ್ಲ ಮಸ್ತ್ ಗೊಡ್ಡು ಪೇರು ಉಂದಕ್ಕೆ ಈ ಬಣ್ಸಂಗ ಉಲ್ಲಾಲದ ಬಣ್ಸಂಗ ಫಸ್ಟ್ ಅಧ್ಯಕ್ಷರ ತೋಟದಲ್ಲಿ ಮಾಬಲ್ ಶೆಟ್ರು ಅಂಚ ಬೊಕ್ಕ ಜಯರಾಮ್ ಸಾಂತಿರು ಐಡು ಬೊಕ್ಕ ಜಯಪಾಲ್ ಶೆಟ್ರು ಡಾಕ್ಟ್ರು ಅಂಚನೆ ಗೊತ್ತಾರ ಗೊತ್ತು ಚಂದ್ರಸಡ್ಡಿ ಅಂತೀರಿ ಹುಲಿದೊಟ್ಟು ಗೊತ್ತು ರವೀಂದ್ರ ರೈಕಲು ರವೀಂದ್ರ ಶೆಟ್ಟಿ ಒಂಜಿ ರಡ್ಡಲ ಅಂಚನೆ ಇತ್ತೆ ಜಿತೇಂದ್ರ ಶೆಟ್ಟಿ ಆರ್ನ ಯೋಗ ಪನ್ಪಿನಿ ಐಕ್ ಸಂತೋಷನಾಗ ಎಂಚ ಯೋಗ ಬತ್ತಂಡ ಈತ ಘಟನ ಗಟ್ಟಿಗಡ್ಲು ಪನ್ನಂಡ ಎಡ್ಡೆಡ್ಡ ಅಧ್ಯಕ್ಷನಕ್ಲೈಟ್ ಉಲ್ಲಾಲಗ ಬಂಡ ಹಿಂಗೆ ಬಾರಿ ಕೈತಲ್ದ ಒಂಜಿ ಸಂಘ ಯಾನ ಮಸ್ತ್ ಜನ ಮೆಂಬರ್ ಮಲ್ದೆ ಬೊಕ್ಕ ಮಾತ್ರ ಸಂಘ ಒಪ್ಪನಾಗ ಯಾನು ಮಾತಾಡ ಒಂಜಿ ಕೈತಲ್ಡೆ ಇತ್ತ ಭಾರಿ ಮಸ್ತ್ ಪ್ರೀತಿ ಸಂಪಾದನೆ ಮಲ್ನೆ ಯಾನು ಹೆಚ್ಚಿಗೆ ಪಾತ್ರೆರ್ನ ಬೋಪನು ಮಾತ್ರ ಸಂಘದ ಕಾರ್ಯಕಾರಿ ಸಮಿತಿ ದಕ್ಕಲು ಬೈದೇರು ಇಂಟರ್ನ್ಯಾಷನಲ್ ಪ್ರಿನ್ಸಿಪಲ್ ಕಾರ್ಯಕಾರಿ ಸಮಿತಿ ದಕ್ಕಲು ಬೈದೇರು ಮೂಲ ಬೈದಿನ ಮಾತೆರೆಗಳ ಎನ್ನ ಉಡಲ್ ಜಿಂಜಿನ ಸ್ವಲ್ಪ ಸಂದದೆ ನರಟ ಪಾತ್ರೆ ಅಂತ ನಮಸ್ಕಾರ ಜೈ ಹಿಂದ್ ಜೈ ಕರ್ನಾಟಕ. ಉಳ್ಳಾಲ ವಲಯ ಬಂಟರ ಸಂಘದ ಲಾಂಛನ ಅನಾವರಣ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರುಕಾರರಾಯನ ಐಕಳ ಹರೀಶಣ್ಣೆ ಆ ಲಾಂಛನದ ಬಿಡುಗಡೆ ಮಲ್ಪರೆ ದುಂಬರೊಂದಕ್ಕೆ ಏನೊಂದಿಲ್ಲ.
ಅಲೆ ಆ ಲಾಂಛನ ಅವರ ಸಮತೂಕ ತೂವೊಂದು ಪೋನಾಗ ರಡ್ಡು ಕೈ ಕುಲುಂಡ ಆಮೇಟ್ ಈಮೇಟ್ ಬಲಿಷ್ಠವಾಯಿನ ರಡ್ಡು ಕೈ ನಮ ಪನ್ಪಿನಂಚಿನ ಒಂಜಿ ಸಂದೇಶನ ಕೊರ್ಪುಂಡು ಐಟೆ ಪುಸ್ತಕಲ ಉಂಡು ಪುಸ್ತಕದ ನಡುಟು ಒಂಜೆಟ್ಟಿ ಎನ್ಮ ಅಂದ ಬರಿತಿಲಕ್ಕೆ ತೋಜುಂಡವು ಅವು ಎನ್ಮತ್ ಅವು ಒಡ್ಡುಂಗುಲದ ಒಂಜಿ ಸಂದೇಶ ಮಹಿಳೆಗೆ ಪೊಂಜೋಲೆಗೆ ಬಂಟ ಸಮಾಜದ ಒಂಜಿ ವಿಶೇಷವಾಯಿನ ಪ್ರಾಧಾನ್ಯತೆ ಉಂಡು ಆ ಒಡ್ಡುಂಗುಲ ತೋಜ ಉಂಡು ಅಂಚನೆ ಐಟುಪ್ಪುನ ವರ್ತುಲ ಪ್ರಗತಿದ ಸಂಕೇತ ನಡುಟು ನಮ್ಮ ಪೆನ್ನದ ನಿಬ್ಬುಂಡು ಈಶ್ವರ ದೇವರನ ಒಂಜಿ ವಿಚಾರ ಲೈಟ್ ಉಂಡು ಅಂಚನೆ ಕೃಷಿ ಬದುಕದ ತುಪ್ಪೆ ಉಂಡು ಕಂಡ ಉಂಡು ತಾರೆ ಉಂಡು ಅಣಿ ಉಂಡು ಯಕ್ಷಗಾನ ಉಂಡು ಇಂಚ ನಮ್ಮ ಕಲೆ ಸಂಸ್ಕೃತಿ ಬದುಕು ಮುಂದಿನ ಮಾತ ತೋಜಾವುನಂಚಿನ ಒಂಜಿ ಲಾಂಛನನ ವಿಜಯ ಕಿಲ್ಲೆ ಪಿಲಾರ್ ಮೇರೆ ವಿಜಯ ಬ್ಯಾಂಕ್ದ ಮ್ಯಾನೇಜರ್ ಆದ ಚಿತ್ರಕಲೆಟ್ ವಿಶೇಷವಾಯಿನ ಆಸಕ್ತಿ ತಿನ್ನಾರು ಈ ಕಲಾಕೃತಿನ ರಚನೆ ಮಲ್ದಿರು ಅರೆಗೊಂಜಿ ತಾಟಿ ಪಟ್ಟದೊಂಜಿ ಅಭಿನಂದನೆ ಕೋರು ಹರೀಶ್ ಶೆಟ್ಟಿ ಹಿಡಿದು ರೆಡ್ಡು ಪಾರ್ಲೆ ಇನಿ ಊರ್ದ ಋಣನು ಸಂದಾರ ಹತ್ರ ಊರುಡು ಬಂಟರ ಹಾಲನ್ನು ಕಟ್ಟುನೆತ್ತ ಮುತುವರ್ಜಿ ವಹಿಸಿದ್ದು ಹೆಚ್ಚಿನ ದೊಡ್ಡ ಮುಂಬೈದ ಕಂತದ್ದು ಭಾರಿ ಪೊರ್ಲುದ ಒಂಜಿ ಕಟ್ಟಡನು ನಿರ್ಮಾಣ ಆತಂಡು ಐ ಕಾರಣೀಕರ್ತರ ಇನ್ನ ಅಧ್ಯಕ್ಷರನ್ನ ವಿವೇಕ್ ಶೆಟ್ರೇನು ಜಿತೇಂದ್ರ ಶೆಟ್ರೇನು ಆಡಳಿತ ಮಂಡಳಿನ ಊರ್ದ ಪೂರ ಜನಕ್ಲಿನ್ನ ಯಾನು ಸುರುಕು ಅಭಿನಂದನೆ ಮಲ್ಪೆ ಯಾನ್ ಮುಂಬೈ ಬನ್ಸಂಗೋಡು ಸುರುಕು ಮನಮೋಹನ್ ಶೆಟ್ನ ಅಧ್ಯಕ್ಷತೆ ಅದು ಯಾನ್ ಕಮಿಟಿ ಬೈದೀನಿ ಅಲ್ದ ಪಕ್ಕ ವಿವೇಕನ್ನೇ 5 ವರ್ಷ ಮುಂಬೈ ಬನ್ಸಗೋಡು ಅಧ್ಯಕ್ಷ ಆದಿತ್ತೇರು ಯಾನು ಸ್ಪೋರ್ಟ್ಸ್ದ ಚೇರ್ಮನ್ ಮಲ್ತಿತ್ತೇರು ಆ 5 ವರ್ಷ ಒಡ್ಲ ಸುನಿಲನ್ನೇ ಎನ್ನ ಸ್ಪೋರ್ಟ್ಸುಡು ಬತ್ತದು 2 ಗಂಟೆ ಕ್ರಿಕೆಟ್ಗೆ ಹೋಗ್ಬೋದು ಪೂರ ಯಂಗ್ಸ್ಟರ್ನಾಗಲೇ ಒಂಜಿ ಮಲ್ಲ ಒಂಜಿ ಸ್ಫೂರ್ತಿ ಅದು ಒಂಜಿ 200-300 ಜನ ಕೂಡೊಂದಿತ್ತಂಡ 4,000-5,000 ಜನ ಬರ್ರೆ ಕಾರಣೀಕರ್ತಾರೆ ಅದು ಸುನಿಲ್ ಶೆಟ್ಟಿ ಇರ್ತಾರೆ ದ್ಯಾಪನ್ ಪೆನ್ ಬಂದಾಗ ಇನ್ನು ಈ ಒಂಜಿ ಅಲ್ಲಿದ ಪ್ರದೇಶಗಳ ಸುನಿಲನ್ನೇ ಬೈದೇರಿಂದ ಅಂಡ ಅವ್ರ ಒಂಜಿ ಅಪ್ಪಟ ಬಂಟೆ ಅನ್ಪಿನ ಒಂಜಿ ಅಭಿಮಾನ ಏಪಲುಂಡು ಇತ್ತ ಮಾತ್ರ ಒಂಚು ಚೂರು ತಿಕ್ಕು ಜನರಿ ಪುಡ್ಸೋತಿಜ್ಜಿ ಅಂಡಲ ಯಾನು ಪಂಡೆಯಾನು ಸೆಪ್ಟೆಂಬರ್ ಒಂಜಿ ಕಾರ್ಯಕ್ರಮ ಉಂಡು ಸುನಿಲನ್ನ ಇರು ಊರ್ದ ಜನಕ್ಲೆಗೆ ಸುನಿಲಣ್ಣನು ಪರ್ದೇಡಿ ತೂಪಿನ ಇಂಚ ತೂವರೆ ನನದ ಜೋಕಲೆಗೆ ಭಾರಿ ಆಸೆ ಉಂಡು ಆ ಜೋಕಲೆಗೆ ಒಂಜಿ ಸ್ಫೂರ್ತಿ ಆದಿರು ಬರೋಡು ನಮ್ಮ ತುಳು ಕನ್ನಡలో ಮಸ್ತ್ ಜನ ಆ್ಯಕ್ಟರ್ನಗಳು ಬರೋಂದಿಲ್ಲೇರು ಮಸ್ತ್ ಜನವನ್ನೈತೆ ಭಾರಿ ಸಂತೋಷ ಮಲ್ಲ ಒಂಜಿ ಏನೊಂಜಿ 10-15 ಜನ ಬಂಟೇರು ಹೀರೋಯಿನ್ ಅದು ಬರೋಂದಿಲ್ಲೇರು ಅಕಲ್ ನೊಟ್ಟು ಒಂಜಿ ಗುರ್ಕರ್ಮೆ ಸುನಿಲನ್ನು ಗೆತೋಡು ಪಂಡೆಯನ್ನಾರು ಆ ವರ್ಷನ ತೂಪೆನ್ ಬಂತೇರು ನನ್ನ ಎಂಚಾಪನ್ ತೂಕ ಇತ್ತ ಯಾನು ಒಕ್ಕೂಟದ ಅಧ್ಯಕ್ಷ 4 ತಿಂಗಳಾಯಿನಿ 4 ತಿಂಗಳು ಜನವರಿ 14ಕ್ಕೆ ಅಜಿತನ ನೇತೃತ್ವಕ್ಕೆ ಅಧಿಕಾರ ಕೊರಿಯರು 24 ತಾರೀಕಿಗೆ ಎಂಗುಲು ಮುಂಬೈಡ್ ಬಂಟರ ಸಮ್ಮಿಲನ ಬಂದು ಮಲ್ತ ಅವು ಪದ್ಮನಾಭ ಪೈಡರ್ನ ಐಕ್ ಸಂಪೂರ್ಣ ಸಹಕಾರ ಎತ್ತನು ಬೊಂಬೈ ಬಣ್ಣಗಲಿ ಭಾರಿ ಧೈರ್ಯ ಆಪನು ಏನ ಮಲ್ಪುಂಡಲ್ಲ ಬೊಂಬೈ ದಕ್ಕಲು ಏತ್ ಕಾರು ಒಯ್ತನಲ್ಲ ಅಗಲೇನು ವ್ಯವಸ್ಥೆ ಮಲ್ಪರಾಪನ್ ಹೆಂಗಲಿ ಊರುಡು ಮಾತ್ರ ವಾ ಕಾರ್ಯಕ್ರಮ ಮಲ್ಪರ್ಲಿಂಗಲಿ ಭಾರಿ ಪೋಡ್ಗಿ ಆಪು ದೇವನಾಗ ಊರ್ದ ಜನಕುಲು ಮಾತಿರ್ಲ ಸಹಕಾರ ಕಮ್ಮಿ ಗೊರ್ಪೇರು ಬೇಜಾರು ಇರಲ್ಲ ಮಲ್ಪೋಡ್ಚಿ ಇದು ಎಂಗುಲು ವೇದಿಕೆ ಇತ್ತಿನಗುಲು ಇತ್ತು ಮಲ್ಲ ಜನಕುಲಲ್ಲ ಬಂಟೇರ್ನ ಸಮಾಜೋಡು ಪುಟ್ಟದು ಬಂಟೇರ್ನ ಕೀರ್ತಿನ ಎತ್ತರು ಏರದ್ನಾಗುಲು ನಮ್ಮಡಿತ 8 ಜನ 6 ಜನ MLA ಸೆಲೆಕ್ಟ್ ಆಯ್ರು ಅಗಲಿಲ್ಲ ಅಭಿನಂದನೆ ಅಕಲೆಲ್ಲ ನಮಕ್ಕೆ ನೋಡು ನಿಕಲ್ಡ ಎಂಕಲ್ ನಮ್ಮ ಬಂಟೇರ ಸಮಾಜ ದಾದ ಕೊಡುಗೆ ಉಂಡೊಂದು ಅಕಲಿಗಳ ಕೊಡುಗೆ ಕೊರಡಾವು ನಮ್ಮ ಮಾತೇರನ್ನ ಉಂತಾದಿದ್ದು ಕೇಂಡ ಮಾತೇರ್ಲ ಕೊಡುಗೆ ಹೊರ್ಪೇರು ಇನ್ನು ಸುನಿಲ್ ಶೆಟ್ಟಿ ದಾಗ ಬರ್ಪಿನಿ ಅಲ್ತಿರ್ದಿಡೆ ಬರೋಡೊಂದಿಜ್ಜಾರಿಗೆ ಮನಮೋಹನ್ ಶೆಟ್ಟಿ ದಾಗ ಬರ್ಪಿನಿ ಬರೋಡೊಂದಿಜ್ಜಿ ಇನ್ನು ವಿವೇಕನ್ನಾಗು ಮಾರಿ ಮಲ್ಲ ಬಿಸ್ನೆಸ್ ಮೆನ್ ಆರು ಇನ್ನು ಬೊಂಬೈಡ್ ಕುಲ್ದು ಅಲ್ದು ಬಿಸ್ನೆಸ್ ಬುಡ್ದು ಇಡೆ ಬತ್ತದ ಈ ಒಂಜಿ ಬಿಲ್ಡಿಂಗ್ ಮಲ್ಪರ್ಲ ಮಸ್ತ್ ಬಂಗಂಡು ಯಾನು ಒಂಜಿ ಎನ್ನ ಒಂಜಿ ವಿಜ್ಞಾಪನೆ ದಾದ ಬನ್ನಾಗ ಒಕ್ಕೂಟಾಡು ಸದನದನ್ನ ಟ್ರಸ್ಟ್ ಬಾರಿ ಪೊರ್ಲೋಡು ಕೆಲಸ ಮಲ್ತೊಂದುಂಡು ಅಜಿತನ್ನೇ ಮಾತೃ ಸಂಸ್ಥೆಡು ಕೆಲಸ ಮಲ್ತೊಂದೇರು ಮಲ್ಲ ಪ್ರಾಜೆಕ್ಟ್ ಅರ್ಲ ಪಾಡೊಂದೇರು ಎಂಗುಲಿ ಏರ್ಲ ಮಲ್ಪುಂಡ ಈನ ಮಲ್ಪುಂಡಲ್ಲ ಎಂಗುಲಿ ಈ ಸಮಾಜೋಗಾತ್ರ ಮಲ್ಪುಂದ ದಂಡಲ ಎಂಕಲೆಗೆ ಏರೆಗಂಡಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ದಾಲ ಆಪುಂಡ ಈ ಸಮಾಜೋಗಾತ್ರ ಸಂಘ ಸಂಸ್ಥೆಡು ಆತೀನಿ
ಏರ್ನಲ್ಲ ಪರ್ಸನಲ್ ಬೇರೋಡ ಹತ್ರ ಏರೆಗಳ ಅವರಿ ನಿಷ್ಠರು ಆಪುಜಿ ಒಂದು ಇಂಜಿನ ನಿಷ್ಠಾಪ್ ಉಂಡಲ್ಲ ಸಂಘ ಸಂಸ್ಥೆ ಒಂದು ನಿಷ್ಠಾಪಿನ ಸ್ವಾಭಾವಿಕ ಅಂಡ ಎಂಗುಲು ಒಟ್ಟುಗು ಕುಲ್ಲುವ ಇನಿ ಸಮಾಜ ಗೆಡ್ಡ ಮೆಸೇಜ್ ಕೊರೊಂದಲ್ಲ ಎಂಗುಲು ಮಾತು ಒಟ್ಟುಗುಲ್ಲ ಎಂಗುಲು ಬಂಟೆರ್ನ ಓವೇ ಅನ್ಯಾಯ ಬತ್ತಂಡಲ್ಲ ಎಂಗುಲು ಅವೇನು ಫೇಸ್ ಮಲ್ಪುವ ಬಂಟರ ಸಮಾಜ ಹತ್ರ ಎಂಗುಲು ಒಟ್ಟು ಕುಂತದು ಕೆಲಸ ಮಲ್ಪುವ ಪನ್ಪಿನ ಒಂದು ಮೆಸೇಜ್ ನಮ್ಮ ಕೋರುಡಿಯಪ್ಪಲ್ಲ ಒಂದೇನು ಖಾಲಿ ಸ್ಟೇಜಿಡ್ ಹತ್ರ ಎಂಗುಲು ಎಂಗುಲು ಮಾತಿರ್ಲ ಮನಸ್ಸಾರೆ ಎಂಗುಲು ಏನು ಮಾತಿರ್ಲ ಮನಸ್ಸಾರೆ ಒಟ್ಟಾವಡು ಮನಸಾರೆ ಒಟ್ಟಾಜಿರ ಓವೇ ಕೆಲಸಲ ಅವು ಖಂಡಿತ ಸಕ್ಸಸ್ ಮಲ್ಪರ ಸಾಧ್ಯ ಇಜಿ ಅಜಿ ತನ್ನೆ ಮಲ್ಪನ ಕೆಲಸ ಅಲ್ಲ ಅಡು ಆರು ಮಲ್ಪನು ಸಮಾಜೋಗೋತ್ರ ಸದನ್ನ ನಂಚಿನ ಸೀನಿಯರಿಟಿ ಅಂಚಿನ ಎಜುಕೇಷನ್ ನಂಚಿನ ಜನಕ್ಕೂ ನಮ್ಮ ಇದ್ದದ್ದು ಮಲ್ಲ ಜನಕ್ಕುಲ್ಲೇರು ಮನಸ್ಸು ಮಲ್ತಂಡ ಓವೇ ಬಂಡ್ ಸಂಘಲ ಕಟ್ಟೋಲಿ ಓವೇ ಪ್ರಾಜೆಕ್ಟ್ಲ ಮಲ್ಪೋಲಿ ನಮ್ಮ ಪೂರ ನಮ್ಮ ಈ ಒಂಜಿ ಮನಸ್ಸು ತಿಡಿತಿರ ಹೆಂಚಿನ ಇತ್ತಿನಲ್ಲ ನಮ್ಮ ಬರಿಕದೀದು ಏರು ಬೇಲೆ ಮಲ್ಪುಂಡಲ್ಲ ಏರು ಓವೇ ಕಾರ್ಯಕ್ರಮ ಮಲ್ಪುಂಡ ಓವೇ ಸಮಾಜ ಸಮಾರಂಭ ಪುಂಡಲ್ಲ ಈಗ ನಮ್ಮ ಮಾತೆಲ್ಲ ಒಟ್ಟು ಕೂಡ್ದವಿನ ಮಲ್ಪುಗ ಮಾತೆಲ್ಲ ಒರಿಯವರಿ ಸಪೋರ್ಟ್ ಮಲ್ಪುಗ ಪಂಡದ ಯಾನು ಮಾತಾಡಲ್ಲ ನಿಕಲಲ್ಲ ಮಾತಾಡಲ್ಲ ಯಾನ್ ಆಯ್ಕೆ ನಿಕಲ ಸಾಕಾರಕ್ಕೇನು ಯಾನು ಸೆಪ್ಟೆಂಬರ್ ಎಂಗ್ಳು ಅಲ್ಪ ಒಂಜಿ ಸಮ್ಮೇಳನದಲ್ಕ ಮಲ್ಪನ ಬಂದಾಗ ವರ್ಲ್ಡ್ ಬನ್ಸ್ ಕನ್ವೆನ್ಷನ್ ಮಲ್ಪನತ್ತು ಈ ದೂರ ಹೊಡಿತಿನ ಸಂಘ ಸಂಸ್ಥೆಯಲ್ಲಿ ಕೆಲವು ಸಂಘ ಸಂಸ್ಥೆಯಲ್ಲೂ ಖಾಲಿ ಪುದರು ಮಾತ್ರ ಉಂಡು ಕೆಲಸದ ಅಲಜ್ಜಿ ವರ್ಷಗೊಂಜಿ ಖಾಲಿ ಕಾರ್ಯಕ್ರಮ ಮಲ್ತಿವೆಟ್ಟಿಗೆ ಆಪುಜಿ ಮಾತ ಸಂಘ ಸಂಸ್ಥೆದಾಗುಲ್ಲ ಕೆಲಸ ಮಲ್ಪೋಡು ಏರು ಲೀಡರ್ ಅಂಡಲ ಕೆಲಸ ಮಲ್ಪೋಡು ಪೊಕ್ಕಡೆ ಅಧ್ಯಕ್ಷ ಆದ ಕುಲ್ದ ಇದಾಲ ಪ್ರೆಜನಿಜ್ಜಿ ಇನ್ನು ಇಂಚಿನ ಸಂಘ ಇಂಚಿನ ಬಿಲ್ಡಿಂಗ್ ಕಟ್ಟುಂಡ ಅಲ್ಲಿ ಕಟ್ಟೋಲಿ ಅವು ಕಟ್ಟುಲಕ್ಕ ಅವಡು ನಮ್ಮ ಸಮಾಜದ ಮಸ್ತ್ ಜನ ಬಂಗದ ಗುಲ್ಲೇರು ಮಸ್ತ್ ಮದ್ಮ್ಯಾರ ಪರಿಸ್ಥಿತಿ ಇಲ್ಲದ ಅಂತಿನ ಪರಿಸ್ಥಿತಿ ಈತ ಇನ್ನು ಕ್ಯಾನ್ಸರ್ ದಂಚಿನ ಸಿಕ್ ಬತ್ತಂಡ ಆಯ್ ಸೈಯೋಡೆ ಬೆದ್ದಾಲ ಪರಿಸ್ಥಿತಿ ಬಂಗದಾಯ ಬತ್ತಂಡ ಈಗ ಮಾತ ವ್ಯವಸ್ಥೆ ಅಪ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ಮಲ್ಪನ ಎಂಗಳು ಫೆಡ್ರೇಷನ್ ಒಂಜಿ ದೀತ ಮರಣಿ ವಿಶ್ವ ಸಮ್ಮೇಳನ ಅಜಿತನ್ಲ ಬೈದೇರು ಸದನ್ನೆಲ್ಲ ಬೈದೇರು ಮಾತ ಮನಮೋಹನ್ ಶೆಟ್ರ ಇನಾಗ್ರೇಷನ್ ಮಲ್ದಿನಿ ಅರ್ನ ದಂಪತಿ ಸಮೇತ ಬತ್ತು ಕಾಂಡ ಇನಾಗ್ರೇಷನ್ ಮಲ್ದೇರು ಬಯ್ಯ ಮುಟ್ಟ ಜನ ಸಾಗರನೇ ಸಾಗರ ಭಾರಿ ಪುರ್ಲದ ಕಾರ್ಯಕ್ರಮ ಆತನು ಇತ ಯಾನು ಮಾತಾಡಲ್ಲ ಎನ್ನ ವಿನಂತಿ ಒಂಜಿ ಎಂಗೆಲ್ಲ ಮಾತಾಡಲ ಉದ್ದೇಶ ಈ ಬಂಡ್ ಸಮಾಜದ ಉದ್ಧಾರ ಬಂಡ್ ಸಂಘದ ಜನಗಳಿಗೆ ಏರ್ ಬಂಗದ ಗುಲ್ಲೇರಿ ಅಗಲಿಗೆ ಸಾಕಾರ ಮಲ್ಪನಂಚಿನ ಕಾರ್ಯಕ್ರಮಲು ಅವು ಪೂರ ನಡಪಾಡು ದೇವ್ರು ಮಾತೇರಲ್ಲ ನಂಗೆ ಎಡ್ಡ ಮಲ್ಪಾಡು ನಮ್ಮ ಏನಿದೆ ಸಂತೋಷ ಹನ್ನೆರಡು ಮಾತ್ರ ಬೇಲೆ ಮಲ್ದಿನ ಹೋಗ್ಲಿ ಪೂರ ಒರಿಯರ ಮನೆ ದುಬೈ ಪೋಯ ಅಂಕಲು ಗಲ್ಫದ ಆಜಿ ಕಂಟ್ರಿದ ಅಧ್ಯಕ್ಷರನ್ನಾಗಲಿ ಅಬುದಾಬಿ ಬ್ಯಾರಿನ್ ಮಸ್ಕಟ್ ಕುವೇಟ್ ಆಗಲಿ ಪೂರ ಸುಧೀರನ್ನೆಲ್ಲ ಸರೋತ್ತಮ ಶೆಟ್ರಲ್ಲ ಡಾಕ್ಟರ್ ಬಿ ಆರ್ ಶೆಟ್ನವಲು ಮೀಟಿಂಗ್ ಮಲ್ತದು ಭಾರಿ ಪುರ್ಲದ ಒಂಜಿ ಮೀಟಿಂಗ್ ಮಲ್ದೇರಿ ಅವತ್ತಂದೆ ಇದ ಮುಟ್ಟ ಅಲ್ತ ನಂಗೆ ವರ್ಲ್ಡ್ ಒನ್ಸ್ ಕುವೇಟ್ದ ಮಾತ್ರ ಒಂದು ಮೆಂಬರ್ಶಿಪ್ ಇತ್ತು ಅವು ಆಜಿ ಸಂಘದಲ್ಲ ಮೆಂಬರ್ಶಿಪ್ ಮಲ್ತು ಪತಮೈದ ಮರಣ್ಯಾನಿ ಎಡ್ಡಲ್ಲಿ ದುಡ್ಡು ಕೇಂದ್ರಿಜಿ ನನ್ನ ನಿಧಾನುಡು ಸುದ್ದಿದ್ರನ್ನ ಈಗ ಬರ್ಪ ದುಡ್ಡುಗ್ಲ ಈ ಒಂಜಿ ಒಕ್ಕೂಟ ಗಟ್ಟಿದ ಒಂಜಿ ಫಂಡ್ ಮಲ್ಪರೆಂಡು ಅವೇನು ಬೇತೆ ಸೆಕ್ಷನ್ ಮಲ್ದೆಂಗುಲು ಒಂಜಿ ಸೋಷಿಯಲ್ ವೆಲ್ಫೇರ್ ಅಂಡ ಒಂಜಿ ಮೆಡಿಕಲ್ ಮ್ಯಾರೇಜ್ ಶೆಲ್ಟರ್ ಸ್ಪೋರ್ಟ್ಸು ಅಂಚೆ ಒಂಜಿ ಐನ್ ಡಿವೈಡ್ ಮಲ್ತದು ಐಟ್ ಬತ್ತಿನ ಒಂದೇನು ಐನ್ ಸೆಕ್ಷನ್ಗೆ ಅವಿನ ಮತ್ತು ಪ್ರತಿ ಓಲ್ಲ ಬೆಳ್ತಂಗಡಿ ಆಡು ಕೊಪ್ಪಡ ಆಡು ಓಲ್ಲ ಮಸ್ತ್ ರೂರಲ್ ಏರಿಯಾ ಮಸ್ತ್ ಬಂಗತ್ತಿನವಲು ಐಕಿಂದೆ ಒಂಜಿ ಕಾರ್ಯಕ್ರಮ ದೀದ ಅವ್ರು ಡಿಸ್ಟ್ರಿಬ್ಯೂಟ್ ಮಲ್ಪನಂಚಿನ ಕೆಲಸ ಮಲ್ಪನಂಚಿನ ಒಂಜಿ ಮಾತ ಹಿಂಗೆಲ್ಲ ಒಂಜಿ ಯೋಜನೆ ಉಂಡು ಐಕ್ ಮಾತಿರ್ಲ ಸಪೋರ್ಟ್ ಮಲ್ಪ್ಲೆ ಪಂಡದು ಯಾನು ಹೆಚ್ಚ ಪಾತ್ರ ಮಾತಿರ್ಲ ಬಡವಲ ಆತಂಡು ನನ್ನ ಯಾನು ಎರಡು ಪಾತ್ರ ಮುಕ್ತಾಯ ಮಲ್ಪ ಹರಿಶಣ್ಣೆ ಪಂಡಿನ ಪಾತ್ರ ಸತ್ಯ ನಮ್ಮ ಊರ್ದ ಕೆಲ ಸಂಘಟನೆ ಕಮ್ಮಿ ಆಂಡ್ ಪನ್ಪಿನಕ್ಕೆ ಉದಾಹರಣೆ ಮುಲ್ಕಿ ಸುಂದರರಾಮ್ ಶೆಟ್ಟಿನ ಪುದರ್ದ ರಸ್ತೆ ಮಹಾನಗರ ಪಾಲಿಕೆಡು ಅಧಿಕೃತವಾದ ಒಪ್ಪಿಗೆ ತಿಕ್ಕದು ನನ್ನ ಬೋರ್ಡ್ ಪಾಡ್ಗಾಂದು ಬಂದಾಗ ಐಕೆ ಸ್ಟೇ ಬರ್ತದೆ ಆ ಸ್ಟೇ ವೆಕೆಟ್ ಮಲ್ಪರೆ ಸದಾನಂದ ಶೆಟ್ಟಿ ಕೊರ್ನಂಚಿನ ಸಹಕಾರ ನೇಪಲ ಮದಪರೆಜ್ಜಿ ಎದುರುಡು ಮೂಲು ಕರುಣಾಕರ್ ಶೆಟ್ರಿಂದುಲ್ಲೇರು ಮುಲ್ಕಿ ಕರುಣಾಕರ್ ಶೆಟ್ರಿಂದು ಒಂಜಿ ವ್ರತದ ಲೆಕ್ಕ ಭಗೀರಥನ ಪ್ರಯತ್ನದ ಲೆಕ್ಕ ಆರು ಪ್ರಯತ್ನ ಮಲ್ತೊಂದೆ ನನ ಆಂಡಲ ಆ ಮುಲ್ಕಿ ಸುಂದರರಾಮ್ ಶೆಟ್ಟಿನ ಒಂಜಿ ರಸ್ತೆ ಅವು ಅಧಿಕೃತವಾದ ಉದ್ಘಾಟನೆ ಆಪಿ ಲೆಕ್ಕ ನಮ್ಮ ಮಾತೆರ್ಲ ಸಹಕಾರ ಕೊರ್ಕ ಐಕಳ ಹರೀಶ್ ಶೆಟ್ರು ಕರ್ನನ್ನಾಗಿ ಸುರುಕಿ ಯಾರು ಆ ಜಾಗತಿಕ ಬಂಟ್ರ ಒಕ್ಕೂಟದ ಅಧ್ಯಕ್ಷರಾನಾಗನೆ ಪಂಡಿದೆ ಎನ್ನ ಪೂರ್ಣ ಸಹಕಾರ ನಿಖಲ್ನ ಬೇಲೆ ಯಾವುಜಿ ಎಂಕುಲು ಬೊಂಬ ಹಿಡ್ದು ಬತ್ತದ ಮಲ್ಪಡ ಅದಕ್ಕೆ ಏನೊಂದುಲ್ಲೇರಾರು ಅಂಚಾದ ಊರುಡಿತ್ತಿನ ಬಂಟೇರು ನಕುಲು ಒಂದೊಂಜಿ ಪ್ರತಿಷ್ಠೆದ ವಿಚಾರವಾದ ದೆತೊಂದು ಚುನಾವಣೆಡು ಬೋಡಿತ್ತಿನ ಬೇಲೆನೆ ಸುಂದರರಾಮ್ ಶೆಟ್ಟರ್ನ ಅಭಿಮಾನಿಲು ಮಲ್ದೇರು ಆ ರೋಡುಗೂ ಸುಂದರರಾಮ್ ಶೆಟ್ಟರ್ನ ಪುದರ್ನ
ಕಾನೂನುಬದ್ಧವಾದೇ ಪೋದು ಕಾನೂನು ಉಲ್ಲಂಘನೆ ಮಲ್ತದತ್ತೆ ಕಾನೂನುಬದ್ಧವಾದೇ ಆ ಕಾರ್ಯಕ್ರಮನ ಮಲ್ಪಗಾಂದ್ ಪಂಡೊಂದು ಇನ್ನಿತ ವೇದಿಕೆಡೆ ಬಿನ್ನೆರಾದು ಪುನಃ ಡಾಕ್ಟರ್ AJ ಶೆಟ್ರ್ ರೆಡ್ಡು ಪಾತೆರಡೊಂದು ವಿನಂತಿ ಮಾಡ್ತಾರೆ. ಹಾಗೆ ಸಭಾಧ್ಯಕ್ಷ ಸ್ಥಾನ ಅಲಂಕರಿಸಿದ ಶ್ರೀ ವಿವೇಕ್ ಶೆಟ್ಟಿಯವರೇ, ಹಾಗೆ ಸ್ವಾಗತ ಭಾಷಣ ಮಾಡಿದ ಜಿತೇಂದ್ರ ಶೆಟ್ಟಿಯವರೇ, ನಾಮಫಲಕ ಮಾಡಿದ ಅಜಿತ್ ರೈಯವರೇ, ಬಂಟೋತ್ಸವ ಉದ್ಘಾಟನೆ ಮಾಡಿದ ಶ್ರೀ ಸದಾನಂದ ಶೆಟ್ಟಿಯವರೇ, ಸಂಘದ ಲಾಂಛನದ ಸುನಿಲ್ ಶೆಟ್ಟಿಯವರೇ, ಭೋಜನ ಸಾಲ ಜಗನ್ನಾಥ ಶೆಟ್ಟಿಯವರೇ, ಹಾಗೆ ಐಕಲ್ ಹರೀಶ್ ಶೆಟ್ರೆ, ಮನಮೋಹನ್ ಶೆಟ್ರೆ, ಸಂತೋಷ್ ಶೆಟ್ರೆ, ಶರತನ್ ಶೆಟ್ರೆ, ಸುಧೀರ್ ಶೆಟ್ರೆ, ನಳಿನಿ ಕುಮಾರ್ ಅವರೇ, ಜಯರಾಮ್ ಶೆಟ್ರೆ, ಪದ್ಮಾ ಶೆಟ್ರೆ, ಮೋನಾ ಭಂಡಾರಿಯವರೇ, ಶೌಕತ್ ಅಲಿ ಅವರೇ, ಈ ಬಂಟ ಸಂಘದ ಅಧ್ಯಕ್ಷರೇ, ಬಂಟ ಬಾಂಧವರೇ, ಹಿರಿಯರೇ, ಕಿರಿಯರೇ, ನೆರೆದ ಎಲ್ಲ ಸಭಿಕರಿಗೆ ನನ್ನ ವಂದನೆಗಳು. ಇವತ್ತು ಭಾಳ ಈ ಊರಿನಲ್ಲಿ ಭಾಳ ಸಂತೋಷ ದಿವಸ. ಯಾಕೆಂದರೆ ಈಗ ತಾನೇ ಎಲ್ಲ ಉದ್ಘಾಟನೆಗಳನ್ನು ನಿಮ್ಮ ಸಮ್ಮುಖದಲ್ಲಿ ನೆರವೇರಿಸಿದೆ. ಹಾಗೆ 2 ದಿವಸ ಈ ಕಾರ್ಯಕ್ರಮವು ಭಾಳ ಒಂದು ಚಂದದಲ್ಲಿ ನಡೆಯಬೇಕೆಂದು ನಾನು ದೇವರಲ್ಲಿ ಪ್ರಾರ್ಥಿಸ್ತೇನೆ. ಹಾಗೆ ಈ ಒಂದು ಉಳ್ಳಾಲ ವಲಯದಲ್ಲಿ ಈ ಚೊಕ್ಕದಾದ ಒಳ್ಳೆಯ ಆದ ಈ ಒಂದು ಭವನವನ್ನು ಪೂರ್ಣ ಪರವೂರಿನವರ ಈ ಒಂದು ಸಹಾಯದಿಂದ ಒಳ್ಳೆಯ ಭವನ ಆಗಿ ಇವತ್ತು ಉದ್ಘಾಟನೆ ಆಗಿದೆ. ಭಾಳ ಸಂತೋಷ. ಯಾಕೆಂದರೆ ಈ ಊರಿನವರಿಗೆ ಭಾಳ ಒಂದು ಅಗತ್ಯವಿದ್ದ ಒಂದು ಭವನ ಬೇಕೇ ಬೇಕು. ಇಲ್ಲದಿದ್ದರೆ ದೂರ ಹೋಗುವವರು ದೂರ ಹೋಗಿ ಇಲ್ಲಿ ಯಾವ ಪ್ಲೇಸ್ ಇಲ್ಲದಾಗ ಆಗ್ತದೆ ಅಂತ ಈ ಸ್ಥಳದಲ್ಲಿ ಒಂದು ಒಳ್ಳೆಯ ಭವನವನ್ನು ಕಟ್ಟಿ ಈ ಊರಿನವರಿಗೆ ಇದನ್ನು ಮಾಡಿದ್ದಾರೆ, ಲೋಕಾರ್ಪಣೆ ಮಾಡಿದ್ದಾರೆ. ಇದರ ಪ್ರಯೋಜನವು ಈ ಊರವರೆಲ್ಲರೂ ಪಡೆಯಬೇಕೆಂದು ಈ ಸಂದರ್ಭದಲ್ಲಿ ಹೇಳ ಬಯಸ್ತೇನೆ. ಹಾಗೆ ನಮ್ಮ ಈ ಬಂಟ ಸಂಘದವರು, ನಮ್ಮ ಬಂಟ ಸಂಘ ಶುರುವಾಗಿ 100 ವರ್ಷ ಮೇಲೆ ಆಯಿತು. ಎಲ್ಲ ಕಡೆಯಲ್ಲಿ ಇಂಥ ಒಳ್ಳೆಯ ಭವನವನ್ನು ಕಟ್ಟಿದ್ದಾರೆ. ಇನ್ನು ಮುಂದೆಯೂ ಕಟ್ಟಲಿಕ್ಕಿದೆ. ಆದ ಕಾರಣ ಇಂಥ ಒಂದು ಕಟ್ಟಲಿಕ್ಕೆ ನಾವೆಲ್ಲ ಒಗ್ಗಟ್ಟದಿಂದ ಇಂಥ ಒಂದು ಕೆಲಸವನ್ನು ಮಾಡಿದರೆ ಎಲ್ಲ ಕಡೆಯಲ್ಲಿ ಇಂಥ ಒಂದು ಕೆಲಸವು ಆಗ್ತದೆ. ನಮ್ಮಲ್ಲಿ ಒಗ್ಗಟ್ಟಿರಬೇಕು. ನಮ್ಮಲ್ಲಿ ಎಲ್ಲರನ್ನು ಒಟ್ಟು ಸೇರಿಸಿ ಯುವಕರನ್ನಾಗಲಿ ಹಿರಿಯರಾಗಲಿ ಎಲ್ಲರನ್ನು ಒಟ್ಟಿಗೆ ಸೇರಿ ಇಂಥ ಒಂದು ಕೆಲಸ ಮಾಡಿದರೆ ಇದು ಆದಷ್ಟು ಬೇಗ ಆಗ್ತದೆ. ಎಲ್ಲರೂ ಒಗ್ಗಟ್ಟಿನಿಂದ ಮಾತ್ರ ಕೆಲಸ ಮಾಡಿದರೆ ಇದು ಯಾವ ಕೆಲಸವೂ ಆಗ್ತದೆ. ನಮಗೆ ಶಕ್ತಿ ಇದೆ. ಎಷ್ಟೇ ಜನರು ಊರಲ್ಲಿ ಪರವೂರಲ್ಲಿದ್ದಾರೆ, ಇಂಥ ಒಂದು ಕಾರ್ಯಕ್ರಮಕ್ಕೆ ಅವರು ಸಹಾಯ ಮಾಡೇ ಮಾಡ್ತಾರೆ. ನಮ್ಮ ಮಂಗಳೂರಿನ ಸಹ ಈ ಮೇನ್ ಬಂಟ ಸಂಘ ಸಹ ಅಜಿತ್ ರೈ ಹೇಳಿದಾಗೆ ಆದಷ್ಟು ಬೇಗನೆ ಆ ಹಾಲು ಆಗ್ತದೆ ಹೇಳ್ತಾರೆ. ಆದಷ್ಟು ಬೇಗನೆ ಆಗಲಿ, ಎಲ್ಲರೂ ಅದಕ್ಕೆ ಸಹಾಯ ಕೊಡಲಿ ಎಂದು ಈ ಸಂದರ್ಭದಲ್ಲಿ ಹೇಳುತ್ತಾ, ಈ ಒಂದು ಬಂಟ ಸಂಘದ ವಲಯದ ಈ ಒಂದು ಹಾಲ್ ಎಲ್ಲರಿಗೆ ಪ್ರಯೋಜನವಾದ ಕೆಲಸ ಆಗಲಿ, ಎಲ್ಲರಿಗೂ ಶುಭ ಆಗಲಿ ಎಂದು ಹೇಳುತ್ತಾ, ಎಲ್ಲರಿಗೂ ದೇವರು ಒಳ್ಳೆಯದು ಮಾಡಲಿ, ಆರೋಗ್ಯ ಆಯುಷ ಎಲ್ಲ ಸಿಕ್ಕಲಿ, ವಿದ್ಯೆ ಬುದ್ಧಿ ಎಲ್ಲ ಸಿಗಲಿ, ಎಲ್ಲರೂ ಒಟ್ಟಿಗೆ ಸೇರಿಂದ ಒಳ್ಳೆಯ ಕೆಲಸ ಮಾಡಲಿ ಅಂತ ಹೇಳ್ತಾ ಈ ಸಂದರ್ಭ ಹೇಳ್ತಾರೆ. ನಾನು 2 ಮಾತು ಮುಗಿಸ್ತೀನಿ. ಎಲ್ಲರಿಗೂ ನನ್ನ ನಮಸ್ಕಾರ. ಲಾಂಛನ ತಯಾರು ಮಾಡಿದ ಕಲಾವಿದೆ ವಿಜಯ ಕಿಲ್ಲೆ ಅರೆಗೆ ವಿವೇಕ್ ಶೆಟ್ಟಿ ಗೌರವಾರ್ಪಣೆ ಮಲ್ಪಿದ್ದಾರೆ. ವಿಜಯ ಕಿಲ್ಲೆ ಅಂಚನೆ ಬಂಟ್ವಾಳ ಬಂಟರ ಸಂಘದ ಚಂದ್ರಹಾಸ್ ಶೆಟ್ಟಿ ವೇದಿಕೆ ಬರೋಡು. ಅಭಿನಂದನೆಗಳು ವಿಜಯ ಕಿಲ್ಲೆ. ಜಿತೇಂದ್ರ ಶೆಟ್ಟರ್ನ ಭೀಮಲಕ್ಷ್ಮಿದ ಲಾಂಛನ ಲಾರೆ ಮಲ್ದಿನ ಸಂಘದ ಚಂದ್ರಹಾಸ್ ಶೆಟ್ಟಿ, ಇಂದ್ರಾಳಿ ದಿವಾಕರ್ ಶೆಟ್ಟಿ ಬಂಟ್ ಸಂಘ ಮುಂಬೈ ಚಿತ್ರ ಎದುರು ಬರ್ಪಿನಿ ಪೂನದ ಬಂಟೆರ್ನ ಸಂಘ ಅಂತ ಪನ್ನಾಗ ನೆನಪಾಪಿನಿ ಸಂತೋಷ್ ಶೆಟ್ರಿನ ಪಾತರಿಕೆ ಎಂದ್ರೆಗಳು ಕಾತೊಂದುಲ್ಲ. ಉದ್ಘಾಟಕರೇ ನಂಜನ ಪದ್ಮನಾಭರು ಪಯ್ಯಡೇರು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಮುಖ್ಯ ಕೇಂದ್ರ ಬಿಂದು ವಿವೇಕನ್ನೇ ಎನ್ನ ಪೂನ ಬಂಟರ ಸಂಘಗೂ ಮಲ್ಲ ಒಂಜಿ
ಹೆಲ್ಪ್ ಮಲ್ದಿನಾರು ಕಾಸುಡತ್ತು ಒಂಜಿ ಮೋರಲ್ ಸಪೋರ್ಟ್ ಕೊಡ್ತಿನಾರು ಆರೇ ಕಾಸು ಗೆತ್ತು ಕೊಡ್ತಿನತ್ತು ಬೇತ ಜನಗಳೆಲ್ಲ ಹೆಂಗೆ ಡೊನೇಷನ್ ಗೆತ್ತು ಕೊಡ್ದು ಒಂಜಿ ಸ್ಫೂರ್ತಿದಾಯಕವಾದ ಅಂಚಿನ ವ್ಯಕ್ತಿತ್ವ ಅಂಚಿತ್ತಿನ ವಿವೇಕನ್ನೇ ಅಂಚನೆ ಜಿತೇಂದ್ರನ್ನೇ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಸದಾನಂದ ಶೆಟ್ರೆ ಸುನೀಲ್ ಶೆಟ್ರೆ ಜಗನ್ನಾಥ್ ಶೆಟ್ರು ಎಂಗಲ್ನ ಪುನದ ಮಾಮ ವಿವೇಕಣ್ಣನ ಆತ್ಮೀಯ ವ್ಯಕ್ತಿ ಈ ಸಂಘಗೂ ಆರು ಬಾರಿ ಮಲ್ಲ ಒಂಜಿ ಕೊಡುಗೆನ ಕೊಡ್ತಾರೆ ವಿವೇಕನ್ನೇ ಆರ್ನ ಬಾರಿ ಮಲ್ಲ ಒಂಜಿ ಸ್ಮರಣೆ ನಿಂತಿದ್ದು ಆರ್ನ ಒಂಜಿ ಪುದರ್ನ ಸುನೀಲಣ್ಣನ ಕೈಟ್ ಮನಮೋಹನನ ಕೈಟ್ ಉದ್ಘಾಟನೆ ಮಲ್ಪಯ್ಯಾರು ಐಕಲ ಯಾನ ಸುರ್ಟಾರಿಗೆ ಧನ್ಯವಾದ ಕೊರೊಂದುಲ್ಲ ಹರೀಶನ್ನೇ ಉಲ್ಲೇರು ಎಜೆ ಶೆಟ್ರು ಉಲ್ಲೇರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಉಲ್ಲೇರು ಎಂಗಲ್ನ ಪದ್ಮನಾಭನ್ನೇ ಉಲ್ಲೇರು ಅಂಚನೆ ಸುಧೀರನ್ನೇ ಉಲ್ಲೇರು ಸರ್ವೋತ್ತಮನ್ನೇ ಬೈಜ್ಯರು ಜಯರಾಮ್ ಶೆಟ್ರು ಉಲ್ಲೇರು ಮಾತಾ ವೇದಿಕೆ ಉಪ್ಪುನ ಗಣ್ಯರೇ ಅಂಚನೆ ಎದುರಡು ಉಪ್ಪುನಂಚಿನ ಮಾತಾ ಬಂಟ ಮಹನೀಯರೇ ಮಾತ್ರೆಗಳ ಯಾನು ಪೂನ ಬಣ್ಸಂಗದ ಪರವಾದ ಅಂಚನೆ ಯಾನಿಗಲೆ ಮಾತಾ ಸ್ವಾಗತ ಮಲ್ತೊಂದುಲ್ಲ ಇನಿ ಸುರುಟಾದ ಏನಾನು ಪೂನ ಬಣ್ಸಂಗದ ಪರವಾದ ಈ ಸಭೆಗೆ ಲೆತ್ತದು ಸನ್ಮಾನ ಮಲ್ದಿರು ಅವೇನು ಯಾನು ಪೂನ ಬಣ್ಸಂಗದ ಸಮಸ್ತ ಜನಗಳಿಗೆ ಸಮರ್ಪಣೆ ಮಲ್ತೊಂದುಲ್ಲ ಬಂದುಲೆ ನಿಗಲೆ ಮಾತ ತೆರಿಲಿಕ್ಕನೆ ಪೂನೋಡು ಎಂಗಲೆ 40 ವರ್ಷ ಇತಿಹಾಸ ಉಪನಂಚಿನ ಪೂನೋಡು ಭವನತ್ತಜಿ ಆ ಪೊರ್ತುಡು ದಾದನ ಒಂಜಿ ಯೋಗ ಭಾಗ್ಯದ ಪ್ರಕಾರ ಒಂಜಿ 4 ವರ್ಷದ ದುಂಬು ಐತ ಒಂಜಿ ನೇತೃತ್ವನ ಯಾನು ಗೆತ್ತೊಂಡೆ ಬೇತೆ ಕೋಡಿಗೆ ಪೋದು ಒಂಜಿ ಸುಮಾರು 10, 25, 30 ಕೋಟಿ ಕಾಸನ ಎಂಕಲೊಂಜಿ 2-4 ವರ್ಷ ಯಾನು ಬಕ್ಕೆ ಎನ್ನ ಸಮಿತಿದ ಸದಸ್ಯರು ಎಂಗಲ್ನ ಹಿರಿಯರ್ನಕಲು ಮಾತಾ ಕೂಡ್ದು ಕಲೆಕ್ಷನ್ ಮಲ್ತಾ ಪೋಯಿನ 7 ತಾರೀಕು ದಾನಿ ಮಾತಾ ಜನಗುಲ್ನು ಹಿರಿಯರ್ನಕುಲು ಮಾತಾ ಕೂಡ್ದು ಆ ಒಂಜಿ ಭವನದ ಪೊರ್ಲುದ ಒಂಜಿ ಉದ್ಘಾಟನೆ ಲಾಂಡ್ ಸುಮಾರು 1200 ಜನ ಉಪ್ಪುನಂಚಿನ ಅಂಚನೆ 4 ಹಾಲು ಎಡ್ಮ ರೂಮು ಬೇತೆ ವ್ಯವಸ್ಥೆ ಉಪ್ಪುನಂಚಿನ ಒಂಜಿ ಸುಸಜ್ಜಿತమైన ಅಂಚಿನ ಬಂಟರ ಭವನ ಅವೇನು ಎಂಕುಲೋಲು ಪೂನೋಡು ಉದ್ಘಾಟನೆ ಮಲ್ದ ಆ ಉದ್ಘಾಟನೆಗೆ ಯಾನು ಮನಮೋಹನ್ ಶೆಟ್ರನ್ನ ಸುನೀಲಣ್ಣನ ಬೇತೆ ಗಣ್ಯರನ್ನು ಲೇದರ್ ಅನ್ನಲ್ಲ ಕೆಲವರಿಗೆ ಸಮಯದ ಅಭಾವದ ಹತ್ರ ಬರ್ರಾಜಿಂದ ಅನ್ನಲ್ಲ ಇನ್ನು ಕುಡ್ಲಾಡ್ದು ಸದಾನಂದ ಶೆಟ್ರು ಎಂಗಲೆ ಕೊಂಚ ಮಲ್ಲ ದೇನಿಗನ್ನು ಕೊಡ್ದು ಬಹುತೇಕವಾದ 2 ದಿನ ಬತ್ತದು ಅವಳು ಎಂಗೆ ಸಪೋರ್ಟನ್ನು ಕೊಡ್ತಾರೆ ಅಂಚನೆ ಮೂಲ ಹರೀಶನ್ನೇ ಉಲ್ಲೇರು ಅಥವಾ ವಿವೇಕನ್ನೇ ಉಲ್ಲೇರು ಪದ್ಮನಾಭ ಪಯ್ಯಾಡರು ಉಲ್ಲೇರು ಮನಮೋಹನ್ ಶೆಟ್ರಲ್ಲ ಅಂಚನೆ ಯಾನು ನನ್ನೊಂದಿನ ಕಾರ್ಯಕ್ರಮ ಬರ್ಪೆ ಅಂಡ ಬಾರಿ ಮಲ್ಲ ಒಂಜಿ ಸಹಾಯನೂ ಕೊಡ್ತಾರೆ ದುಂಬದ ಒಂಜಿ ಕಾರ್ಯಕ್ರಮ ಬತ್ತದು ಎಂಕೊಂಜಿ ಮಲ್ಲ ಮೋರಲ್ ಸಪೋರ್ಟನ್ನು ಕೊಡ್ತೀರು ಬಂದರೆ ಇದೆತ್ತ ಕಡೆಯದ ಸಬ್ಜೆಕ್ಟ್ ಅದಂದು ಬಂಡ ಹೂವೇ ಒಂಜಿ ಕೆಲಸ ಆಪಣೊಂದು ಅಂಡ ಅವು ಒರಿಯಡತ್ತು ಮಲ್ಲ ಹೃದಯದ ಮಲ್ಲ ಶ್ರೀಮಂತಿಗೆ ಬಂಡ ಹೃದಯ ಶ್ರೀಮಂತಿಗೆದ ವ್ಯಕ್ತಿನಗುಲು ಮಾತ ಧನಸಹಾಯ ಕೊರ್ನೆಟ್ಟ ಹತ್ರ ಆತ ಮಲ್ಲ ಒಂಜಿ ಭವನ ಪೂನೊಡೆಂಗೆ ನಿರ್ಮಾಣ ಮಲ್ಪರೆ ಆಣಂದು ಪನೊಂದುಲ್ಲೆ ಐತೊಟ್ಟುಗು ಇತ್ತ ನವನೀತನ್ನೇ ಯಾರನ್ನ ಪಲ್ದೆಯನ್ನ ಟೀಚರ್ ಆದಿತ್ಯರು ಸುರತ್ಗಲ್ಡು ಯಾರು ಪಣ್ಲೆಕ್ಕ ನಮ್ಮ ವಿಜಯ ಬ್ಯಾಂಕ್ದ ಸುಂದರಾಮ್ ಶೆಟ್ಟರನ ವಿಷಯ ಸುಂದರಾಮ್ ಶೆಟ್ಟರನ ಬಕ್ಕ KS ಹೆಗ್ಡೆರನ ಒಂಜಿ 2 ಪೊರ್ಲುದ ಮೂರ್ತಿನ ಎಂಗುಲು ಎಂಗಲ್ಲ ಭವನದ ಎದುರಿಡ್ದಿತ್ತ ಆ ಪೊರ್ತುಡು ಅವೇನು ದಯದೀತ ಅಂದು ಬಂಡ ಅವು ಶೋಭಾಜಿ ಗಾತ್ರ ದೀತತ್ತು ಅತ್ತ ಖಾಲಿ ಒಂಜಿ ನಾಟಕ ಗಾತ್ರವೇನು ದೀದಿತ್ತು ಅವೇನು ದಾದನ ಒಂಜಿಯಾನು ಪ್ರೆಸಿಡೆಂಟ್ ಆನಾಗ ಎನ್ನ ಮನಸ್ಸು ಒಂಜಿತ್ತು ಈ ಸಮಾಜಕ್ಕೂ ಸೇವೆ ಮಲ್ದಿನಂಚಿನ ಹಿರಿಯರ್ನ ಕಲೆನು ಓಲಾ ನಮ್ಮ ನೆನಪು ಮಲ್ಪಟ್ಟು ಬಂದು ವಿನಯ್ ಹೆಗ್ಡೆರು ಆ ಪೊರ್ತುಡು ಎಂಕಲ್ಲಡೆ ಬೈದಿನಾರು ಒಂಜಿ ಮಲ್ಲ ಅಮೌಂಟನ್ನು ಕೊಡ್ತಾರೆ ಆರು ಪಂತುಜರು ಎನ್ನ ಅಮ್ಮೆರ್ನ ಮೂರ್ತಿನ ಅವ್ರು ದೀಲೆ ಬಂಡು ಅಣ್ಣ ಯಾನು ಎನ್ನೆ KS ಹೆಗ್ಡೆರು ಈ ಸಮಾಜದ ಉತ್ಕೃಷ್ಟ ವ್ಯಕ್ತಿ ನಮ್ಮ ಸಮಾಜಕ್ಕೂ ಆರ್ನ ಸೇವೆ ಅಪಾರವಾದ ಒಪ್ಪುನಾಗ ಅಂಚಿತ್ತಿನ ವ್ಯಕ್ತಿಲೇನು ಓಲಾ ಅಂಡಲ ನಮ್ಮ ನೆನಪು ಮಲ್ತಂದಂಡ ಇನಿ ನಮ್ಮ ವಾರೀತ್ಯದ ನಮ್ಮ ಹಿರಿಯರ್ನಗುಲು ನಮ್ಮ ಈ ಸಮಾಜಕ್ಕೂ ಸಮಾಜ ಸೇವೆಯನ್ನು ಮಲ್ತೊಂದುಲ್ಲರ ಐಕೊಂಜಿ ಸ್ಫೂರ್ತಿ ಆಗುವಂತ ಪನ್ಪಿನ ವಿಷಯಡು ಮೂಜಿ ಫೂಟದ ಎಂಟ್ರನ್ಸ್ ಎಂಕ್ಲೊಂಜಿ ಬಾರಿ ಪೊರ್ಲುದ ಚಾವಡಿ ಮಲ್ದ ಊರುರ್ದೇ ಮರತ ಆಚಾರಲೆ ನೆಸಂಪೋದು ಅಂಚನೆ ಒಂಜಿ ಬಾರಿ ಪೊರ್ಲುದ ವೈಟ್ ಮಾರ್ಬಲ್ ಪಾಡ್ದು ಊರ್ದನೆ ಕೆತ್ತನದ ಒಂಜಿ ಚಾವಡಿ 3 ಮಾತ ತೂತಿನಗುಲು ಉಲ್ಲೆರು ಅವಿಂದಾಲ ಯಾನು ಪನೊಡೊಂದುಜ್ಜಿ ಅಂಡ ಅಪರ್ತರು ಒಂಜಿ ಕೊಟ್ಟಿಡಿ ಯಾನು KS ಹೆಗ್ಡೆರ್ನ ಮೂರ್ತಿನ ಕುಲ್ಲ ಎಂದ ಅಂಡಲ ಕುಡೊಂಜಿ ಕೊಟ್ಟಿಡು ಮುಲ್ಕಿ ಸುಂದರಾಮ್ ಶೆಟ್ರೆನ ಒಂಜಿ ಸ್ಟ್ಯಾಚ್ಯೂನು ಕೊಲ್ಲವನಂಚಿನ ನಿರ್ಧಾರ ದಯಮಲ್ದ ಮಂಡ ಎನ್ನನೇ ಕುಟುಂಬಡು ಸುಂದರಾಮ್ ಶೆಟ್ರೆರ್ದ ಹತ್ರ ವಿಜಯ ಬ್ಯಾಂಕ್ಡ್ ಅವೇತೋ ಜನಕುಲು ಜಾಬ್ಮನ್ನು ಮಲ್ತದು ಇನ್ನು ಹೋಟೆಲ್ ಉದ್ಯಮಡು ಯಶಸ್ವಿ ಆತಿನಂಚಿನ ಎನ್ನ ಕುಟುಂಬಡ ಎನ್ನ ಪದ್ಯರ್ನ ಕುಟುಂಬಡ ಮಸ್ತ್ ಜನಕುಲು ಉಲ್ಲೇರು ಆಂಡ ಜನಕುಲೆ ಒಂದೊಂಜಿ ವಸ್ತು ದಾದ ಅಂತ ಬಂಡ ಸುಂದರಾಮ್ ಶೆಟ್ರನ ಮೂರ್ತಿನ ಏರ್ನ ಪುದರಡು ಮಲ್ಪುನು ಒಂದು ಯಾನು ಎನ್ನನಾಗ ಕೆಲವರು ಏನಡ ಬಂಡ್ರಿ ಯಾನ್ ಕಾಸು ಕೊರ್ಪೆ ಅತ್ತು ಯಾನ್ ಕೊರ್ಪೆ ಅಂತ ಬಂದು ಗಿಂಜ ಅಂಡಲ ಎನ್ನ ಮನಸ್ಸಿಗೆ ದಾದನ ಒಪ್ಪಿಗೆ ಆವಂದಿನಂಚಿನ ಪೊರ್ತುಡು ಕಡೆ ಕಾಲೋಗು ಯಾನು ಬ್ಯಾಂಗ್ಳೂರು ಪ್ರಕಾಶನ್ನಾಗ ಇನ್ವಿಟೇಷನ್ ಕೊರ್ರಪ್ಪ ಪ್ರಕಾಶನ್ನಡ ಬಂಡೆ ಹೆಂಗೊಂಚೂರು ಆರಣ್ಯ ಶೆಟ್ರಿಗೆ ಇರ್ತಿಕ್ಕೆ ಅವ್ಡು ಬಂದು ಆರಣ್ಯ ಶೆಟ್ರಿಗೆ ಆರು ಎನ್ನ ಖುದ್ದಾದ ಆರನ್ನ ಆಫೀಸಿಗೆ ಲೆಸುಂಪೇರು ಆ ಪೊರ್ತುಡು ಆರಣ್ಯ ಶೆಟ್ರಿಗೆ ಆರು ಫೋನ್ ಮಲ್ತು ಪಂಡೇರು ಸಂತೋಷ್ ಶೆಟ್ರಿ ಇಂಚ ಪೂನೊಡ್ದು ಬರ್ಪೇರು ಒಂಜಿ ಬಾರಿ ಲಾಗಿದ ಕೆಲಸ ಮಲ್ತೊಂದುಲ್ಲೇರು ಶೆಟ್ರ ದಾದಂಡಲ್ಲಿ ಇರೋದು ಹೆಲ್ಪ್ ಆಪುಂಡು ದಂಡ ಮಲ್ಪುಲೆ
ಯಾನಾರ ನಡೆ ಪೋನಾಗ ಎನ್ನ ಮನಸ್ಸು ಇತ್ತು ಜಾ ವಿಚಾರ ಬಟ್ ಯಾನಡೆ ಪೋನಾಗ ದಾದನ ಹೆಂಗೆ ಮನಸ್ಸು ನೆನಪು ಬತ್ತನು ಯಾನಾಯ್ತ ಫೋಟೋ ಆಯ್ತ ಒಂದು ಸಬ್ಜೆಕ್ಟ್ನ ಆರ್.ಎನ್. ಶೆಟ್ಟನ ಎದುರಿದೆ ಆನು ಸುಂದರಂ ಶೆಟ್ಟನ ಸ್ಟ್ಯಾಚ್ಯೂನು ಮಲ್ತೊಂದಿಲ್ಲ ಆಯ್ತ ಪ್ರಯೋಜಕತ್ವ ಶೆಟ್ರ ಇರು ನೀವು ಕೊಡಬೇಕು ಬಂದು ಯಾನು ಸತ್ಯ ನಿಗಳ ಬನ್ಪೆ ಬಂದುಲೆ ಯಾನು ಅತ್ತ ಜನಕುಲು ಕೆಲವು ಕಪೋಕಲ್ಪಿತ ಜನಕುಲು ಇನ್ನಿತ ಈ ಸಮಾಜ ರಚನೆಡು ಒಂತ ಅಕಲ್ನ ಮೊಗಲ್ನ ಸಾಮಾಜಿಕ ಜನಗಳನ್ನ ಪುದರ್ ಬಂದದು ಅತ್ತ ಐಟನೆಟ್ ದುಂಪೋಯರು ಅಂಡ ಸತ್ಯ ಬನ್ಪಿನಿಂದ ಅಂಡ ಈ ಪುಣ್ಯಮೈನಂಚಿನ ವೇದಿಕೆಡು ಆರ್.ಎನ್. ಶೆಟ್ಟರನ ಜೀವೋಡು ಆರ್ನ ಯಾನ ಪೊರ್ತುಡು ಮೇರ್ನ ಸುಂದರಂ ಶೆಟ್ಟರನ ಮೂರ್ತಿದ ಒಂದು ವಿಷಯ ಪನ್ನಾಗ ಅರೆಗೆ ನಮ್ಮ ಜೀವೋಡು ಭೂತ ಬತ್ತಿಲೆಕ್ಕಾಂಡು ಆರು ತಾಪುರ್ ತೋಪು ಕೆಂಡೇರು ಓಲು ಎಂಚ ಮಲ್ತೊಂದುಲ್ಲರು ಏತು ಪೊರ್ತು ಏತು ಲಾಯಕದ ಮೂರ್ತಿ ಉಂಡು ಈನ ದಾದ ಆರ್ನ PN ಲೆತ್ತೇರು ಒಂಜಿ ಮಲ್ಲ ಚಕ್ಕನ ಹೆಂಗೆ ಕೊರಿಯರು 25 ಲಕ್ಷ ರೂಪಾಯಿದ ಚಕ್ಕನ ಕೊರಿಯರು ಮೊಗಲು ಮಲ್ತೊಂದುಲ್ಲರಿಗೆ ಆರ್.ಎನ್. ಶೆಟ್ಟರ ಎನ್ನ ಪುದರ್ ಪಾಡ್ಲೆ ಟಿಕೆಟ್ ಮಲ್ಪಲೆ ಪುನೋಗು ಆರಿಗೆ ಆರೋಗ್ಯ ಸರಿಜ್ಜಿ ಅಂಡ ಯಾನ್ ಬರ್ಪೆ ಟಿಕೆಟ್ ಮಲ್ಪಲೆ ಪುನೋಗು ಉದ್ಘಾಟನೆಗೆಂದು ಮಾತ್ರ ಆರ್ನ ಜೋಕುಲು ಪಂಡೇರು ಅರಿಗೆ ಆರೋಗ್ಯ ಸರಿಜ್ಜಿ ಅಂಚದ ಸಂತೋಷನ ಎಕ್ಸ್ಕ್ಯೂಸ್ ಮಲ್ಪಲೆ ಪಂಡದು ಅಂಡಲ ಪ್ರಕಾಶನಾಗ ಪಂಡೇರು ಈ ಪೋಡು ಈ ಅವೇನು ಉದ್ಘಾಟನೆ ಮಲ್ಪೋಡು ಪಂಡದು ಅವು ಐಕ ಪನ್ಪಿನಿ ಈ ಒಂಜಿ ರಿಯಲ್ ಆದ ಸಮಾಜ ಸೇವಕರು ವಾರೀತದ ಸಮಾಜ ಸೇವಕರಿ ಸಮಾಜದ ಉಲ್ಲೇರಂದು ಪನ್ಪಿನಕ್ಕೆ ಯಾನು ಪನ್ಪಿನಿ ಆರ್.ಎನ್. ಶೆಟ್ರು S.M. ಶೆಟ್ರು ಉಪ್ಪು ಬೇತೆ ಜನಗಳು ನಮ್ಮ ಸಮಾಜದ ಒಂಜಿ ಉದಾಹರಣೆ ಬಂದುಲ ಈ ಪೊರ್ತುಡು ಯಾನು ಹೆಚ್ಚದಾಲ ಪಾತ್ರರಂದ ಈ ಒಂಜಿ ಬತ್ತಿನ ನಮ್ಮ ಪತ್ತಾಯ ಈ ಬತ್ತಿನ ನಮ್ಮ ಇನಿ ಮೂಲು ಪತ್ತಾಯ ಕೋಡ್ಯಾನು ಪೂನೋಡು ಪತ್ತದೆ ಮರಣ ಐಕಲ ಹರೀಶ್ ಶೆಟ್ರು ಪತ್ತದೇರು ಐದು ದುಂಬು ಸದಾನಂದ ಶೆಟ್ರು ಪತ್ತದೇರು ಐಕೆ ತೆರಿನಾರವರಿ ಪಂದ್ಯರಿಗೆ ಹಣತೆಯನ್ನು ಹಚ್ಚುತ್ತಿದ್ದೇನೆ ಜಗತ್ತಿನ ಕತ್ತಲೆಯನ್ನೇ ಹೋಗಲಾಡಿಸುತ್ತೇನೆಂಬ ಅಹಂಕಾರದಿಂದ ಅಲ್ಲ ಹಣತೆಯನ್ನು ಹಚ್ಚುತ್ತಿದ್ದೇನೆ ಜಗತ್ತಿನ ಕತ್ತಲೆಯನ್ನೇ ಹೋಗಲಾಡಿಸುತ್ತೇನೆಂಬ ಅಹಂಕಾರದಿಂದ ಅಲ್ಲ ನಾನು ನೀವು ನನ್ನ ಮುಖವನ್ನೊಮ್ಮೆ ನೋಡಬೇಕೆಂಬ ಅದಮ್ಯ ಇಚ್ಛೆಯಿಂದ ಈ ಹಣತೆಯನ್ನು ಹಚ್ಚುತ್ತಿದ್ದೇನೆ ಎಂದು ಬಂತೇರು ಪಂಡ ಬಂದುಲೆ ಒಂಜಿ ಇಲ್ಲಡು ಒಂಜಿ ಅಮ್ಮ ಮಗಕ್ಕೆ ತಂಗಡಿಗೆ ಪಲ್ದಿಗೆ ಕುಟುಂಬಡು ನಾನಾ ರೀತಿದ ಡಿಫರೆನ್ಸಲು ಅಭಿಪ್ರಾಯ ಭೇದಲು ಬರ್ಪಿನ ಸಹಜ ಅಂಚಾದು ಪುನಗ ಮಲ್ಲ ಸಮಾಜ ನಮ್ಮ ಈ ಸಮಾಜೋಡು ಬೇತೆ ಜೋಕುಲು ಬೇತೆ ಕೋಡಿಡು ಬೇತೆ ವ್ಯಕ್ತಿನಕುಲು ಬತ್ತದ ತೀರ್ನಗ ಅವಳು ಅನೇಕ ಥರದ ಅಭಿಪ್ರಾಯ ಭೇದಗಳು ಆಪಿನ ಒಂದು ರೀತಿದ ಸಹಜವಾಯಿನ ವಿಚಾರ ಅಂಡ ಅಭಿಪ್ರಾಯ ಭೇದನೆ ನಮ್ಮ ಸಮಾಜಗೂ ಮಾರಕ ಆರಬಲ್ಲಿ ಪಂಪಿನ ಪುರ್ತುಡು ನಮ್ಮ ಹಿರಿಯರ್ನಗೊಲು ಚಿಂತಕರ್ನ ಹಿರಿಯರ್ನಗೊಲು ಮಾತ ಒಟ್ಟುಗೂಡ್ದು ಆ ಅಭಿಪ್ರಾಯ ಭೇದನು ಮರಪಡು ಒಂದು ಪಂಪಿನ ಒಂಜಿ ವಿಸೇರಡು ಎಂಗಲ್ಲ ಪೂನೊಡ್ಲಕ್ಕೆ ಜಿಗಿಂಜ ಅಭಿಪ್ರಾಯ ಭೇದಲಿತ್ತನು ಬಂದುಲೆ ಯಾನೊಂಜಿ ಕಿಂಜ ಪ್ರಾಯದೆ ಯಾನೊಂಜಿ 30-35-40 ವರ್ಷೋಡು ಈ ಬಣ್ಸಂಗೋಗಿ ಯಾನು ಒಟ್ಟಾದ ಸೇವೆ ಮಲ್ಪರೆ ಪೋತೆ ಇನ್ನು ನಾನು ಪ್ರೆಸಿಡೆಂಟ್ ಆನಾಗೆನ್ನ ಬಹುತೇಕವಾದ ಒಂಜಿ 45 ವರ್ಷ ಆದತ್ತಡು ಅಂಡ ಎಂಗೊಂಜಿ ಮನಸ್ಸಿತ್ತನು ಯಾನ್ಲ ನಿಗಲೆಕ್ಕನೆ ಪಿರೋಡ್ದು ಕೊಲೊಂದುತ್ತೆ ಆ ಪಿರೋಡ್ದು ಕುಲ್ದು ಈ ಬಂಟರ್ನ ಈ ಒಂಜಿ ಮಲಮಲ್ಲ ಜನಗೋಲು ಕುಲ್ಲುರಂಚಿನ ಆ ಒಂಜಿ ಪೊರ್ಲು ಪಾತೆರನ್ನು ತೊಂದುತ್ತೆ ಮನಸ್ಸು ಒಂಜಿ ಆಸೆತ್ತನ್ನು ಒಂಜಿ ದಿನ ಎಂಕಲ್ಲ ಪೂನೋಡು ಬಂಟರ ಭವನ ಆಡು ಬಂದು ಪನ್ಪಿನ ಅಂಡ ಯೋಗ ಭಾಗ್ಯ ಬೈದು ಜವಲು ದದನ ಒಂಜಿ ರೀತಿದ 40 ವರ್ಷದ ಎಂಗಲ್ಲ ಇತಿಹಾಸ ಉಪನಂಚಿನ ಬಣ್ಸಂಗ ಕಟ್ರೆ ಅಸಾಧ್ಯವಾಂಡು ಐತಾರ್ಥ ಎಂಗಲ್ಲ ಹಿರಿಯರ್ನಗುಲು ಪ್ರಯತ್ನ ಬೈಜರಿಂದತ್ತು ಆಗಲ್ಲ ಮನಸ್ಸಿರುತ್ತನು ಯಾರು ನಿಕಲೆ ಪನ್ಪೆ ಎಂಗಲ್ಲ ಜಗನ್ನಾಥ್ ಶೆಟ್ರು ಪುನಃ ಇನ್ನು 25 ಲಕ್ಷ ವಿವೇಕನ್ನೇ ಕೊಡ್ತೇರು ವಿವೇಕನ್ನೇ ಮಲ್ಲ ಗ್ರೇಟ್ ಲೀಡರ್ ಆರ್ನಂಚಿನ ಲೀಡರ್ನ ಬಾರಿ ಕಮ್ಮಿ ನಮ್ಮ ಸಮಾಜಕ್ಕೂ ದಿಕ್ಕು ಐಕಲ್ಲ ಹರೀಶ್ ಶೆಟ್ರು ಉಪ್ಪೇರು ನಿಕಲೆ ಬಾರಿ ಮಲ್ಲ ಭಾಗ್ಯ ಅವಲ ಪನ್ಪೆ ಈ ಒಂಜಿ ಉಲ್ಲಲ ವಲಯಗೂ ವಿವೇಕನ್ನ ತೆಗೆದಿನ ಬಂಡ ದೇವರು ತೆಗೆದು ಲೆಕ್ಕ ಏನು ಲೆಕ್ಕೋಡು ಆರ್ನ ಶಬ್ದಗೂ ಮಾತೆರ್ಲ ಕಾಸು ಕೊಡ್ತೇರು ಅತ್ತು ಹೆಲ್ಪ್ ಮಲ್ದೇರು ಅಂಚನೆ ಪೂನೋಡ್ಲ ಎಂಗಲ್ಲ ಅವಳು ಜಗನ್ನಾಥ್ ಶೆಟ್ರು ಇರ್ತಾರೆ ಎಂಗಲ್ಲ 3 ಕೋಟಿ ಕೊಡ್ತಾರೆ ಆ ಭವನ ಕಟ್ಟರೆ ಬಂದುಲೆ ಒಂದು ಕಿಂಜ ಅಮೌಂಟ್ ಆಯ್ತು 3 ಕೋಟಿ ರೂಪಾಯಿದ ಬಟ್ ಆರ್ನ 3 ಕೋಟಿ ಇರ್ದಿಲ್ಲ 3,000 ಕೋಟಿ ಮಿತ್ತ ಆರ್ನ ಮನಸ್ಸತ್ತನ್ನು ಪೂನೋಡು ಬಂಟರ ಭವನ ಆವಡು ಪಂಡದು ಎಂಕಲ್ಲ ನಾವು ಗುಂಡರಾಜ್ ಶೆಟ್ರು ಇರ್ತಾರೆ ಸದಾನಂದ ಶೆಟ್ರು ಇರ್ತಾರೆ ಕುಶಲ್ ಹೆಗ್ಡೆ ಇರ್ತಾರೆ ಮಾತೆರ್ಲ ಮಲಮಲ್ಲ ಅಮೌಂಟನ್ನು ಕೊಡ್ತಾರೆ 5 ಲಕ್ಷದ ಮಿತ್ತು ಕೊಡ್ತೀರಿ ಇನ್ನು 25-30 ಕೋಟಿ ಆತನಿಂದ ಅಂಡ ಬೊಮ್ಮ ಇಡ್ಲೆ ಹೆಂಗೆ ಬಾರಿ ಮಲ್ಲ ಒಂಜಿ ಹೆಲ್ಪ್ ತೆಗೆದು ಬಂದುಲೆ ಈ ಸಬ್ಜೆಕ್ಟ್ ಅಂದ ಬರ್ಪೆ ಅಂದ್ ಬಂಡ ಆ ಪೊರ್ತುಡ್ಲ ಪೂನೋಡ್ಲ ಗಿಂಜ ಒಂಜಿ ವಿಚಾರೋಡು ಅಭಿಪ್ರಾಯ ಭೇದ ಇತ್ತು ಜಿಂದು ಅತ್ತು ಆನಂದ ಅಂಡಲ ಲೀಡರ್ ಆಯನಾಯೇ ತೆರೆ ತಗ್ಗ ಒಂದು ಪೋನಗ ಎದುರ್ದಾಯನ ಇಗೊತ್ತ ಎದುರು ಯಾನ ಅಕಲ್ನ ಕಾರದ ಮೊದಲಿಗೆ ಅನ್ನ ಮಂಡೆನ ಹೊರಗೆ ನೆಟ್ಟಾತರ ಅಂಚೆ ಅದೇ ಆ ಒಂದು ಡಿಫರೆನ್ಸನ್ನು ಎಂಗುಲು ಮಾತ ಕುಲ್ದು ನಿವಾರಣೆ ಮಲ್ತೊಂದು ಇನ್ನು 30 ಕೋಟಿನ ಒಟ್ಟು ಮಲ್ತದ್ದು ಪೂನೋಡು ಒಂಜಿ ಸುಸಜ್ಜಿತವಾಯನ ರಡ್ಡದಿಂತ ಕಾರ್ಯಕ್ರಮಡು ಚಾವಡಿ ಉಪ್ಪು ಊರ್ದ ಮಾತ ಸಂಸ್ಕೃತಿನ ಬಾರಿ ಪೊರ್ಲುದ ಯಾರು ಎನ್ನ ವಿಷಯನು ಮಲ್ಲ ಬರೆ ಬಲ್ಲಿ ಮೂಲಿತ್ತಿನ ಗುಲಿಗಳು ಮಾತ ಈಗ ಒಂಜಿ ಸಾಕ್ಷಿದಾರರು ಉಳ್ಳರು ಅಂಜಿತ್ತಿನ ಒಂಜಿ ವಿಚಾರನು ಎಂಗುಲು ಮಲ್ದ ಐತೊಟ್ಟುಗು ಯಾನೊಂಜಿ ಚಿಂತಕರ್ನ ಚಾವಡಿಲ ಅವಳು ಮಲ್ದ ಈ ಚಿಂತಕರ್ನ ಚಾವಡಿ ದಯಮಲ್ತ ಅಂದು ಬಂಡ ಇನ್ನು ಯಾನು ಬಣ್ಸಂಗದ ಅಧ್ಯಕ್ಷ ಇಲ್ಲ ನಿಗಳ ಮಾತ ಕಾಸನ್ನು ಗೆದ್ದೊಂದೆ ಎಲ್ಲ ಏನೋ ಅವಳು ಉಪ್ಪಂದು ಅಂಡ ಎಲ್ಲ ಪ್ರೆಸಿಡೆಂಟ್ ಹೊರ ಇದು ಮುಟ್ಟ ಹೆಂಗಲ್ಲ ಅವಳು ಪ್ರೆಸಿಡೆಂಟ್ಗೆ ಹತ್ರ ಬಾರಿ ಮಲ್ಲ ರಡೆ ಜಿನಿಯಾನ್ಲ ಮಗಲ್ ನಿಗಲ್ ಲೆಕ್ಕನೆ ದಾಲ ಸಾಲ ಮಲ್ದು ಒಂಜಿ 2 ಕೋಟಿ ಹೆಂಗಲ್ಲ ಅವಳು ದಾದಾಂಡಲ್ 1 ದಾಂಡಲ್ ಒರಿಯು
ಬಟ್ ನನ್ನ ಮಾತ್ರ ಓಲ ಜನಗಳನ್ನ ವಿಚಾರಧಾರೆ ಶುರು ಅವು ಈ ಸಬ್ಜೆಕ್ಟೆಡ್ ಎಂಕಲ ಬೋರ್ಡು ಬಂದು ದಾಪಂಡ ಕಾಸು ಗೆದ್ದೊನ್ನ ಅವು ಆತ ಮಲ್ಲ ಸುಲಭದ ಕೆಲಸ ಅತ್ತು ಯಾನು ಬೊಂಬಾಯ್ಡು ಹೋದು ಐನು 10 ಲಕ್ಷನ ಅತ್ತು ಬ್ಯಾಂಗ್ಳೂರ್ಡ ಇನ್ನು ಸದನನ್ ಸೆಟ್ರ್ ಉಪ್ಪು ದುಬೈಡ್ ಉಪ್ಪು ಮಾತ ಕೊಡಿಡ್ಲ ಏರ್ಯಾರು ಕಾಸು ಕೊಡ್ತಿರಂದಾಂಡ ಅವು ಕಾಸು ಗೆದ್ದೊನ್ನ ಮಲ್ಲ ಸಬ್ಜೆಕ್ಟ್ ಅವು ಐಕ್ ಒಂತೆ ಟ್ಯಾಲೆಂಟ್ಲ ಬೋರ್ಡು ಒಂತೆ ಪೇಸ್ ವ್ಯಾಲಿಲ ಬೋರ್ಡು ಒಂತೆ ಸೋಷಿಯಲ್ ಮೈಂಡ್ಲ ಬೋರ್ಡು ಒಂತೆ ಜನಕುಲ್ನೊಟ್ಟು ಒಟ್ಟಾಪಿನಲ ಬೋರ್ಡು ಮಾತ ಸಬ್ಜೆಕ್ಟ್ ಒಟ್ಟಾದನು ಪೂನುಡ ಆ ಭವನ ಕಟ್ಟೋಡುಂದಾಂಡ ಎನ ಲೆಕ್ಕೋಡು ಎಂಕುಲು ದಾಲ 4 ವರ್ಷೋಡು ಇಲ್ಲಿ ಕುಟುಂಬ ಮಾತ ಬುಡ್ತಂದಾಂಡಲ್ಲ ಓಲ ಒಂಜಿ ಸಬ್ಜೆಕ್ಟನ್ನ ಎಂಕುಲು ಬುಡ್ತುಜ ಇಂದಿನ ಮಾತ ಒಟ್ಟು ಮಲ್ತೊಂದು ಎಂಕುಲ ಒಂದಿನ ಕಡ್ದ ಅಂಚನೆ ಒಂಜಿ ಚಿಂತಕರ ಚಾವಡಿನ ಮಲ್ದ ಈ ಚಿಂತಕರ ಚಾವಡಿಗೆ ಒಂಜಿ ಜವಾಬ್ದಾರಿನ ಎಂಕುಲು ಕೊರೊಂದುಲ್ಲ ದಾದಂತ ಪಂಡ ಸಮಾಜಡು ಕಿಂಜ ಮಲ್ಲ ಹೂವೇ ರೀತಿಯ ಒಂಜಿ ವೈಪರೀತ್ಯ ಆನಂದಾಂಡ ನಮ್ಮ ಮಾತ ಅವೇನು ಕುಲ್ದು ಅವೇನು ಅಡೆಗೆ ಆ ಮೂಲಡೆ ಅವೇನು ಮುಗಿಪೊಡೆ ವಿನ ಅವೇನು ಮಲ್ಲಾಯರ ಬುಡಂದೆ ಮಲ್ಲ ಆನಂದಾಂಡ ದಾದಾಪುಣಂದು ಪಂಡ ನಮ್ಮ ಸಮಾಜಡು ಆಪಿನಂಚಿನ ಈ ರೀತಿಯ ಒಂಜಿ ವಿಷಯಲು ಬೇತ ಸಮಾಜದ ಜನಕುಲು ಅಕುಲ ನಮ್ಮ ಜನಕುಲೆ ಅಂಡ ಬೇತ ಜನಕುಲು ಪಾತ್ರನಂಚಿನ ಸಬ್ಜೆಕ್ಟ್ ನಂಗೆ ತಿಕ್ಕೊಂಡು ಅಂಚನೆ ಎಕಡೆ ಮಾಲಾಡಿ ಪಂಡ್ಲೆಕ್ಕನೆ ಮೂಲು ನಮ್ಮ ಜೋಕುಲು ಮಾತ ಈ ಸಮಾಜಕ್ಕೆ ಕಮ್ಮಿ ಬರ್ಪಂದಂಡ ಐಕಲ ಓಲ ನಮ್ಮ ದಾದನ ಒಂಜಿ ನಿರ್ಣಯತಪ್ಪು ಆ ಸಬ್ಜೆಕ್ಟ್ಲ ನಮ್ಮ ಚರ್ಚೆ ಮಲ್ಪಡು ಬಂಟರ ಭವನನೆತ್ತು ಸಮಾಜನು ಕಟ್ಟುನ ಈ ಸಮಾಜನು ಒರ್ಪುನಂಚಿನ ಕೆಲಸ ನಮ್ಮ ಈ ಹಿರಿಯರ ನಕಲ್ನ ಕೈಟು ಉಂಡು ಪನೊಂದು ಇಂಚಿತ್ತಿನ ಉಲ್ಲಾಲದ ಬಂಟರ ಭವನಗೂ ಖಾಲಿ ವಿವೇಕನ್ನೆತ್ತು ಆರ ಅಧ್ಯಕ್ಷರತ್ತು ನಿಗುಲು ಮಾತ ಕೂರ್ದಿನಂಚಿನ ಕಾರ್ಯಕರ್ತೆಯರು ದಾನಿಲು ಕಾರ್ಯಕರ್ತರ ಅದು ಉಲ್ಲರು ಇಂಚಿತ್ತಿನ ಭವನಲು ನಮ್ಮ ಸಮಾಜಡು ನನಾತಾಡು ನಮ್ಮ ಸಮಾಜದ ಏಳಿಗೆಗೆ ಈ ಭವನ ದಾರಿದೀಪವಾಡು ಪಂಡದು ಯಾನು ಮಾತಾಡಲ್ಲ ತೊಟ್ಟುಗೆ ಖಾಲಿ ಪಾತ್ರೆನೇ ನಮ್ಮ ಕರ್ತೃತ್ವ ಒಂದೇ ನಮ್ಮ ದಾದ ಕೆಲಸ ಮಲ್ಪನ ಅವು ನಮ್ಮ ಒಂಜಿ ಸಕ್ಸಸ್ ಆಡೊಂದು ಪನೊಂದು ದೇವರ ಮಾತಾಡಲ್ಲ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಶಾಂತಿನ ಕೊಡ್ದು ಈ ಬಂಟರ ಸಂಘ ಈ ಬಂಟರ ಸಮಾಜ ಉತ್ತರೋತ್ತರವಾಯಿನ ಅಭಿವೃದ್ಧಿಯನ್ನು ಮಲ್ಪಾಡು ಪಂಡದು ಈ ಅವಕಾಶ ಕೊನೆಗೆ ನಿಗಲೆ ಗೂಡರ ಮಾತ ತವರೆ ತಗ್ಗ ಅದು ಏನು ಪುನಃ ಬಂಟರ ಸಂಘನ ಬಂಟರ ಭವನ ಕಟ್ಟಿನ ಕತ್ತಿನ ಸಂತೋಷಣ್ಯ ಪಂಡೀರು ಸೊಲ್ಮೇಲು ಭಿನ್ನರಾದ ರತ್ನಾಕರ್ ಶೆಟ್ಟಿ ಮುಣ್ಕೂರ್ ಬೈದರ್ ಅರೇನ ವಿವೇಕಣ್ಣೆ ಶಾಲೆ ಪದ್ಧತಿದ ಗೌರವಾರ್ಪಣೆ ಮಲ್ಪೇರು ಮುಣ್ಕೂರು ರತ್ನಾಕರ್ ಶೆಟ್ಟಿ ಮಲ್ತದ ವೇದಿಕೆ ಮೇಲೆ ಪಾತೆರ ಉಳ್ಳಾಲ ಬಂಟರ ಭವನದ ಅಧ್ಯಕ್ಷರಾಯಿನಂಚಿನ ವಿವೇಕಣ್ಣೆ ಮನದಲ್ಲಿ 1 ಮಿನಿಟ್ ಉಂತಲೆ ಮಕ್ಕಳು ಪಿದಾಡ್ ಪೋಪನಾಕಲು ಪೋವಾಡೆ ನಮ್ಮ ಕೊಲ್ನಾಕಲ್ಕೆ ಏನೊಂದು ಕುಲ ಇನ್ನಿತ ಈ ಸಮಾರಂಭದ ಅಧ್ಯಕ್ಷರಾಯಿನಂಚಿನ ಈ ಭವನದ ರೂವಾರಿ ಶ್ರೀ ವಿವೇಕ್ ಶೆಟ್ರೆ ಬೊಕ್ಕ ವೇದಿಕೆಡುಪ್ಪುನ ಗಣ್ಯರೇ ವೇದಿಕೆದ ತಿರುತುಪ್ಪುನ ಗಣ್ಯರೇ ಬಂದುಲೆ ಇಂಚಿನ ಒಂಜಿ ಊರುಡು ಉಳ್ಳಾಲದಂಚಿನ ಒಂಜಿ ಊರುಡು ಈತ ಮಲ್ಲ ಒಂಜಿ ವ್ಯವಸ್ಥೆ ಆಪುಣದ ಮಂಡ ಎಂಕ್ಲೆ ಮಾತ ಹಳ್ಳಿದಕ್ಲೆ ಎಂಕ್ಲೆ ಹಳ್ಳಿಡ್ದು ಬತ್ತನಕ್ಲೆಗೆ ನೆತ್ತ ಭಂಗ ಗೊತ್ತುಂಡು ದಾಯಪಂಡ ಒಂಜಿ ಬೊಂಬೈದ ಊರುಡಾವಡ್ ಅತ್ ಸಂತೋಷಣ್ಣೆಪ್ಪುನ ಪೂನಾದ ಊರುಡಾವಡ್ ಅತ್ ಕುಡ್ಲಡಾವಡ್ ಬೆಂಗಳೂರುಡಾವಡ್ ಒಂಜಿ ಭವನ ಕಟ್ಟುನು ಒಂಜಿ ಸಂಘನು ನಡಪಾವನದು ಮಂಡ ಒಂತೆ ಸುಲಭದ ಕೆಲಸ ಈ ಹಳ್ಳಿದ ಊರುಡು ಮಸ್ತು ಉತ್ಪತ್ತಿ ಉಪ್ಪುನಂಚಿನ ಈ ಪ್ರದೇಶ ಹತ್ತೊಂದು ಇಂಚಿನ ಜಾಗೆಡ್ ಬತ್ತದು ನಮ್ಮ ಬಂಟ್ರೆ ಸಂಘದ ಒಂಜಿ ಭವನವನ್ನು ಮುಲ್ಪ ಮಲ್ತದು ಇಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ಪುನದು ಮಂಡ ಭಾರಿ ಮಲ್ಲ ಒಂಜಿ ಕೆಲಸ ಒಂದು ಜಿತೇಂದ್ರ ಶೆಟ್ಟರ್ ಪಂಡೇರು ನೆತ್ತ ಸಿಂಹಾವಲೋಕನ ಏತ ಬಂಗಡ್ದು ಇಂಚಿನ ಒಂಜಿ ಸಂಸ್ಥೆಯನ್ನು ಕಟ್ಟರೆ ಆಂಡ್ ಈ ಒಂಜಿ ಸಂಸ್ಥೆ ಕಟ್ಟುನೊಂದು ಮಂಡ ಒಂಜಿ ಧನ ಸಹಾಯ ಮಲ್ಪುನಂಚಿನ ಮಲ್ಲ ಮನಸ್ಸುಪ್ಪನ ವ್ಯಕ್ತಿಲು ಬೋಡು ಆಂಡ ಆ ದುಡ್ಡು ಗೆತ್ತೊಂದು ರಾತ್ರಿ ಪಗೆಲು ದುಡಿದು ಇಂದೇನು ಎಂಚಾಂಡ್ಲ ಮಲ್ಪೊಡ್ದು ಅನ್ಪುನ ಒಂಜಿ ಹಠ ಉಪ್ಪುನಂಚಿನ ಒಂಜಿ ಆತು ಮಲ್ಲ ಮನಸ್ಸದ ಜನಕ್ಕುಲ್ಲ ಬೋಡಾಪುಂಡು ಇಜ್ಜಿಂದಾಂಡ ಇಂಚಿನ ಒಂಜಿ ವ್ಯವಸ್ಥೆ ನಡಪುಜಿ ಭಾರಿ ಸಂತೋಷದ ವಿಚಾರ ಮಂಡ ನಮ್ಮ ಬಂಟ್ರಿಂದ ಬಂಡ ಈ ಪ್ರದೇಶ ನಮ್ಮ ಪ್ರಪಂಚದ ಮೂಲೆಡೆ ಉಪ್ಪಾಡು ಇಡೀ ಪ್ರಪಂಚೋಡು ಮಾತಾಡಲು ಗೊತ್ತು ಬಂಟ್ರಿಂದ ಬಂಡ ಈ ದಕ್ಷಿಣ ಕನ್ನಡ ಬಂಡ ನಮ್ಮ ಏಪಲ ದಕ್ಷಿಣ ಕನ್ನಡ ಬಂಡ ಅವಿಭಾಜ್ಯ ದಕ್ಷಿಣ ಕನ್ನಡ ಇತ್ತೆ ಬಾಕಿ ಮಾತ ಮಟ್ಟಿಗೆ ಕುಡ್ಲ ಒಂಜಿ ಬೇತೆ ಉಡುಪಿ ಬೇತೆ ಆತನು ಬಟ್ ನಮ್ಮ ದಕ್ಷಿಣ ಕನ್ನಡ ಅಂದ್ಬಂಡ ನಂಗೆ ಇಡೀ ದಕ್ಷಿಣ ಕನ್ನಡ ಪರಶುರಾಮ ಸೃಷ್ಟಿ ನಮ್ಮ ಊರದ ಜನಕ್ಕೂ ಪ್ರಪಂಚದ ಓವೇ ಮೂಲೆಡು ಉಪ್ಪಾಡು ನಮ್ಮ ವ್ಯಕ್ತಿತ್ವ ನಮ್ಮ ವೈಶಿಷ್ಟ್ಯತೆಯನ್ನು ನಮ್ಮ ಓಲ್ಲ ಬುಡುಪೂಜ ಬಂಟ್ರನಕಲು ಓಲು ಉಲ್ಲೆರ ಅವಳು ಜನಕ್ಕಲು ಮಾತ ನಮ್ಮ ಒಟ್ಟಿಗೆ ಬರಂದು ಉಪ್ಪೇರು ಅವು ದಾಯ ಬಂಡ ನಮ್ಮಡ ಒಂಜಿ ಗುಣ ನಮ್ಮ ರಕ್ತೊಡೆ ಉಂಡು ಪನಲಿ ನಮ್ಮ ಪನ್ಪ DNA ಡೇ ಉಂಡು ನಮ್ಮ ಆ ಮುಂದಾಳತ್ವ ಎದುರುಂತು ನಂಚಿನ ಒಂಜಿ ಶಕ್ತಿ ಬೊಕ್ಕ
ನಮ್ಮ ಪನ್ನ ಪಾತೆರನ್ನು ಒರಿಪಾವನ ದಯಪಂಡ ನಂಗೆ ನಮ್ಮ ಕೊರೋನಾ ಪಾತೆರನ್ನು ಒರಿಪಾವನ ಹಿಡಿದು ಮಿತ್ತ ಸಂಗತಿ ಏಜ್ ಅಂಚಾದು ಜನಕ್ಕುಲಿಗೆ ನಮ್ಮ ಮಿತ್ತು ಭರವಸೆ ಉಂಟು. ಆ ಭರವಸೆ ಇತ್ತು ನಡೆದ ಅವರ ನಮ್ಮ ಪೋದು ಕೇಣ್ಣಾಗ ಐತೆ ವಿವೇಕಣ್ಣೆ ಪೋದು ಇಂಚಿನ ಒಂಜಿ ಸಂಸ್ಥೆನ ಮಲ್ತೊಂದುಲ್ಲ ನಂಗೆ ಸಹಾಯ ಮಲ್ಪಡು ಬಂದಾಗ ಜನಕ್ಕುಲಿಗೆ ಗೊತ್ತುಂಡು ವಿವೇಕಣ್ಣೆ ಬತ್ತದ ಇಂಚ ಪಂಡಿರ್ದಾಂಡ ಆರ್ನ ಪಾತೆರನ್ನು ಒರಿಪಾವೇರು ಅಂಚಾದು ನಮ್ಮ ಈ ಒಂಜಿ ಗುಣನು ನಮ್ಮ ರಕ್ತದೊಟ್ಟಿಗೆ ಉಂಡು ಅವು ಬರೊಂದುಂಡು ಅವು ಮುಲ್ಪ ಮಾತ್ರ ಇಡೀ ಪ್ರಪಂಚದ ನಮ್ಮ ಸಮಾಜದ ಜನಕ್ಕಲು ಮಾತ್ರ ಪಿದಾದ ಜನಕ್ಕುಲ್ಲ ಈ ಒಂಜಿ ನಮ್ಮ ಒಂಜಿ ಗುಣನು ಅಕಲ್ಲ ಅವೇನು ಕಂಡು ಬರ್ತದೇರು. ಈ ಒಂಜಿ ಉಳ್ಳಾಲೋಡು ಇಂಚಿನ ಒಂಜಿ ಸಂಗತಿ ಆತನದ ಮಂಡ ಎಂಕ್ಲು ಎನ್ನ ಇಲ್ಲು ಕಾಸರಗೋಡು ತಾಲೂಕುಡ್ಲ ಮಸ್ತ್ ಜನ ಬಂಟ್ರನ ಕುಟುಂಬಲುಲ್ಲ ನಮ್ಮ ನೆನಪುನಾತ್ ಎಡ್ಡೆ ಸ್ಥಿತಿ ಜನಕ್ಕಲು ಮಸ್ತ್ ಜನ ಉಳ್ಳೇರು ಅಂಚಿನಕ್ಲಿಗಲ ನಮ್ಮ ಸಮಾಜದ ಈ ಒಂಜಿ ನಮ್ಮ ಏತು ನಮ್ಮ ದುಂಬು ಬತನ ಆಯ್ತ ಒಂಜಿ ಭಾಗ ಅಂಚಿನ ಜನಕ್ಕಲಿಗಲ ನಮ್ಮೊಟ್ಟಿಗೂ ನಮ್ಮ ಸಮಾಜದ ಪುಟ್ಟನಕ್ಲಿಗಲ ತಿಕ್ಕೊಡು ಅನ್ಬೋ ಒಂಜಿ ಕಳಕಳಿ ಎಂಕ್ಲು UAID ಡಾಕ್ಟರ್ BR ಶೆಟ್ಟರ್ ಐತ ಪೇಟ್ರನ್ ಸರ್ವೋತ್ತಮಣ್ಣೆ ಐತ ಸರ್ವಸ್ವಲ ಪ್ರತಿ ವರ್ಷ ದುಬೈಡ್ ಇಡೀ UAE ಬಂಟರ್ನಕಲ ಸಂಘದ ಒಂಜಿ ಕೂಟ ನಡಪುಂಡು ಕರಿನವಾರ ಶುಕ್ರವಾರ ಕಾಂಡೆಡ್ದು ರಾತ್ರಿ ಮುಟ್ಟ ಹರಿಶಣ್ಣೆ ಎತ್ತೇರು ಒಂಜಿ ಸಾರತ 300 ಜನ ಇತ್ತ ಎಂಕ್ಲು ಎಲ್ಲಿ 5 ವರ್ಷದ ಜೋಕ್ಲಿಡ್ದು ಬತ್ತನ ಮಸ್ತ್ ಪ್ರಾಯದಕಲ್ಲ ಪೂರ ಆ ಕೂಟೋಗು ಬತ್ತಿತ್ತೇರು ಎಂಕ್ಲು ಅಜಿತಣ್ಣೆ ಪಂಡೇರು ಮೂಲು ನಮ್ಮ ದುಂಬುದ ಜನಾಂಗಗೂ ನಮ್ಮ ಸಮಾಜದ ಬಗ್ಗೆ ಗೊತ್ತು ಜೀಂದು ಎಂಕ್ಲು ಆ ಜೋಕ್ಲೆಗ್ ಒಂಜಿ ಕ್ವಿಜ್ ಕಾಂಪಿಟೇಷನ್ ಎಂಚಿನ ಬಂಟೇರು ಬಂಡ ಏರು ನಮ್ಮ ಆಚಾರ ವಿಚಾರ ಎಂಚಿನ ದೈವ ಬಂಡ ಎಂಚಿನ ನಾಗನ ಬಂಡ ಎಂಚಿನ ಅಂದು ನೆತ್ತ ಬಗ್ಗೆ ಒಂಜಿ ಕ್ವಿಜ್ ಕಾಂಪಿಟೇಷನ್ ಹರಿಶಣ್ಣ ಇತ್ತೇರು ಒಂಜಿ 5 ವರ್ಷದ ಜೋಕುಲು ಎಲ್ಲೆಲ್ಲ ಜೋಕುಲು ಅಕ್ಲಿಗೆ ಕ್ವಶನ್ ಪಾಡಿ ಕೂಡಲೇ ನೆತ್ತ ಬಗ್ಗೆ ಸರಾಸಾಗದು ಪನೊಂದಿತ್ತೇರು ನಮ್ಮ ಪೂರ ರೀತಿ ರಿವಾಜಿದ ಬಗ್ಗೆ ಯಾನ್ ದಾಯ ಪನ್ಪುನ ಬಂಡ ನಂಗೆ ಒಂಜಿ ಸಂಗತಿ ನಮ್ಮ ಮುಲ್ತುಡ್ದು ದೂರ ಪೋಯ್ ಕೂಡಲೇ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಕಾಳಜಿ ಭಾರಿ ಜಾಸ್ತಿ ನಂಗೆ ಯಾನ್ ತೂಪೆ ಪ್ರತಿ ವರ್ಷ ಪ್ರತಿ ಮಾತಾ ಕೊಡಿಡು ಅಂತ ಯಾನು ದುಬೈಡ್ ಮಾತ್ರ ಅವು ಬಾರೇನ್ ಉಪ್ಪಾಡು ಕತಾರ್ ಉಪ್ಪಾಡು ಕುವೇಟ್ ಉಪ್ಪಾಡು ಸೌದಿ ಉಪ್ಪಾಡು ಮಾತಾ ಕೊಡಿಡ್ಲ ಇಂಚಿನ ಒಕ್ಕೂಟ ನಡ್ತೊಂದುಂಡು ನಮ್ಮ ರೀತಿ ರಿವಾಜಿ ನಮ್ಮ ಪೂರ ನಡವಳಿಕೆದ ಬಗ್ಗೆ ಅಲ್ಪ ಜೋಕ್ಲೆಗ್ ಮಾಹಿತಿ ಕೊರೊಂದುಲ್ಲ ಇಂಚಿನ ಕೆಲಸ ನಡತೊಂದೇ ಉಂಡು ಎಂಚನೆ ಅವಡು ಒಂಜಿ ಭಾರಿ ಸಂತೋಷದ ವಿಷಯ ಈತ್ ಮಾತ ಜನಕ್ಕುಲೇನು ತರ್ಪಾದು ಈ ಊರುಡು ಇಂಚಿನ ಒಂಜಿ ಸಮಾರಂಭ ನಡಪವನ ಯಾನು ಇನಿ ಕಾಂಡೆ ಬನ್ನಗನೇ ಎನ್ನು ನಾನು 10 ಗಂಟೆಗಿಂತ ಬಂತೇರು 10 ಗಂಟೆಗೆ ಮಾತ ಎಂಕಲ್ನ ಅತಿರಥ ಮಾರಾತೇರು ಮಾತ ಇನಿತ ಗೆಸ್ಟ್ನಾಗ್ಲು ಪೂರ ಉಳ್ಳೇರು ಮುಲ್ಪ ಅವೇ ಒಂಜಿ ತೋಜಾವಣು ವಿವೇಕಣ್ಣಗ ಒಂಜಿ ಏತೊಂಜಿ ಮರ್ಯಾದಿ ಆ ಒಂಜಿ ದಾಯವಂಡ ಸುನಿಲ್ ಶೆಟ್ಟರ್ನಕ್ಲು ಮನ್ಮೋಹನ್ ಶೆಟ್ಟರ್ನಕ್ಲು ಪೂರ ಬರ್ಪುನಂಚಿನ ಸಂಗತಿ ಆಯ್ತು ದಯವಂಡ ನಂಗೆ ಗೊತ್ತುಂಡು ಅಕ್ಲಿ ಏತು ಮಾತು ಅಕ್ಲಿಗೆ ಒಂಜೊಂಜಿ ದಿನೊಟ್ಟು ಅಕ್ಲಿಗೆ ಪುರುಸೊತ್ತಿ ಜನ ಉಂಡು ಅಂಚಿನಕ್ಲಿನ ತರ್ಪಾದ ಮೂಲು ಈ ಸಮಾರಂಭವನ್ನು ಮಲ್ತದ್ದು ಈತ ಪೊರ್ಲುದ ಒಂಜಿ ಸಭಾಭವನ ಜಿತೇಂದ್ರ ಶೆಟ್ರೆ ಯಾನ್ ಬನ್ಪುನು ನಮ್ಮ ಏತ್ ಹರಿಶಣ್ಣೆ ಸಂತೋಷಣ್ಣೆ ಪೂರ ನೆಕ್ ಪೂರ ಈ ಸಂಘ ಸಂಸ್ಥೆಗೆ ಏತ್ ಮಾತ ನಮ್ಮ ಭಂಗ ಮತ್ತದ ಇಂಚಿನ ನಮ್ಮ ಎಡ್ಡೆ ಸಮಯವನ್ನು ನೆಕ್ಕ ಹಾಲು ಮಲ್ಪುನಂದು ಬನ್ಪುನತ್ತು ನಮ್ಮಂದು ಉಪಯೋಗ ಮಲ್ಪುನು ದಯವಂಡ ಇಂದು ನಮ್ಮ ಮಲ್ತನವು ನಮ್ಮ ಜೀವನ ಮಾತ್ರ ನಮ್ಮ ಜೀವನ ಕರಿಬೊಕ್ಕಲ್ಲ ಜನಕ್ಕೂ ನೆನಪು ದೀಪನಂಚಿನ ಒಂಜಿ ಕಾರ್ಯ ಮಲ್ತೊಂದುಲ್ಲಾರು ಇಂದು ಮಹಾಮಲ್ಲ ಸಂಗತಿ ದಯಪಂಡ ನಂಗೆ ನಾವು ಪಂಡ್ರೆ ಉಂಡು ಕೊಟ್ಟದ್ದು ತನಗೆ ಬಚ್ಚಿಟ್ಟದ್ದು ಪರರಿಗೆ ಎಂದು ಮಹಾಮಲ್ಲ ಮನಸ್ಸು ಮಲ್ತದ್ದು ಕೊರ್ಪುನಕ್ಲು ಉಳ್ಳೇರು ಅಣ್ಣ ಈಕ ಮಲ್ಪುನಕ್ಲು ಬೋಡು ನೀಕಲು ಮಲ್ತನಕ್ಲು ನೀಕಲ್ನ ಪುದರ್ ಜೀವನ ಪರ್ಯಂತ ಮಾತ್ರದ್ದು ಜೀವನದ್ದು ಬುಕ್ಕಲ ತಲಾಂತರೋಡು ಜನಕ್ಕಲು ನೆನಪು ದೀಪನಂಚಿನ ಒಂಜಿ ಕಾರ್ಯ ಮಲ್ತೊಂದುಲ್ಲಾರು ಇಂಚೆನೆ ಉತ್ಸಾಹ ಮಾತೆರೆಗಳ ಬರಡೆಂದು ದೇವರೆಡ ನಟ್ಟೊಂದು ರಟ್ಟು ಪಾತೆರನು ಅಂತ ಬಂದರೆ ಬಂಟರ ಭವನ ನಿರ್ಮಾಣದ ರೂವಾರಿ ಲೈನ ಕಟ್ಟಡ ಸಮಿತಿದ ಗುರುಕಾರೆ ವಿವೇಕಣ್ಣೆ ಬೊಕ್ಕಾರ್ನ ಶ್ರೀಮತಿಗೆ ಒಂಜಿ ಗೌರವಾರ್ಪಣೆ ಮಲ್ಪೋಡು ಪಂಡದು ಉಳ್ಳಾಲ ವಲಯ ಬಂಟರ ಸಂಘದ ಪದಾಧಿಕಾರಿಲು ಅಂಚನೆ ಈ ಪರಿಸರದ ಬಂಟ ಬಾಂಧವ್ಯರು ತೀರ್ಮಾನ ಮಲ್ದೇರು ದೇ ಮಲ್ತದೆ ರಮಕ್ಕೆ ವೇದಿಕೆ ಬರ್ತದೆ ವಿವೇಕಣ್ಣನೊಟ್ಟಿಗೆ ಸೇರು ನೋಡು.
ಅಭಿನಂದನೆಲು ಪ್ರೀತಿ ಶೆಟ್ಟಿ ದಂಪತಿಗಳಿಗೆ ಅಭಿನಂದನೆ ಮಲ್ತೊಂದುಲ್ಲೇರು ಸದಾನ್ ಶೆಟ್ಟಿ. ಅಭಿನಂದನೆಗಳು ಕೊಣಾಜೆ ಗ್ರಾಮ ಪಂಚಾಯತಿ ಅಧ್ಯಕ್ಷರಾಯನ ಶೌಕತ್ ಆಲಿ. ಕಳೆದ ಒಂದು 10 ವರ್ಷಗಳ ಹಿಂದೆ ನಮ್ಮ ಪಂಚಾಯತಿಗೆ ಒಂದು ಅರ್ಜಿ ಬರ್ತದೆ. ಕೊಣಾಜೆ ಗ್ರಾಮದಲ್ಲಿ ಬಂಟರ ಸಂಘಕ್ಕೆ ಒಂದು ಜಮೀನು ಬೇಕು ಅಂತೇಳಿ ಒಂದು ತಹಶೀಲ್ದಾರರಿಂದ ಒಂದು ಪ್ರಸ್ತಾವನೆಯನ್ನು ಬಂದಾಗ ಅವತ್ತಿನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ರಾಜೇಶ್ ಶೆಟ್ಟಿ ಮತ್ತು ನಾನು ಅವತ್ತು ಸದಸ್ಯನಾಗಿದ್ದೆ. ಈ ಒಂದು ಪ್ರಸ್ತಾವ ಬಂದಾಗ ನಮ್ಮ ಗ್ರಾಮ ಪಂಚಾಯಿತಿಯಲ್ಲಿ ಎಲ್ಲರೂ ಸೇರಿ ವಿರೋಧವನ್ನು ವ್ಯಕ್ತಪಡಿಸಿದಾಗ ಒಂದು ರಾಜೇಶ್ ಶೆಟ್ಟಿ ಮತ್ತು ನಾನು ಇದಕ್ಕೆ ಬೆಂಬಲವಾಗಿ ಸೂಚಿಸಿ ಅದಕ್ಕೆ ಆ ಪ್ರಸ್ತಾವನೆ ಬಂದದಕ್ಕೆ ಆ ಜಮೀನನ್ನು ನೀಡಬೇಕಂತ ಹೇಳುವಾಗ ಎಲ್ಲ ಸದಸ್ಯರು ಕೊಡಬೇಕಿದ್ರೆ ನಮ್ಮ ಸಮುದಾಯದ ಎಲ್ರಿಗೂ ಕೊಡಬೇಕು ಅಂತೇಳಿ ಒಂದು 20 ಜನರದ್ದು ಪಟ್ಟಿ ರೆಡಿ ಆಯಿತು, ಬೇರೆ ಬೇರೆ ಸಂಘ ಆಗಿದ್ದರಿಂದ ಆ ನಿರ್ಣಯ ಅಲ್ಲಿಗೆ ಬಿದ್ದು ಹೋಯಿತು. ಅದರ ನಂತರ ನಮ್ಮ ಮಾಜಿ ಪಟೇಲರಾದ ರಘುರಾಮ್ ಕಾಜೆ ಅವರು, ನಮ್ಮ ಸಂತೋಷ್ ಶೆಟ್ಟರು, ಪ್ರಸಾದ್ ರೈರು ನಮ್ಮಲ್ಲಿ ಫೋನಲ್ಲಿ ಸಂಪರ್ಕಿಸಿದರು. ನಮ್ಮದೊಂದು ಜಮೀನಿನ ವಿಚಾರ ಬಂದಿದೆ, ನೀವು ಅದಕ್ಕೆ ವಿರೋಧ ವ್ಯಕ್ತಪಡಿಸಿದ್ದೀರಿ, ದಯವಿಟ್ಟು ಅದನ್ನು ಮಾಡಿಕೊಡಿ ಅಂತೇಳೋದು. ನನ್ನಾಗೆ ಬೇರೆ ಬೇರೆ ಸದಸ್ಯರ ಹತ್ರ ಅವರು ಮನವಿ ಮಾಡಿಕೊಂಡಾಗ ಒಂದು ತುರ್ತು ಮೀಟಿಂಗನ್ನು ಕರೆದು ನಾವು ಆ ನಿರ್ಣಯವನ್ನು ಅಂಗೀಕರಿಸಿ ಬೇರೆ ಬೇರೆ ಸಮುದಾಯದವರು ಕೇಳಿದ್ದನ್ನು ಒಟ್ಟು ಸೇರಿಸಿ ತಹಶೀಲ್ದಾರಿಗೆ ನಾವು ಪ್ರಸ್ತಾವನೆಯನ್ನು ಕಳಿಸಿದೆವು. ತಹಶೀಲ್ದಾರರಿಂದ ಬಂತು, ನಾವು ಕೇಳಿದ್ದು ಕೊಣಾಜೆ ಬಂಟರ ಸಂಘಕ್ಕೆ ಜಾಗವನ್ನು ನೀವು ಕೊಡಬೇಕಾ ಬೇಡವಾ, ಇನ್ನು ಬೇರೆ ಬೇರೆ ಸಂಘದವರಿಗೆ ಬೇಕಿದ್ದರೆ ಅವರು ಪ್ರತ್ಯೇಕವಾಗಿ ಪ್ರಸ್ತಾವನೆ ಸಲ್ಲಿಸಲಿ, ಆಗ ಅದರ ವಿಚಾರಣೆ ಮಾಡುವಂಥ. ಆ ಸಂದರ್ಭದಲ್ಲಿ ತಿರುಗಿ ಬಂದಾಗ ನಾವು ಅದಕ್ಕೆ ಸರ್ವಾನುಮತೆಯಿಂದ ಒಪ್ಪಿಗೆ ಕೊಟ್ಟಾಗ ಆ ಒಂದು ಜಮೀನು ಮುಂದಿನ ಹಂತದಲ್ಲಿ ನಮ್ಮ ಮೋನಪ್ಪ ಭಂಡಾರಿಯವರು ಸರ್ಕಾರದ ಹಂತದಲ್ಲಿ ಮಾಡಿಕೊಟ್ಟಿದ್ದಾರೆ. ಅದು ಆರಂಭಿಕ ಹಂತದಲ್ಲಿ ಆ ಪಂಚಾಯತಲ್ಲಿ ನಾವು ಅದಕ್ಕೆ ಕ್ಲಿಯರೆನ್ಸ್, ಅಡೆತಡೆಗಳಿಂದ ನಾವು ಕ್ಲಿಯರೆನ್ಸ್ ಕೊಟ್ಟಿದ್ದೇವೆ. ಇನ್ನುಳಿದಾಗೆ ಈ ಬಿಲ್ಡಿಂಗ್ ಆಗುವಾಗ ಈಗ ಪಂಚಾಯತ್ನ ಅಧ್ಯಕ್ಷನಾಗಿ ನಾನಿದ್ದೆ. ಸನ್ಮಾನ್ಯ ಸಂಜೀವ ಶೆಟ್ಟರು ನಮ್ಮಲ್ಲಿ ಬಂದಾಗ ಕೇವಲ ಒಂದು ಅರ್ಧ ಗಂಟೆಯಲ್ಲಿ ಕೂತ್ಕೊಂಡು ಆ ಕೆಲಸವನ್ನು ಮಾಡಿಕೊಟ್ಟಿದ್ದೇನೆ. ಬಹುಶಃ ನನಗೆ ಈ ಗ್ರಾಮಕ್ಕೆ ಒಂದು ಸುಂದರವಾದ ಭವನವನ್ನು ಕೊಟ್ಟದಕ್ಕೆ ನನಗೆ ಹೆಮ್ಮೆ ಆಗ್ತದೆ. ಇಲ್ಲಿ ನಡೆಯುವಂಥ ಒಳ್ಳೆಯ ಕಾರ್ಯಕ್ರಮಗಳಿಗೆ ಒಂದು ಸಾಕ್ಷಿಯಾಗಲಿ, ಈ ಸಮುದಾಯದ ಏಳಿಗೆಯ ಒಂದು ಚಿಂತನೆ ಜೊತೆಗೆ ಇತರ ಸಮುದಾಯದ ಬಡ ಜನರಿಗೆ ತಮ್ಮ ಒಂದು ಬಂಟ ಸಮುದಾಯದ ಕೊಡುಗೆಯು ನೀಡಲಿ ಅಂತೇಳಿ ಈ ಸಂದರ್ಭದಲ್ಲಿ ಹಾರೈಸಿದ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಈ ಕಾರ್ಯಕ್ರಮ ವೇದಿಕೆ ಪುನಃ ಸಮಾಜದ ಮಾತ ಗಣ್ಯರೇ, ಆತ್ಮೀಯರೇ, ಸಮಾಜ ಬುಳೆವೊಂದೇ ಉಂಡು. ಇನಿ ಬಂಟ ಸಮಾಜ ಇತರ ಸಮಾಜಗೂ ಒಂಜಿ ನೇತೃತ್ವ ಕೊರ್ಪಿನ ಮಟ್ಟುಡು ನಮ್ಮ ಬುಳೆತ. ಆ ದೃಷ್ಟಿಡು ಇನಿ ಬಂಟರ ಭವನ ಉಳ್ಳಾಲ ವಲಯಡು ಮಾತಾ ಸಮುದಾಯ, ಮಾತಾ ಜಾತಿ, ಮಾತಾ ವ್ಯವಸ್ಥೆ ಒಟ್ಟಾಗಿದ್ದೆ ತಂದು ನಾವು ಮಾತೆರೆನ ಒಂಜಿ ಎಡ್ಡ ರೀತಿಯ ಮಾರ್ಗದರ್ಶನ ಪ್ರಕಾರ ನನಂಜಾತ್ ಉತ್ತರೋತ್ತರ ಅಭಿವೃದ್ಧಿ ಕೊಂದೋಪನ ದೃಷ್ಟಿಡು ಜನಜೀವನವನ್ನು ಒಟ್ಟಾಗಿ ಕೊಂಡ್ಪೋಪನ ದೃಷ್ಟಿಡು ನಮ್ಮ ಬೆನ್ಕ ನಮ್ಮ ಸಮಾಜ ಗಟ್ಟಿ ಆವಾಡು ನಮ್ಮ ಒಟ್ಟಾದ ಒಂದೇ ರೀತಿ ಉಪ್ಪಾಡು ಪಂಡದ ಹಾರೈಸಿದು ಒಂಜಿ ಮಾತೆರ ದಿನ ಈ ನಮ್ಮ ಭಾಳ ತುಂಬುವತ್ತ ಬಾಕಿದ ಸಮಾಜದ ಕೈನೇ ಎತ್ತಂದಾಂಡ ವರದಕ್ಷಿಣೆ ಇಡಾವಾಡು ಸಮಾಜದ ಬೇತ ಪಿಡುಗುಡಾವಾಡು ಅಯ್ನ ಮೀರಿದು ನಾವು ಮಾತ ಒಂದೇ ಪಂಪರ ದೃಷ್ಟಿ ಇಡ್ಬೋತ ಆಂಡ ದುರಂತ
ದಿನಪತ್ರಿಕೆಯನ್ನು ಓದಿನಾಗ ಅಲ್ಪೊಂಜಿ ಮುಲ್ಪೊಂಜಿ ದೇಶದ್ರೋಹಿ ಸಮಾಜದ್ರೋಹಿ ಅಕ್ರಮ ಚಟುವಟಿಕೆ ಇಡ್ಲ ನಮ್ಮ ಸಮಾಜದ ಪುದರ್ ಅಲ್ಪೊಂಜಿ ನೆಡಿ ಬರ್ಪಿನ ಅವನ್ ಬೇಣೆಕೊಂಡು ಬರ್ಪಿನ ವಿಚಾರ ಈ ಭವನ ನಮ್ಮ ನಾಯಕರು ಮತ್ತು ನಮ್ಮ ಒಕ್ಕೂಟ ನಮ್ಮ ಸಮಾಜ ಈ ಸಮಾಜ ಮಾತ ಈ ದೇಶದ ಮಾತೆಕ್ಲ ನಮ್ಮ ಒಟ್ಟಾಗಿತ್ತದು ಎಂಗಳು ಸಮಾಜ ಜೀವಿ ಅದು ಒಟ್ಟಾದ ಬಾಳುವ ಪನ್ಪಣ ಈ ಸಂದೇಶ ಈ ಸಮಾಜದ ಈ ಭವನದ ಮುಖಾಂತರ ತಿಕ್ಕಡು ನಮ್ಮ ಮಾತ ಈ ದೇಶ ಈ ಸಮಾಜಕ್ಕೋಸ್ಕರ ಬಾಳುವ ದೃಷ್ಟಿ ನಮ್ಮ ಒಟ್ಟಾದ ಒಂಜೆಪ್ಪೆ ಜೋಕ್ಲ ಲೆಕ್ಕ ಒಂದು ನಮ್ಮ ದೇಶ ನಮ್ಮ ಸಮಾಜ ಪಂಡದ ನಾವು ಮಾತೆರಲ ಬದುಕ ಪಡೆದು ಒಂದು ನಿಕ್ಲೆಗೆ ಮಾತೆರ ಶುಭ ಹಾರೈಸೋದು ಎಲ್ಲರ ಪಾತ್ರ ಜೈ ಹಿಂದ್ ಜೈ ಕರ್ನಾಟಕ. ಮಾಗಣ್ಯದ ದೈವ ಸೋಮನಾಥ ಅಡ್ಡಬೋರೊಂದು ವೇದಿಕೆಡೆತ್ತಿನ ಗಣ್ಯರಿಗೆ ಬಕ್ಕ ಎದುರು ಕುಲ್ದಿನ ಜಾತಿ ಬಾಂಧವರಿಗೆ ಸಪ್ರೇಮ ನಮಸ್ಕಾರ. ಇನಿ ಬತ್ತಿನ ಈ ಸಭಾ ಕಾರ್ಯಕ್ರಮ ಗೆಸ್ಟ್ನಾಗ್ಲು ಹೆಚ್ಚಪುರ ಬೊಂಬೈದಾಗ್ಲು ಮಹಾರಾಷ್ಟ್ರದ ಬತ್ತಿನಾಗ್ಲು ಎತ್ತಿನ ಮಾದ ಆ್ಯಕ್ಚುಲಿ ಬಂಟೇರ್ನ ಮಲ್ಲ ಕಾರ್ಬಾರ್ ಉಪ್ಪುನಿ ಬೊಂಬೈಡಿ ಬಂಟೇರ್ ಮಾತಾ ಫೀಲ್ಡಲ್ಲಿ ಒಳ್ಳೆಯ ಬೊಂಬೈಡಿ ಅವು ಪಿಕ್ಚರ್ ಆದಪ್ಪು ಸಿನಿಮಾ ಆದಪ್ಪು ರಾಜಕೀಯ ಆದಪ್ಪು ಬೊಕ್ಕ ಸ್ಪೋರ್ಟ್ಸು ಅವು ನಿಕ್ಲೆ ಮಾತಾ ಗೊತ್ತು ಜನ ವಿಷಯ ಆದಪ್ಪು ಮಾತಾ ಫೀಲ್ಡಿಲ್ಲ ಬೊಂಬೈಡಿ ಪೂರ ಬಂಟೇರ್ಲ ಮುಂಚೆ ನೋಡಿಲ್ಲ ಮಾತಿರ್ಲ ರಾಜಕೀಯಡು ಗೋಪಾಲ್ ಶೆಟ್ರು ಇಲೆಕ್ಷನ್ ಇಡೀ ಮಹಾರಾಷ್ಟ್ರಡೆ ಹೈಯೆಸ್ಟ್ ಲೀಡಿಂಗ್ ಬರ್ತೀರಿ ಶರದ್ ಪವಾರ್ನಾಗ್ಲಿ ಅಕ್ಲ ಫ್ಯಾಮಿಲಿದ ಮೆಂಬರ್ಲ ಹೆಚ್ಚಲ್ಲಿ ಲೀಡಿಂಗ್ ಬರ್ತೀರಿ ಅಗಳು ಯಾನು ಪಿಂಪ್ರಿ ಇಂಚೋಡ್ ಪೂನಾ ನೆತ್ತ ಬಂಡ್ ಸಂಘದ ಅಧ್ಯಕ್ಷ ಆದ ಪುನಃ ಎಂಕಲು ಭಾರಿ ಮುತುವರ್ಜಿ ಮತ್ತು ಕಾರ್ಯಕರ್ತರು ಇಲ್ಲಿ ಮತ್ತು ಬೋದು ಮನೆಗೆ ಬಂಟರ ಸಂಘ ಅಂತ ಅಂಚ ಇಲ್ಲಿ ಬೋದು ಮತ್ತು ಬಂಟರ ಮೆಂಬರ್ ಮಲ್ತಂತ ಮಸ್ತ್ ಜನ ಮೆಂಬರ್ ಯಾರು ತಯಾರಿಜ್ಜಂಡು ಯಾನ್ ಅಪ್ಪ ಎಂಗ್ಲು ಅಗ್ಲೊಂದು ವಿಷಯ ಅನ್ಪಂಡೆ ಬಂಡ ಏರಾಣ್ಲು ಒಂಜಿ ಒರಿಯರಿ ಉಪ್ಪುನ ಮಾತ ಏರಾಳು ಒಂಜಿ ತೀರ್ಪಣ ಒಂಜಿ ಮರಣ ದೆಪ್ಪೆರಣ್ಲು ಒಂಜಿ ಜನ ಬೋಡು ಪುನಃ ದೆಪ್ಪೆರಣ್ಣು ಜನ ಬೋಡಿ ಮಸ್ತ್ ಜನ ಮೆಂಬರ್ ಯಾರಲ್ಲೇ ತಯಾರು ಉಪ್ಪುಜರು ಎಂಗ್ಲ ಬರೀತ ಇಲ್ಲಡು ಒಂಜಿ ಪೊಂಜೋ ತೀರ್ಕೊಂಡು ಮಲ್ಲ ಬಂಗ್ಲೆ ಒಂಜಿ 10 ಕೋಟಿದ ಬಂಗ್ಲೆ ಅಕ್ಲು ಜೋಕುಲು ಮತ್ತು ಅಮೇರಿಕ ಕೊಡುಪುನು ಆ ಪೊಂಜವನ್ನ ಸೈತು ಬೋಣಿ ಕಾಂಡೆ ಆ ಮರಣದ ಪೆರೆ ಜನ ಜೋಕುಲು ಬಂಡಿರಿ ಎಂಗ್ಲೆ ಬರ್ರಿ ಆ ಬುಜ್ಜಿ ಬಂಡಿರಿಗೆ ಬೊಕ್ಕ ಬರಿತಾ ಇಲ್ಲದಾಗ್ಲು 2 ಜನ ಬತ್ತೀರಿ ಬೊಕ್ಕ 4 ಜನ ಇಜ್ಜಂಡು ಒಂಜಿ ಪುಗೇಲು ಗೊರ್ರೆ 2 ಜನ ಬೊಕ್ಕ ಆ್ಯಂಬುಲೆನ್ಸ್ ಡ್ರೈವರ್ ಒಂಜಿ ಪುಗೇಲು ಕೊಂಡು 2 ಪುಗೇಲು ಒರಿಯಕೊಂಡು ತಂಚಿನ ಪರಿಸ್ಥಿತಿ ಯಾರಲ್ಲಿ ನಮ್ಮಲ್ಲ ದಯವಿಟ್ಟು ಬಂಟರ ಸಂಘದ ಭಾರಿ ಅಗತ್ಯ ಉಂಟು ನಂಗೆ ಇಂಚಿನ ಕಷ್ಟ ಕಾಲೋಡು ಮತ್ತು ಬಂಟರ ಸಂಘ ಪಿದೇವತ್ತಿನಾಗಲೇ ಭಾರಿ ಅಗತ್ಯವಾಯಿನ ಬಂಟರ ಸಂಘದ ಕಾರ್ಯಕ್ರಮ ಪೂನೋಡು ಎಂಕ್ಲ ಈ ಮುಲ್ಲಾಲ ಒಲದೆ ಏನು ಒರಿಯೇ ಉಪ್ಪುನಿ ಪೂನೋಡು ಬೇತೆರ್ಲ ಪೂನೋಡು ಇದ್ದೀರಿ ವಿವೇಕ್ ಶೆಟ್ರು ಬಾರಿ ಒಂದು ಮಲ್ತೇರಿ ಪೂನೋ ಬರಡು ಪೂನದ ಹಿರಿಯಡ್ಕದ ಕುಲ ಕುಂದಾಪುರದ ಕುಲ ಕಾರ್ಕಳದ ಕುಲ ಮಾತಿರ್ಲ ವಿವೇಕ್ ಶೆಟ್ರು ಬತ್ತೀರಿ ಪಕ್ಕ ಎಲ್ಲಾರನ್ನೊಟ್ಟಿಗೆ ಪೋಯ್ ಒಂಜಿ ಧನಸಹಾಯ ಭಾರಿ ಮಲ್ಲ ಧನಸಹಾಯ ಮಲ್ತೀರಿ ನಿಯರ್ಲಿ ಒಂಜಿ 1/2 ಕೋಟಿ ನಿಯರ್ಲಿ 5 ಲಕ್ಷ ಕೈತಲ್ ಕೆಲಸದ ಧನಸಹಾಯ ಮಲ್ತೀರಿ ಅಂಚಾದ್ರೆ ಈ ಸಂದರ್ಭಡು ಈ ಬಂಟರ ಸಂಘದ ಕಟ್ಟಡ ಉದ್ಘಾಟನೆ ಸಂದರ್ಭಡು ಪೂನದ ಬಂಟೇರು ಎಂಕ್ಲ ಊರ್ದಕ್ಲತ್ತು ಪಿದಾಯ್ದಕ್ಲು ಎಂಕ್ಲೆಗೆ ಆತ ಧನ ಸಹಾಯ ಕೊರ್ಯರು ಅಕ್ಲೆಗೆ ಏನು ಚಿರಋಣಿ ಆದುಲ್ಲೆ ಅಕ್ಲ ನೆನಪು ಈ ಸಮಯ ಅಕ್ಲ ಮಲ್ತದಿಲ್ಲ ಬೊಕ್ಕ ಇನಿ ಬಂಟರ ಸಂಘ ಆಂಡ ಇನಿ ಕೆಲಸ ಶುರುವಾಪುನಿ ಇನಿ ಅಕ್ಕೇರಿ ಎತ್ತುಂದು ಇಂದೆದ್ದು ಬೊಕ್ಕ ಮಸ್ತ್ ಕಾರ್ಯಕ್ರಮ ಮಲ್ಪೆರುಂಡು ಎಂಕ್ಲ ಪೂನೋಡು ಬಾರಿ ಮಲ್ಲ ಬಂಟರ ಸಂಘದ ಆಯ್ತ ರೂವಾರಿ ತಮ್ಮ ಪೂರ ಆಯ್ತು ಬಾರಿ ಶ್ರಮ ಮತ್ತನ ಸಂತೋಷ್ ಶೆಟ್ರುಳ್ಳರ್ ಮೂಲು ನಿಯರ್ಲಿ ಜಾಗದ ಒಟ್ಟಿಗೆ 50 ಕೋಟಿ ರೂಪಾಯಿದ ಒಂಜಿ ಪ್ರಾಜೆಕ್ಟವು ಉದ್ಘಾಟನೆ ಆಯ್ವಕ್ಕೆ ಒಂಜಿಂದು ಮಂತ್ರಿಗೆ ಒಂಜಿ ಕಲ್ಪರಕ್ಷ ಅಂತ ಒಂಜಿ ಪ್ರೋಗ್ರಾಮ್ ಮಲ್ಪೋಡು ನಮ್ಮ ಅಂತ ಪಂಡ ನಾವು ದುಂಬುಗುಲ ಬಂಟರ ಭವನ ಹತ್ತು ದುಂಬುಗುಲ ನಾವು ಒಂಜಿ ಅಮೌಂಟ್ ಮಲ್ತಿಯೋಡು ಒಂಜಿ 5 ಕೋಟಿ ರೂಪಾಯಿದ ಒಂಜಿ ನಿಧಿ ಮಲ್ತಿದ್ದು ಬಂಟರಿಗೆ ಹೆಂಚಿನ ಸಮಸ್ಯೆ ಅಂಡ ಆಯ್ತಾದ್ರೆ ಐಕಾದ್ರೆ ನಮ್ಮ ಹೆಲ್ಪ್ ಮಲ್ಪಲಾಗ ಒಂಜಿ ನಿಧಿ ಮಲ್ತಿಯೋಡು ಈ ಭವನಗಳು 25 ಲಕ್ಷ ಕೊರ್ನ ಜಗನ್ನಾಥ್ ಶೆಟ್ರು ಕಲ್ಪವೃಕ್ಷಗಳ 1 ಕೋಟಿ ರೂಪಾಯಿ ಕೊರಿಯರು 5 ಕೋಟಿದ ದೀದು ಆಯ್ತು ಪೂರ ಸಮಾಜೋಪಯೋಗ ಕಾರ್ಯಕ್ರಮ ಮಲ್ಪಡು ನಿಕ್ಲೇಲ ಬಂಟರ ಸಂಘ ಮುಂತ ಪದಾಧಿಕಾರಿಗಳು ಎನ್ನಲ ಒಂಜೊಂದು ಬಂಡ ಮೂಲ ಒಂಜಿ ಅಂಚನೆ ಒಂಜಿ ಅಮೌಂಟ್ ಮಲ್ತಿ ಸಾಲ ಇದ್ದಿಂದ ದುಂಬೆ ಬಂಡರೆ ಅಮೌಂಟ್ ಮಲ್ತಿದ್ದು ಸಮಾಜೋಪಯೋಗ ಮಸ್ತ್ ವಿಷಯ ಸಮಾಜೋಪಯೋಗ ನಮ್ಮ ಮಲ್ಪಲಿ ಅವು ಮಲ್ಪಲೆ ಬಂಡದು ಬಂಟರ ಸಂಘ ಉಳ್ಳಾಲ ಒಳಗೆನ್ನ ಅಕ್ಲೆ ಬೆಸ್ಟ್ ಆಫ್ ಲಕ್ ಕೊರ್ದು ಕಾರ್ಯಕ್ರಮದ ಅಕೇರಿದ ಹಂತಡು ಈ ಸಭಾ ಕಾರ್ಯಕ್ರಮದ ಅಕೇರಿದ ಹಂತಡುಲ್ಲ ಕಾರ್ಯಕ್ರಮದ ಗುರುಕಾರ್ಮೆ ವಹಿಸೊಂದಿನ ವಿವೇಕ ನಡೆದು ಗುರುಕಾರ್ಮೆದ ನುಡಿ ಕಾರ್ಯಕ್ರಮದ ವೇದಿಕೆಡು ಒರಿದಿನ ಗಣ್ಯರೇ ಪಂಡ ಮಸ್ತ್ ಜನ ಮಾತ ಬೋಯರು ಯಾನು ಅಂಚಾದ ಇಂಡಿವಿಜುವಲ್ ಪುನರ್ ಪನ್ಪುಜಿ ಬೊಕೆನ್ನ ಬಂಟ ಬಂದುಲೆ ಇತ್ತ ಕಣ್ಣ 2 ಗಂಟೆ ದಿಂಚ ಪ್ರತಿವರಿ ಬೈದಿನ ಅತಿಥುಲ್ಲ ಅಕಲಕಲ್ಲ ಭಾರಿ ಪೊರ್ಲುದ ಪಾತ್ರನು ಪಾತಿರೇರು ನಮ್ಮ ಸಂಘ ನಮ್ಮ ಸಮಾಜ ನಮ್ಮ ಸಂಸ್ಥೆ ನಮ್ಮ ಕಮ್ಯುನಿಟಿ ಬಣ್ಣದೆ ಇತ್ತ ನಮ್ಮ
ಮಾತಲ ಪಾತ್ರ ಬೊಕ್ಕ ಯಾನ್ ಖಾಲಿ ಒಂಜಿ ವಿಷಯದಾದ ಪನ್ಪುನ ಬಂಡ ಇನಿ ನಮ್ಮ ಈ ಬಂಟರ ಸಂಘ ನಮ್ಮ ಉಳ್ಳಾಲ ವಲಯದ ಈ ಒಂಜಿ ಕಟ್ಟಡ ಆಂಡ್ ಆಯನಡ್ ಬೊಕ್ಕ ಯಾನ್ ಮುರನಿ ನಮ್ಮ ಜಿತೇಂದ್ರ ಶೆಟ್ರ್ ಆರು ಪಾತ್ರೆಲ್ಲ ಹುಷಾರುಲ್ಲೇರು ಈ ಸಂಘಗೂ ಕರೆನ 2 ವರ್ಷಡು ಆರು ಒಂಜಿ ತೋಜಾದ್ ಕೊಡ್ತೀರಿ ಆರು ಒಂಜಿ ಎಂಚಿನ ಟೈಪಿದ ಒಂಜಿ ಲೀಡರ್ ಅಥವಾ ಎಂಚಿನ ಲೈಫ್ದ ಅಧ್ಯಕ್ಷರು ಬಂಡದೆ ಬಟ್ ಮಾತೆರೆಲ್ಲ ಒಟ್ಟಿಗೆ ಮಲ್ತೊಂದು ಮಾತೆಡ್ಲ ಬಾರಿಸೋ ಕೂಡ ಪಾತೆರೊಂದು ಯಂಗ್ ಆಂಡ್ಲ ಹಿ ಹ್ಯಾಸ್ ಎ ಗ್ರೇಟ್ ಫ್ಯೂಚರ್ ಯಾನ್ ಆತ್ ಪನ್ಪೆ ಮಾಡ್ದ ಆಸ್ ಎ ಲೀಡರ್ ವಿಚ್ ಎವರ್ ದಿ ಫೀಲ್ಡ್ ಈ ಗೋಸ್ ಮಾತ ಒಟ್ಟಿಗೆ ಮಲ್ತದೆ ಇಡೆ ಮುಟ್ಟೆ ಎಂಗ್ಲಿಕ್ಕೆ ಒಂದು ಬತ್ತ ಆಂಡ ಯಾನಾಡು ಒಂಜಿ ಪನ್ಪು ಇಂಚ ಬಂಡ ಈ ಒಂಜಿ ಉಳ್ಳಾಲ ವಲಯ ಪಂಡ ಸ್ಪೆಷಲಿ ನಮ್ಮ ತೊಕ್ಕೋಟದ ಬತ್ತನ ಮುಡಿಪು ಮುಟ್ಟ ಮೂಲು ಒಂಜಿ ಸರಸ್ವತಿ ಉಂಡತೆ ಒಂಜಿ ಸರಸ್ವತಿ ಮಂದಿರ ದಯ ಪಂಡ ಒಲ್ಪತ್ತುಂಡ್ಲ ಎಜುಕೇಷನ್ ಅವು ನಿಟ್ಟೆ ಆವಡು ಅಥವಾ ನಮ್ಮ ಅದು ಎನಪಯ್ಯ ಆವಡು ಫಾದಮುಲ್ಲ ಅವರ ಆವಡು ಅಥವಾ ನಮ್ಮ ಯೂನಿವರ್ಸಿಟಿ ಆವಡು ಎಂಚಿನ ತುಂಡ್ಲುಂದಂಡ ಒಲ್ಪತ್ತುಂಡ್ಲ ಎಜುಕೇಷನ್ ಅವು ಸ್ಕೂಲ್ ಬತ್ತನ ಕಾಲೇಜ್ ಬತ್ತನ ಅಥವಾ ಮೆಡಿಕಲ್ ಕಾಲೇಜ್ ಬತ್ತನ ಇಂಜಿನಿಯರಿಂಗ್ ಕಾಲೇಜ್ ಬತ್ತನ ಆಯ್ತಾ ಆ ಒಂಜಿ ಬೆನಿಫಿಟ್ ಮಾತ ಏರಿಯರಿಗೆ ತಂದು ಪೋಪನಿ ಒಲ್ಪದವ್ರು ಕೇರಳದಾಗ್ಲ ಅಥವಾ ಫಾರಿನ್ದಾಗ್ಲ ಮೇಗ್ಲು ಮಾತ ಪ್ರತಿ ಊರಿಲ್ಲ ಅಂಚೊಪ್ಪನಾಗ ಈ ಬಂಟರ ಸಂಘ ಉಳ್ಳಾಲ ವಲಯಡು ಒಂಜಿ 20,000 ನಮ್ಮ ಬಂಟೆರುಳು ನಾನು ಎಕಡೆ ಪಲ್ನೆ ಕೊನೆ ನಮ್ಮ ಒಂಜಿ ಪ್ರಾಜೆಕ್ಟ್ ಸೀರಿಯಸ್ಲಿ ಗೆತ್ತೋಡು ದಯಪಂಡ ಐಕ್ ಬೋರ್ಡಿಂದ ಅಂದಾಡ ಈ ಲೋಕಲ್ ಎಜುಕೇಷನ್ ಅಕ್ಲೆಲ್ಲ ಒಂತೆ ಇನ್ವಾಲ್ವ್ ಮಲ್ಪರೆ ಸಾಧ್ಯತೆ ಮಲ್ಪೋಡು ದಯಪಂಡ ಅಕ್ಲು ನಮ್ಮಂತೆ ಡಿಮಾಂಡ್ ನೋಡು ಅಕಲ್ಡ ನಿಕುಲು ಬರ್ತದೆ ಈ ನಮ್ಮಂದಿಟ್ಟು ಊರುಡುಲ್ಲರು ರನ್ ಮಲ್ಪರು ಅಂಚ ಅದು ಒಂಜಿ ಪ್ರಾಜೆಕ್ಟ್ ಎಂಗ್ಲು ಗೆತ್ತೋನು ಅವು ದಾದ ಪಂಡ ಐಕ ನಿಕುಲು ಸಹಾಯ ಕೊರೋಡು ಪಂಡದು ಮಾತಿರಲ್ಲ ಅವು ಸಿಂಪಲ್ ಪ್ರಾಜೆಕ್ಟ್ ಪಂಡ ನಮ್ಮ ಬಂಟೆರು 20,000 ಐತೆ ಈ ಉಳ್ಳಾಲ ಹೊರಡಿತ್ತಿನ ಒರಿ ಬಂಟೆ ಬಾಲೆಲ ಶಾಲೆಗೆ ಪೋಂದ ಇಲ್ಲಲ್ ಕೊಳ್ರೆ ಬಲ್ಲಿ ಎವ್ರಿ ಚೈಲ್ಡ್ ಮಸ್ಟ್ ಹ್ಯಾವ್ ದಿ ಎಜುಕೇಷನ್ ಒಂಜಿ ವಿದ್ಯೆನು ಕೊರ್ಪುನಂಚಿನ ಒಂಜಿ ಮಹಾಮಲ್ಲ ಕಾರ್ಯಕ್ರಮ ನಮ್ಮ ಈ ಬಂಟರ ಸಂಘ ಉಳ್ಳಾಲದ ನಿಖರ ಪದಾಧಿಕಾರಿಗಳು ಮಲ್ಪೋಡು ದಯಪಂಡ ಅವು ಒಂಜಿ ನಮ್ಮ ಎಜುಕೇಷನ್ದ ಒಂಜಿ ಬೀಜನು ನಮ್ಮ ಪ್ರತಿ ಹಿಂದಿಡ್ದು ಕೊರಂದು ಪೋಯಂದಾಡ ಇನಿಯತ್ತನ ಎಲ್ಲೆ ಐತ ಮಲ್ಲ ಸಹಾಯ ಉಂಡು ದಯಪಂಡ ಊರಿಯಾಗ ದುಡ್ಡು ಕೊರಂಡ ಅಥವಾ ಒಂಜಿ ಬೇತೆ ಒಂಜಿ ಟೆಂಪರರಿ ಹೆಲ್ಪ್ ನಮ್ಮ ಸಹಾಯ ಮಲ್ತದ ದಾಲ್ ಪ್ರೀಜನ್ ಹಚ್ಚಿ ಒಂಜಿ ಎಜುಕೇಷನ್ದ ಬೆರು ನಿಕುಲು ತಾಗಲೇ ಪ್ರತಿ ಒಂಜಿ ಬಾಲೆಲ ಒಂಜಿ ಶಾಲೆಗೆ ಪೋದು ಒಂಜಿ ವಿದ್ಯಾವಂತ ಮನುಷ್ಯ ಆಯಾ ಆಲ ಆವಡು ಐಕ್ ನಮ್ಮ ಈ ಬಂಟರ ಸಂಘದ ಉಳ್ಳಾಲ ವಲಯದ ಪ್ರೇರಣೆ ಮಲ್ಪುಗ ಐಕೊಂತ ದುಡ್ಲ ಕಲೆಕ್ಟ್ ಮಲ್ತದ್ದು ಇಲ್ಲ ಪೋದು ತೂಲೆ ಏರ್ನ ಬಾಲೆ ಸ್ಕೂಲ್ ಪೋಪುಜಿ ಪಂಡದು ಮಲ್ತದ್ದು ಅಂಚಿನ ಒಂಜಿ ಪ್ರೋಗ್ರಾಮ್ ಮಲ್ಪುಗ ಅಂದ ಫ್ಯೂಚರ್ಗೆ ಆನೊಂಜಿ ರಿಕ್ವೆಸ್ಟ್ ಮಲ್ಪನಿ ಜಿತೇಂದ್ರ ಎಡಬಕ್ಕನ ಆಫೀಸ್ ಬೇರೆಲ್ಲ ಅವೇ ರೀತಿ ಒನ್ಸ್ ಅಗೇನ್ ನನ್ನ ಬಾಂಬೆ ಹಿಡ್ದು ಕೆಲವು ಫ್ರೆಂಡ್ಸ್ ಬೈದರೆ ಮಿಸ್ಟರ್ ಕರ್ನಲ್ ವಿಶ್ವನಾಥ್ ಶೆಟ್ಟಿ ಮಿಸ್ಟರ್ ರತ್ನಾಕರ್ ಪ್ಲಸ್ ಇನ್ನೊಂದು ಕರುಣಾಕರ್ ಶೆಟ್ಟಿ ಉಲ್ತೂರ್ ಮೋಹನ್ದಾಸ್ ಶೆಟ್ಟಿ ಬಗ್ಗೆ ಇಂದ್ರಾಳಿ ದಿವಾಕರ್ ಶೆಟ್ಟಿ ನಿಕ್ಲಿ ಮಾತಾ ಎನ್ನ ಸೊಲ್ಮೆಲು ಆ್ಯಂಡ್ ಥ್ಯಾಂಕ್ ಯು ವೆರಿ ಮಚ್ ಗಾಡ್ ಬ್ಲೆಸ್ ಬಂಧುಲೆ ಇನಿ ಕಾಂಡಿಡ್ದು ಬೊಕ್ಕ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಇತಿಹಾಸಡು ಒಂಜಿ ಸುವರ್ಣಾಕ್ಷರಡು ಬರೆದಿಪ್ಪುನ ಅಂಚಿನ ಕಾರ್ಯಕ್ರಮ ನಮ್ಮ ಮಲ್ತುತುಯ್ಯ ಇನಿ ಕಟ್ಟಡ ಸಮಿತಿ ಉಳ್ಳಾಲ ವಲಯ ಸಮಿತಿ ಇದು ಪೊರ್ಲುದ ಕಾರ್ಯಕ್ರಮ ಮಲ್ತದು ಉದ್ಘಾಟನೆದ ದಿನ ಆ ಒಂಜಿ ಪೊರ್ಲುದ ಸಪತಾ ಪಕ್ಷದಂಚಿನ ಕಾರ್ಯಕ್ರಮ ಪೊರ್ಲುದ ರೀತಿಯ ಸಭೆಯೊಡು ದಾಂಡ ಐಕ್ ಪೂರ್ಣ ರೂಪೋಡು ಸಹಕಾರ ಕೊಡ್ದು ಬಿರಿಸಾಯ ಕೊಡ್ದು ಇಂಚಿತ್ತನೊಂಜಿ ಶಿಸ್ತುಬದ್ಧವಾಯಿನ ಕಾರ್ಯಕ್ರಮ ಮಲ್ಪರೆ ಸಂಪೂರ್ಣವಾದ ಬೆರಿಸಾಯ ಕೊಡ್ತನಂಚಿನ ಒಂಜಿ ವ್ಯಕ್ತಿ ಇತ್ತಿನ ದಾಂಡ ಆರು ನಮ್ಮಾರೆ ಅರೇನು ಪುಗರ್ನಂಚಿನ ದಾಲ ಅಗತ್ಯಜ್ಜಿ ಮಾತೆರೆಗ್ಲ ಗೊತ್ತಿತ್ತನಾರು ಅತ್ಯುತ್ತಮ ವಾಗ್ಮಿ ಕಾರ್ಯಕ್ರಮ ಸಂಘಟಕೆ ಧಾರ್ಮಿಕ ಕ್ಷೇತ್ರದ ನೇತಾರೆ ಬಂಟ ಸಮಾಜದ ರತ್ನಾಂದೆ ಪನ್ಪುನಂಚಿನ ಶ್ರೀಯುತ ಕದ್ರಿ ನವನೀರ್ ಶೆಟ್ರು ಇನ್ನಿತ ದಿನ ಈತ ಮಾರ್ಗದರ್ಶನ ಕೊರ್ಪನೆದ ಒಟ್ಟುಗು ಅತ್ಯಂತ ಬಾಹುಳ್ಯದ ಒತ್ತಡ ಇತ್ತುಂಡಲ ನಮ್ಮಾರಾದ ಬತ್ತದು ಓವೇ ಒಂಜಿ ರೀತಿದ ಭೇದದ ಅಂತ ನಮ್ಮೊಟ್ಟಿಗೆ ಇತ್ತದು ಈ ಕಾರ್ಯಕ್ರಮದ ಅಚ್ಚುಕಟ್ಟನ್ನು ನಂಗೆ ತೋಜಾದು ಕೊಡ್ತೇವೆ ಅರೆಗೆ ಸಮಸ್ತ ಉಳ್ಳಾಲ ಬಂಟ ಸಮಾಜದ ಪರವಾದ ಉಡಲ್ಜಿಂಜಿನ ಸೋಲ್ಮೆ ಸಂಧಾವನೆತ ಒಟ್ಟುಗು ಇತ್ತೆ ನಮ್ಮ ಕಟ್ಟಡ ಸಮಿತಿಯ ಅಧ್ಯಕ್ಷರು ಅರಣ್ಯ ಪ್ರೀತಿಪೂರ್ವಕವಾದ ಗೌರವಿಸೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ. ಸೊಲ್ಮೇಲು ನಮನಿ ತಂಡ ನಿಜವಾದ ಅಭಿನಂದನೆ ಕೊರಡ ನಿಖಿಲೆಗೆ ಬಾರಿ ಪೊರ್ಲುದ ಒಂಜಿ ಸಭಾ ಕಾರ್ಯಕ್ರಮ ನಡಪಾದು ಕೊರಿಯಾರು 3 ಗಂಟೆ ಕುಲ್ಲಿಯಾರು ನಾನು ಒಂದು 5 ನಿಮಿಷ ಕುಲ್ರೆ ಉಂಡು ಧನ್ಯವಾದ ಸಮರ್ಪಣೆ ಮಲ್ಪರೆ ಕಟ್ಟಡ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ
ರವೀಂದ್ರ ರೇಕುಲ್ ಬರುವುದಿಲ್ಲ. ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮದ ಉದ್ಘಾಟನೆ ಬಂಟರ ಭವನ ನೆತ್ತ ಉದ್ಘಾಟನೆ ಮಲ್ತಿನ ಜನ ಮುಂಬೈ ಬಂಟ್ ಸಂಘದ ಅಧ್ಯಕ್ಷರು ಆಯ್ನ ಜನ ಪದ್ಮನಾಭ ಪಯ್ಯಡೆ ಇಂಬೆರೆಗೆ ಅಂಜನೆ ಈ ಒಂಜಿ ಸಭೆತ ಅಧ್ಯಕ್ಷತೆ ವಹಿಸಿನ ಜನ ಬೊಳ್ಳೆಗೊತ್ತು ವಿವೇಕ್ ಶೆಟ್ರಿಗೆ ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ನಮ್ಮೊಟ್ಟಿಗೆ ಎತ್ತದೆ ಈ ಒಂಜಿ ಕಾರ್ಯಕ್ರಮವನ್ನು ಎಡ್ಡ ರೀತಿ ನಡಪಾಯಿನ ಜನ ಮಾತೃ ಸಂಘದ ಅಧ್ಯಕ್ಷರಾಯ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಇಂಬೆರೆಗೆ ಅಂಜನೆ ಶ್ರೀದೇವಿ ಎಜುಕೇಷನ್ ಟ್ರಸ್ಟ್ದ ಅಧ್ಯಕ್ಷರಾಯಿನ ಸದಾನಂದ ಶೆಟ್ರಿಗೆ ಸಿನಿಮಾ ದಿಗ್ಗಜ ಪಂಡದು ಅಂತಾರಾಷ್ಟ್ರೀಯ ಮಟ್ಟದ ಭಾರಿ ಒಂಜಿ ಪುದರ್ಪಡಿನ ಜನ ಸುನೀಲ್ ಶೆಟ್ರಿಗೆ ವರ್ಲ್ಡ್ ಬಂಡ್ಸ್ ಅಸೋಸಿಯೇಷನ್ನ ಅಧ್ಯಕ್ಷರಾಯಿನ ಐಕಲ್ ಹರೀಶ್ ಶೆಟ್ರಿಗೆ ಅಂಜನ ಎಡ್ಲಾಬಿಸ್ನ ಮುಖ್ಯಸ್ಥರಾಯಿನ ಜನ ಮನಮೋಹನ್ ಶೆಟ್ರಿಗೆ ಬೊಕ್ಕ ಎ.ಜೆ. ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರಾಯಿನ ಡಾಕ್ಟರ್ ಎ.ಜೆ. ಶೆಟ್ರಿಗೆ ಪೂನಾ ಬಂಟ್ ಸಂಘದ ಅಧ್ಯಕ್ಷರಾಯಿನ ಸಂತೋಷ್ ಶೆಟ್ರಿಗೆ UAE ಎಕ್ಸ್ಚೇಂಜ್ ಅಬುದಾಬಿ ಇದರ ಮುಖ್ಯಸ್ಥರಾಯಿನ ಸುಧೀರ್ ಶೆಟ್ರಿಗೆ ಮಾಜಿ ಶಾಸಕರಾಯಿನ ಜನ ಕೆ ಜಯರಾಮ್ ಶೆಟ್ರಿಗೆ ಪೂನಾದ ಹೋಟೆಲ್ ಉದ್ಯಮಿ ಪದ್ಮನಾಭ ಶೆಟ್ರಿಗೆ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರಾಯಿನ ಮೋನಪ್ ಭಂಡಾರ್ಲೆಗೆ ಕೊಣಾಜಿ ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರಾಯಿನ ಶೌಕತ್ ಆಲಿ ಇಂಬೆರೆಗೆ ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಜಿತೇಂದ್ರ ಶೆಟ್ರಿಗೆ ಅಂಜನೆ ಮಾತೃ ಸಂಘದ ಪದಾಧಿಕಾರಿನಕ್ಲೆ ವರ್ಲ್ಡ್ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಪದಾಧಿಕಾರಿನಕ್ಲೆ ಆತ ತಂದೆ ಈ ಒಂಜಿ ಕಾರ್ಯಕ್ರಮ ಉಪಸ್ಥಿತರುಪುನಂಚಿನ ಪತ್ರಿಕಾ ಮಾಧ್ಯಮ ದೃಶ್ಯ ಮಾಧ್ಯಮದ ಬಂಧುವರ್ಗದಗಳಿಗೆ 14 ಗ್ರಾಮದ ಅಧ್ಯಕ್ಷರನಗಳಿಗೆ ಅದ ಪದಾಧಿಕಾರಿನಗಳಿಗೆ ಅಂಚನೆ ಮುಲ್ಪ ಸೇರಿಂಚಿ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಗೂ ಧನ ಸಹಾಯ ಕೊನ್ನಂಚಿನ ಮಾತ ಪರ ಊರ್ದ ಅಂಚನೆ ಊರ್ದ ಮಾತ ಸಮಾಜ ಬಾಂಧವರಿಗೆ ಅಂಚನೆ ಈ ಕಾರ್ಯಕ್ರಮವನ್ನು ಭಾರೀ ಪೊರ್ಲುಡು ನಡಪಾದು ಕೊರ್ನಂಚಿನ ಕದ್ರಿ ನವನೀಶ್ ಶೆಟ್ರಿಗೆ ಉಳ್ಳಾಲ ವಲಯ ಬಂಟರ ಸಂಘ ಬೊಕ್ಕ ನಮ್ಮ ಕಟ್ಟಡ ಸಮಿತಿ ಪರವಾದ ಆತ್ಮೀಯವಾದ ಕೃತಜ್ಞತೆ ಸಲ್ಲಿಸನ್ನು ನಾನು ಮುಕ್ತಾಯ ಮಲ್ತೊಂದಿಲ್ಲ. ನಮಸ್ಕಾರ. ಬೊಕ್ಕ ಒನಸದ ವ್ಯವಸ್ಥೆಯನ್ನು ಮಲ್ತದೇನೆ